ಶ್ರೀ ಕೆ ವಸಂತ ಬಂಗೇರ ಮಾಜಿ ಶಾಸಕರ ವಿಧಾನಸಭಾ ಕ್ಷೇತ್ರ ಬೆಳ್ತಂಗಡಿ, ಶ್ರೀ ಹರೀಶ್ ಕುಮಾರ್ MLC ವಿಧಾನಸಭಾ ಕ್ಷೇತ್ರ ಬೆಳ್ತಂಗಡಿ, ಶ್ರೀ ರಕ್ಷಿತ್ ಶಿವರಾಮ್ ಅಧ್ಯಕ್ಷರ ಬೆಸ್ಟ್ ಫೌಂಡೇಶನ್ ರಿಜಿಸ್ಟರ್ಡ್ ಬೆಳ್ತಂಗಡಿ, ಶ್ರೀಮತಿ ಸವಿತಾ ಅಧ್ಯಕ್ಷರು ಗ್ರಾಮ ಪಂಚಾಯತ್ ಮೇಲಂತಬೆಟ್ಟು, ಶ್ರೀ ತುಂಗಪ್ಪ ಬಂಗೇರ ಅಧ್ಯಕ್ಷರು ಪಿಲಾತಬೆಟ್ಟು ಸೇವಾ ಸಹಕಾರಿ ಸಂಘ, ಶ್ರೀ ಉದಯ ಪೂಜಾರಿ ಸ್ಥಾಪಕ ಅಧ್ಯಕ್ಷರು ಬೆರುವೇರ್ಕೊಡ್ಲ ರಿಜಿಸ್ಟರ್ಡ್ ಮಂಗಳೂರು, ಶ್ರೀ ಹರೀಶ್ ಕೆ ಪೂಜಾರಿ ಅಧ್ಯಕ್ಷರ ಯುವವಾಹಿನಿ ರಿಜಿಸ್ಟರ್ಡ್ ಕೇಂದ್ರ ಸಮಿತಿ ಮಂಗಳೂರು, ಶ್ರೀ ದುಗ್ಗೇಗೌಡ್ರು ಉಡುಪಿ ಪ್ರಾದೇಶಿಕ ನಿರ್ದೇಶಕರು ಶ್ರೀ ಕ್ಷೇತ್ರ ಗ್ರಾಮಾಭಿವೃದ್ಧಿ ಯೋಜನೆ, ಶ್ರೀ ಕೃಷ್ಣಪ್ಪ ಪೂಜಾರಿ ನಿವೃತ್ತ ಶಿಕ್ಷಕರು ಧರ್ಮಸ್ಥಳ, ಶ್ರೀ ಗಿರಿಯಪ್ಪ ಪೂಜಾರಿ PDO ಆಲ್ದೂರು ಚಿಕ್ಕಮಗಳೂರು, ಶ್ರೀಮತಿ ಜಸಿಂತಾ ಮೋನಿಸ್ ಮಾಜಿ ಅಧ್ಯಕ್ಷರು ಗ್ರಾಮ ಪಂಚಾಯತ್ ಮೇಲಂತಬೆಟ್ಟು, ಶ್ರೀ ಸುಕೇಶ್ ಕುಮಾರ್ ಜೈನ್ ಕಡಂಬು ಆಡಳಿತ ಮುಕ್ತೇಶ್ವರರು ಕೊಡಮಣಿತಾಯ ದೈವಸ್ಥಾನ ಅರೆಮಲೆಬೆಟ್ಟ, ಶ್ರೀ ಅಶೋಕ್ ಕುಮಾರ್ ಜೈನ್ ಮೇಲಂತಬೆಟ್ಟು ಗುತ್ತು, ಶ್ರೀ ಪ್ರಮೋದ್ ಕುಮಾರ್ ನೂಜೋಡಿ, ಶ್ರೀ ಯೋಗೀಶ್ ಕುಮಾರ್ ನಡಕರ, ಶ್ರೀ ಶೈಲೇಶ್ ಕುರ್ತೋಡಿ, ಅಂಚನೆ ಶ್ರೀ ಗಿರೀಶ್ ಒಡ್ಯಾಣೆ ಗುತ್ತು ಮೇಲಂತಬೆಟ್ಟು, ಶ್ರೀ ಕಿಶೋರ್ ಕುರ್ತೋಡಿ ಗುತ್ತು ಮೇಲಂತಬೆಟ್ಟು, ಶ್ರೀ ಗಂಗಾಧರ ನಿಡ್ಯಾರ ವಾಸ್ತು ತಜ್ಞರು ಮೇಲಂತಬೆಟ್ಟು, ಶ್ರೀ ರಮಾನಂದ ಪೂಜಾರಿ ಮೂರ್ಜೆ ಗುತ್ತು, ಶ್ರೀ ಸಚಿನ್ ಸಾಲಿಯಾನ್ ಯುವ ಉದ್ಯಮಿ ಬಂಟ್ವಾಳ, ಅಂಚನೆ ಗೌರವ ಉಪಸ್ಥಿತಿ ಈ ಒಂಜಿ ಲೇಸನ ಪೊರ್ಲು ಮಲ್ಪರೌಲ್ಯರು, ಶ್ರೀ ಸುರೇಶ್ ಶೆಟ್ಟಿ ಬ್ರಾಹ್ಮರಿ ಮಾಪಲಾಡಿ, ಶ್ರೀ ಶಶಿರಾಜ್ ಶೆಟ್ಟಿ ಶಕ್ತಿನಗರ, साक्षात् परब्रह्म तस्मै श्री गुरवे नमः। वक्रतुंड महाकाय सूर्यकोटि समप्रभ निर्विघ्नं कुरु मे देव सर्वकार्येषु सर्वदा। अग्नेनय सुपतराय अस्मान् विश्वानि देववैनानि विद्वान् यो युध्यस्माजूराण भूयिष्ठान्त नमोक्तिं विधेम। स्वस्ति न मिमीतमश्विनवगा स्वस्ति देव्यादितिरर्णवः स्वस्ति पूषा असुरो ददातु स्वस्ति द्यावा पृथिवी सुचेतुना स्वस्तये वायुमुपाव्रवामहे सोमं स्वस्ति भुवनस्य स्पदे बृहस्पतिं सर्वगणं स्वस्तये स्वस्तये आदित्यासु भवन्तु नः। गुरुभ्यो नमः गङ्गणाधिपतये नमः। ग्रामदेवताभ्यो नमः स्थानदेवताभ्यो नमः स्थलदेवताभ्यो नमः इष्टदेवताभ्यो नमः मातृदेवताभ्यो नमः पितृदेवताभ्यो नमः आचार्यदेवताभ्यो नमः गुरुदेवताभ्यो नमः एतत्कर्मप्रधानदेवताभ्यो नमः प्रार्थनं समर्पयामि। आवडे प्रार्थने मल्कोणगा स्वस्ति श्री शोभाकृत नाम संवत्सर उत्तरायणद पुण्यपर्व काल फल्गुण मास शिशिर ऋतु शुक्लपक्ष तृतीय तिथित महेंद्र नित्य योग अश्विनी नक्षत्र मेषा राशि बुधवासರದ ಪ್ರಾತಃ ಸಮಯಡು ಸಂಕಲ್ಪ ಮಲ್ತೊಂದು ಬತ್ತಿ ಲೆಕ್ಕನೆ ನಮ್ಮ ಪೂರ್ವ ಹಿರಿಯರಾದ ಮೆರೆಪುಣಂಚಿನ ಈ ಮಣ್ಣಡೆ ಆಧಿಪತ್ಯವನ್ನು ಪಡೆತೊಂದು ಗರಡಿ ಪನ್ಪುಣಂಚಿನ ಸಂಸ್ಥಾಪನೆ ಮಲ್ಪಾದೆ ಪಿಲಿಚಾಮುಂಡಿನ ಧರ್ಮಲ್ನ ಆ ಕಾಲಡೆ ವೈದ್ಯಹೆಲ್ಲನ ಧರ್ಮಲ್ನ 10 ಕೋಟಿ ಕೊರಗುಳಿನ ಧರ್ಮಣ ತುಂಬುದು ಈ ಒಂದು ಆ ಕಾಲದ ಈ ಕಾಲಘಟ್ಟ ಮುಟ್ಟಗೆ ಮೂಲ ಪುರೋತ್ತರ ಪ್ರಕಾರವಾದ ಇತ್ತನಂಚಿನ ಸಾನ್ನಿಧ್ಯನೆ ಬಾಲಾಲದ ಪ್ರಕಾರವಾದ ಕ್ರಿಯಾಭಾಗ ನಡಪಾ ಒಂದು ನನ್ನ ಮೆತ್ತಗೆ ಪುನರ್ನಿರ್ಮಾಣದ ಧರ್ಮದ ಪ್ರಕ್ರಿಯೆಯಲ್ಲಿ ಗತ್ತು ಬಿದಣ್ಣಲ್ಪ ಮೂಲ ಕರ್ತವ್ಯದ ಧರ್ಮದ ನಿಷ್ಠೆನೆ ಗ್ರಾಮದೇವರಡ ಅಪ್ಪನೆಣಿಕೆಯನ್ನೊಂದು ಗ್ರಾಮದೇವರಡ ಧರ್ಮಣ ತುಂಬುದಿ ಒಂದು ನಾಗರಕ್ತೇಶ್ವರಿ ನಾಗಬ್ರಹ್ಮದೇವನ ಅನುಗ್ರಹ ಪಡೆತೊಂದು ಹಿರಿಯಾಕಲನ ಧರ್ಮಣ ತುಂಬುದಿ ಒಂದು ಈ ಪುರ್ತದ ಕಡೆಗಡೆ ಪಟ್ಟದ ದೈವಾದ ಮೆರಪಂಚನಪ್ಪೆ ಬಿಳಿಚಾಮುಂಡೇಶ್ವರಿ ಬಂಗಾಡದಕಳು ಅಂಚನೆ ಕೊಡಮಣಿತ್ತಾಯಿ ಮೂಲ ಮೈಸಂತಾಯರು ಧರ್ಮಾರಸುಳ್ಳಾಯೆ ಮೂರ್ತಿಯುಳ್ಳಾಯೆ ಅಂಚನೆ ಜುಮಾದಿ ಭಂಟೆ ಬ್ರಹ್ಮವೈದಕರಣ ಸಾನ್ನಿಧ್ಯ ಅಂಚನೆ ಮಾನಿಪಾಲೆ ಉರಿಪಂಜುರಡಿ ಇದೇಡಿತ್ತನಂಚನ ಚಾಮುಂಡೇಶ್ವರಿ ದೈವರಾಜಗುಳಿಗೆ ಪರಿವಾರ ಶಕ್ತಿ ದೇವದೇವರೆಲ್ಲ ಮೂಲಡ ಅಧಿಕಾರ ಪಡೆತೊಂದು ಬತ್ತನಂಚನ ಮನ್ನಡೆ ಕುಲ ಕುಟುಂಬಗ ಅಧಿಕಾರ ಪಡೆತೊಂದು ಬತ್ತನಂಚನ ಕುಲ ದೈವಳು ಕುಲ ದೇವರು ಅಂಚನೆ ನಾಗರಕ್ತೇಶ್ವರಿ ನಾಗಬ್ರಹ್ಮದೇವರ ಸಾನ್ನಿಧ್ಯನ ಭಕ್ತಿ ಪುರುಷರ ಪ್ರಕಾರವಾದ ನೆನವರಿಕೆ ಮಲ್ತೊಂದು ಈ ಪುಣ್ಯ ಪರ್ವ ಕಾಲಡೆ ಕೊರ್ನಂಚಿನ ಮೂರ್ತ ಪ್ರಕಾರವಾದ ಊರ ಪರವೂರ್ದ ಮಾತ ಮಹನೀಯರನ್ನು ಬರಮಲ್ಪ ಒಂದು ಹಿರಿಯಾಕಲನ ಧರ್ಮಣ ದುಂಬುದಿ ಒಂದು
ದೈವದ ಚಾಕರಿ ಮಾನವರೆನಬರ ದುಂಬುದಿ ಒಂದು ಭಕ್ತಿ ಪುರುಷರ ಪ್ರಕಾರವಾದ ದೈವಡಿನ ತನ್ಮಧ್ಯಾದೇ ಕಡೆ ಪ್ರಾರ್ಥನೆ ಮಲ್ತೊಂದು ಭಕ್ತ ನಡೆಗೆ ದೈವ ಸಾನ್ನಿಧ್ಯ ಪರಿಪೂರ್ಣವಾದ ಸುಪ್ರಸನ್ನರಾದ ಸುಪ್ರತಿಷ್ಠರಾದ ಕೊರ್ನಂಚಿನ ಲಗ್ನ ಮುಹೂರ್ತ ಪ್ರಕಾರವಾದ ಮಲ್ಪುಣಂಚಿನ ಶಂಕುಸ್ಥಾಪನೆಗೆ ಉಭಯ ಒಂಜಿ ರೀತಿಯ ಅಡ್ಡಿ ಆತಂಕ ಲವಲೋಪದೋಷಗಳು ಬರದ ಲೆಕ್ಕ ಹಿರಿಯಾಕಲು ಕೊರ್ತನಂಚಿನ ಧರ್ಮದ ಮಾರ್ಗದ ಪ್ರಕಾರವಾದ ವಿಷಗಳಿಗೆ ಇದ್ದನ್ನಾಡ ಗರುಡುಬಾಯಿಗೆ ತಟ್ಟಪಾರಾದ್ ಕೊಡ್ದು ಅಮೃತೋದ್ಭವ ಗಳಿಗೆ ಪ್ರಾಪ್ತಿ ಮಲ್ಪಾದ್ ಕೊಡ್ದು ನನಾಪುಣಂಚಿನ ಕಾರ್ಯ ಭಾಗನೆ ಆ ದೈವಳ್ಳ ಹಿರಿಯಾಕಲ ಧರ್ಮಳ ಲೇಸು ಮಲ್ಪಾದ್ ಕೊರಡು ಒಂದು ಬಣ್ಣದ ಪತ್ತೆ ರೀತಿಯ ಭಕ್ತಿದ ಪ್ರಾರ್ಥನೆ ಮಾಡ್ಕೊಂಡು ಅವಿಷ್ಟಾರ್ಥ ಸಿದ್ಧಾರ್ಥ ಪೂಜಿತೈ ಸುರೈರಪಿ ಸರ್ವವಿಘ್ನರ್ಚಿತೈ ತಸ್ಮೈ ಗಣಾಧಿಪತಯೇ ನಮಃ ಅನುಜ್ಞಾ ಪ್ರಾರ್ಥನಾ ಪಾಠನೆ ಕಲ್ಲು ದೀಪದ ರೆಡಿ ಮಲ್ಪದೀಪ ಅಲ್ಲೇ Mic check.
ಬ್ರಹ್ಮವರ್ಚಸಃ ಕೊಡಮಣಿತಾಯ ಮೂರ್ತಿಲ್ಲಾಯ ಬೊಕ್ಕ ಪರಿವಾರ ದೈವಲು ಶ್ರೀ ಬ್ರಹ್ಮ ಬೈದರ್ಕಳ ಮಾಣಿಬಾಲೆ ಪರಿವಾರ ದೈವಲ್ನ ಸನ್ನಿಧಿ ಒಂದೆತ್ತ ಪುನರ್ ನಿರ್ಮಾಣದ ಶಂಕುಸ್ಥಾಪನಾ ಕಾರ್ಯಕ್ರಮ ಇತ್ತೆ ಕೆಲವೇ ಪುರ್ತುಡು ಮೂಲು ನಡಪರ ಉಂಡು ಇತ್ತೇನೆ ಶ್ರೀ ರವಿಚಂದ್ರ ಶಾಂತಿಲು ಮೇರ್ನ ನೇತೃತ್ವಡ್ ಪೂಜಾ ವಿಧಿವಿಧಾನ ನಡತೊಂದುಂಡು ಇವೊಂಜಿ ಲೇಸದ ಶಂಕುಸ್ಥಾಪನೆ ನೆರವೇರಿಸವರ ನಮ್ಮೊಟ್ಟಿಗೆ ಬತ್ತ ಸೇರವುಲ್ಲೆರು ಶ್ರೀ ಹರೀಶ್ ಪುಂಜರು ಶಾಸಕರು ವಿಧಾನಸಭಾ ಕ್ಷೇತ್ರ ಬೆಳ್ತಂಗಡಿ ಅಂಚನೆ ಈ ಒಂಜಿ ಲೇಸದ ಗುರ್ಕಾರ್ಮೇನ ವಯಸ್ಸವನ್ನಾರು ಶ್ರೀ ಭಗೀರಥಜಿ ಗುಂಪೋಳಿ ವಕೀಲರು ನೋಟರಿ ವಕೀಲರು ಬೆಳ್ತಂಗಡಿ ಮಲ್ಲ ಬಿನ್ನಿರಾದ ನಮ್ಮನೊಟ್ಟಿಗೆ ಪಾಲು ಪಡೆವರ ಇಪ್ಪನಕಲು ಶ್ರೀ ಕೆ ವಸಂತ ಬಂಗೇರ ಮಾಜಿ ಶಾಸಕರು ವಿಧಾನಸಭಾ ಕ್ಷೇತ್ರ ಬೆಳ್ತಂಗಡಿ ಶ್ರೀ ಹರೀಶ್ ಕುಮಾರ್ MLC ವಿಧಾನಸಭಾ ಕ್ಷೇತ್ರ ಬೆಳ್ತಂಗಡಿ ಶ್ರೀ ರಕ್ಷಿತ್ ಶಿವರಾಮ್ ಅಧ್ಯಕ್ಷರು ಬೆಸ್ಟ್ ಫೌಂಡೇಶನ್ ರಿಜಿಸ್ಟರ್ಡ್ ಬೆಳ್ತಂಗಡಿ ಶ್ರೀಮತಿ ಸವಿತಾ ಅಧ್ಯಕ್ಷರು ಗ್ರಾಮ ಪಂಚಾಯತ್ ಮೇಲಂತಬೆಟ್ಟು ಶ್ರೀ ತುಂಗಪ್ಪ ಬಂಗೇರ ಅಧ್ಯಕ್ಷರು ಪಿಲಾತಬೆಟ್ಟು ಸೇವಾ ಸಹಕಾರಿ ಸಂಘ ಶ್ರೀ ಉದಯ ಪೂಜಾರಿ ಸ್ಥಾಪಕ ಅಧ್ಯಕ್ಷರು ಬಿರುವೇರುಕುಡ್ಲ ಮಂಗಳೂರು ಶ್ರೀ ಕೆ ಹರೀಶ್ ಪೂಜಾರಿ ಅಧ್ಯಕ್ಷರು ಯುವವಾಹಿನಿ ರಿಜಿಸ್ಟರ್ಡ್ ಕೇಂದ್ರ ಸಮಿತಿ ಕುಡ್ಲ ಶ್ರೀ ದುಗ್ಗೇಗೌಡ್ರು ಉಡುಪಿ ಪ್ರಾದೇಶಿಕ ನಿರ್ದೇಶಕರು ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ಶ್ರೀ ಕೃಷ್ಣಪ್ಪ ಪೂಜಾರಿ ನಿವೃತ್ತ ಶಿಕ್ಷಕರು ಧರ್ಮಸ್ಥಳ ಶ್ರೀ ಗಿರಿಯಪ್ಪ ಪೂಜಾರಿ PDO ಆಲ್ದೂರು ಚಿಕ್ಕಮಗಳೂರು ಶ್ರೀಮತಿ ಜಸಿಂತಾ ಮೊನೀಸ್ ಮಾಜಿ ಅಧ್ಯಕ್ಷರು ಗ್ರಾಮ ಪಂಚಾಯತ್ ಮೇಲಂತಬೆಟ್ಟು ಶ್ರೀ ಸುಕೇಶ್ ಕುಮಾರ್ ಜೈನ್ ಕಡಂಬು ಆಡಳಿತ ಮುಕ್ತೇಶ್ವರರು ಕೊಡಮಣಿತಾಯ ದೈವಸ್ಥಾನ ಅರೆಮಲೆಬೆಟ್ಟ ಶ್ರೀ ಅಶೋಕ್ ರಾಜ್ ಜೈನ್ ಮೇಲಂತಬೆಟ್ಟು ಗುತ್ತು ಶ್ರೀ ಪ್ರಮೋದ್ ಕುಮಾರ್ ನೂಜೋಡಿ ಶ್ರೀ ಯೋಗೀಶ್ ಕುಮಾರ್ ನಡಕ್ಕರ ಶ್ರೀ ಶೈಲೇಶ್ ಕುರ್ತೋಡಿ ಶ್ರೀ ಗಿರೀಶ್ ಒಡ್ಯಾಣೆಗುತ್ತು ಮೇಲಂತಬೆಟ್ಟು ಶ್ರೀ ಕಿಶೋರ್ ಕುರ್ತೋಡಿ ಗುತ್ತು ಮೇಲಂತಬೆಟ್ಟು ಶ್ರೀ ಗಂಗಾಧರ ನಿಡ್ಯಾರ ವಾಸ್ತು ತಜ್ಞರು ಮೇಲಂತಬೆಟ್ಟು ಶ್ರೀ ರಮಾನಂದ ಪೂಜಾರಿ ಮೂರ್ಜೆಗುತ್ತು ಶ್ರೀ ಸಚಿನ್ ಸಾಲಿಯಾನ್ ಯುವ ಉದ್ಯಮಿ ಬಂಟ್ವಾಳ ಮೊಗಲು ಮಾತ ಈ ಒಂಜಿ ಲೇಸುಡು ಮಲ್ಲ ಬಿನ್ನೆರಾದ ನಮ್ಮನೊಟ್ಟಿಗೆ ಒಟ್ಟು ಸೇರವುಲೆರೆ ಅಂಚನೆ ಗೌರವ ಉಪಸ್ಥಿತಿಡು ಶ್ರೀ ಸುರೇಶ್ ಶೆಟ್ಟಿ ಬ್ರಾಹ್ಮರಿ ಮಾಪಲಾಡಿ ಶ್ರೀ ಶಶಿರಾಜ್ ಶೆಟ್ಟಿ ಶಕ್ತಿನಗರ ಶ್ರೀ ಚಂದ್ರರಾಜ್ ನೂಜೇಲು ಪಂಚಾಯತ್ ಸದಸ್ಯರು ಶ್ರೀ ನಾರಾಯಣ ಪೂಜಾರಿ ಬರಮೇಲು ಶ್ರೀ ಜಗದೀಶ್ ಬರಮೇಲು ಕೃಷಿಕ ಯುವಕ ಮಂಡಲ ರಿಜಿಸ್ಟರ್ಡ್ ಮೇಲಂತಬೆಟ್ಟು ಮಕ್ಕಳು ಗೌರವ ಉಪಸ್ಥಿತಿಡು ಈ ಒಂಜಿ ಲೇಸನ್ನು ಪೊರ್ಲು ಮಲ್ತುಕೊರ್ರವುಲ್ಲೆರು ಪಾಲೆತ್ತಡಿ ಗುತ್ತು ಗರಡಿ ಮನೆ ಮೇಲಂತಬೆಟ್ಟು ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ಒಂಜಿ ಪುದರ್ ಪಡೆಯನಂಚಿನ ಕಾರಣಿಕದ ಕ್ಷೇತ್ರ ಸುಮಾರು 700 ವರ್ಷಗಳ ದುಂಬು ಅತ್ಯಂತ ಹೆಚ್ಚು ಇತಿಹಾಸನ ಪಡೆಯನಂಚಿನ ಈ ಒಂಜಿ ಪಾಲೆತ್ತಡಿ ಗುತ್ತು ಮುಲ್ಪದ ಈ ಪುಣ್ಯ ಕ್ಷೇತ್ರಗ ವೀರ ಪುರುಷರಾಯನ ಕೋಟಿ ಚೆನ್ನಯ್ಯರು ಪಾದಸ್ಪರ್ಶ ಮಲ್ತೆರು ಪನ್ಪನವು ಒಂಜಿ ಖ್ಯಾತಿ ಈ ಕೋಟಿ ಚೆನ್ನಯ್ಯರು ಜೀವಂತ ಇಪ್ಪನಂಚಿನ ಕಾಲಡು ಈ ಮನೆತನದ ಹಿರಿಯರಾಯನಂಚಿನ ಅಪ್ಪೆನ ಕೈ ಹಿಡಿದು ಪೇರ್ಲ ನೀರ್ಲ ಪರ್ದು ನಾಗಬ್ರಹ್ಮ ದೇವರನ ವರಪ್ರಸಾದವನ್ನು ಪಡೆದು ಸುರಿಯನ ತಾಗಾದು ಮುಲ್ಪಡ್ದು ಸಂತೋಷಡು ಪೋತೆರು ಪನ್ಪನಂಚಿನ ಒಂಜಿ ಇತಿಹಾಸ ಇನಿಕ್ಲ ಕೋಟಿ ಚೆನ್ನಯ್ಯರು ಈ ಒಂಜಿ ಗರಡಿಡ ನೇಮ ಆನಗ ಈ ಇಲ್ಲಡೆಗೆ ಬತ್ತದು ಪೇರು ಪರ್ಪನಂಚಿನ ಸಂಪ್ರದಾಯ ನಡತೊಂದು ಬತ್ತದಂಡು ಇಂಚಿನ ಒಂಜಿ ಇತಿಹಾಸ ಪ್ರಸಿದ್ಧವಾಯಿನಂಚಿನ ಪುಣ್ಯ ನೆಲಟ್ಟು ಇನಿ ದೈವಲ್ನ ಧರ್ಮಚಾವಡಿ ಭಂಡಾರದ ಇಲ್ಲು ತರವಾಡ ಇಲ್ಲು ನೆತ್ತ ಪುನರ್ ನಿರ್ಮಾಣದ ಶಂಕುಸ್ಥಾಪನಾ ಕಾರ್ಯಕ್ರಮ ಈ ಒಂಜಿ ಪುರ್ತುಡು ನಡಪರ ಉಂಡು ಮಾತ ಬೆನ್ನೀರ್ನಗ್ಲು ನಮ್ಮನೊಟ್ಟಿಗೆ ಸೇರೊಂದುಲ್ಲೆರು ಊರ್ದ ಪರ ಊರ್ದ ಮಾತ ಬಾಂಧವ್ಯರ್ಲ ಈ ಒಂಜಿ ಲೇಸುಡು ಪಾಲು ಪಡೆದು ಈ ಒಂಜಿ ಲೇಸನ್ನು ಪೊರ್ಲು ಮಲ್ತು ಕೊರಡು ಪಂದು ನಿಗಳ್ಡ ವಿನಂತಿ ಮಲ್ತೊಂದುಲ್ಲ ವಯಂ ಭಗಂ ಮಿತ್ರ ಆಮದೀತಿಂ ದಕ್ಷಮಶ್ರಾದಂ ಹರ್ಯಾಣಮನಂ ವರುಣಂ ಸೋಮಮಶ್ವಿನಾ ಸರಸ್ವತೀನಃ ಸೌಭಾಗಮಯಸ್ಕರತ ತನ್ನೋ ವಾತಾವಯೋ ಭುವಾತ ದೇಶಕಂತಂ ಮಾತ ಪ್ರತೀವ್ಯಾ ತತ್ತದೀತ್ಯೋ ತದ್ಗ್ರಾವಣಾಃ ಸೋಮಸುತೋ ಮಯೋ ಭುವಸ್ತಾದಶ್ವಿನಾ ಶೃಣ್ವತಾಂ ದಿಷ್ಣ್ಯಾಯಂ ಅಮೀಷಾಣಂ ಜಗದಸ್ತಾಸ್ತೂ ಶಾಶ್ವತಿಂ ನಿಯಂ ಯನ್ಮಮಸೆ ವಯಂ ಭೂಷಾಣೋ ಯದಾ ವೇದಸಾಮಸದವೃದೆ ರಕ್ಷಿತಾ ಪಾಯುರಬ್ಧ ಸ್ವಸ್ತಯ ನಾ ಇಂದ್ರಾವೃದ್ಧಶ್ರವಾಃ ಸ್ವಸ್ತಿ ನಃ ಪೂಷಾ ವಿಶ್ವವೇದಾಃ ಸ್ವಸ್ತಿ ನಸ್ತಾರ್ಕ್ಷ್ಯೋ ಅರಿಷ್ಟನೇಮಿಃ ಸ್ವಸ್ತಿ ನೋ ಬೃಹಸ್ಪತಿರ್ದದಾತು ಪ್ರಸಾದಶ್ವಮರುತಃ ಪ್ರಶ್ನೀಮಾತರಾ ಶುಭಂ
युवानो वेददेशो जग्मजाः अग्निजिह्वा मनवः सूरचक्षुषो विश्वेनो देवा आवसा गमन्नीः भद्रं कर्णय विष्णुनियामदेवाः भद्रं पश्येमक्षभिर्यत्राः स्त्रैरङ्गैस्तुष्टुवांसस्तनोभिः विषयमदेवयतं यदायुगो शतमिन्नो शरदो अन्ति देवयत्रा नश्चक्राजरसं तनूनां पुत्रासो यत्र पितरो भवन्ति मानो मद्यारीरीषता यूर्गन्तो आदितिथ्योरदिरतं भिक्षमदिति माता सा पिता सा पुत्रा विश्वे देव अदितिः पञ्चजना अदिति जाता अदिति मज्जनितम् ओम शांति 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 प्रत्येकपाठ है प्रत्येकपाठ है माता बरनोंड बरण पत्थर देने nama suruh mengumpul pun ya aku ke per buka baru ada apa nama balik akalnya clear mantap baru
ಅಂಚೆ ಉಂಟಲ್ಲಿ ಆ ಸೈಡ್ ಫುಲ್ स्वामी होपव्वये श्रियं दिव्य परिमलगन्धां समर्पयामि ಸ್ವಸ್ತಿ ಅಂತ ಬರಲೇ ಮಾತಾಡಲ್ಲ ಓಂ ಶುಕ್ಲಾಂಬರಧರಂ ಬರಿಟ್ಕೊಳ್ತಾ ಯಾರೆಲ್ಲ ತಗೊಂಡಿದ್ದೀರಾ ಅವರೆಲ್ಲ ಇಟ್ಕೊಡಿ ಆಯ್ತಾ शुक्लांबरधरं कृष्णं शशिवर्णं चतुर्भुजं प्रसन्नवदनं ध्याये सर्वविघ्नोपशान्तये कृष्ण कृष्ण विष्णुराज्ञाय प्रवर्तमानस्याद्यत्रावणस्य प्राप्ते श्रीश्वेतपराकल्पये वैवस्वतमन्वन्तरे कलियुगे प्रथमपादे जुम्नद्वीपे भरतवर्षे भरतखण्डे मेरुर्दक्षिणपार्श्वे दक्षिणदिग्भागे शनिवासनाब्दो षष्टिसंवत्सराणामध्ये शोभाकृतनाम संवत्सरे उत्तरायणं पुण्यपर्वकाले फल्गुणमासे शुक्लपक्षे चतुर्थीतिथोः महीन्द्रनित्ययोगेः अश्विनक्षत्रयुक्ताय मेषाराशोः बुधवासरदिवसे प्रातःसमये ग्रामदेवता कुलदेवता इष्टदेवता तत्कर्मप्रधानदेवतानित्यवागिन पालत्ताडिस्थलभागस्य व्यक्तमित्रग्राममध्ये नागब्रह्मदेवतसन्निधो नागानागर्भेषु नागब्रह्मदेवतसन्नित्यवागिन परिवारदेवदेवतसन्नित्यप्रार्थनार्थे पालत्ताडि मूलकर्वाण निर्माणकर्मपूजा कर्मसिद्ध्यर्थम् आचार्याद्यवकेण पञ्चोपचारकल्पोक्तषोडशोपचारपूजाविधानेन गणपतिर्देवतसन्नित्यवागिन भारतीयरमणाख्यं प्राणान्तरेतनमोऽस्मिनानन्दित गङ्गादिदेवतसन्नित्यवागिन ओं नमो भगवते वराहरूपाय भूर्भुवस्पतये भूपतित्वमेति विदापय स्वाहा भूवरास्वामिदेवतप्रियतां पूजा कर्मसिद्ध्यर्थे शङ्कुस्थापनविधिपूर्वक आचार्यात्मकेन कर्माख्यकर्मं करिष्ये अग्निवीडपुरोहितं यज्ञस्य देवतस्य जम्बोतारं प्रत्तदातमं सनहत्पितेव सोनवे अग्ने सोपाजनपवासहस्मारा स्वस्तये स्वस्ति नमिमेतमश्विनवगा स्वस्ति देव्यादितर्णव स्वस्ति कोशनस्रोददातन स्वस्ति द्यावा पृथिवी सुचेतन स्वस्तये वायुमुखा प्रभामाहे सोमं स्वस्ति पूर्णस्पति बृहस्पति विष्णुवचनं स्वस्तये आदित्यासु ओम सहस्रशीर्षा पुरुषा सहस्राक्ष सा भूमिं विश्वतोरुत्पाद्यदिष्णदशाङ्गुलं पुरुषाये वेदकं सर्वं यद्धूतं यच्चववीरं सुधाम्रतत्वशेषाणो यदन्नेनातिरोहति एतावानस्य माहिमा अतो जायङ्गश्च पुरुषा पादोस्य विश्वभूतानि त्रिपादस्यामृतं दिवि त्रिपादूर्ध्वोदयित् पुरुषा पादोऽस्य भवत्रा ततो विश्वज्ञविक्रामत् सासनासने अभिः हिरण्यवर्णामरणिं सुवर्णरजताश्वजं चन्द्रां हिरण्मेलकं जातवेदो भवावः ताम्बवाह जातवेदो लक्ष्मीमनपगामिनीं यस्याविरणविद्येयं कामश्वं पुरुषानकं गुरुभ्यो नमः गङ्गणाधिपते नमः ग्रामदेवताभ्यो नमः स्थानदेवताभ्यो नमः स्थलदेवताभ्यो नमः इष्टदेवताभ्यो नमः मातृदेवताभ्यो नमः पितृदेवताभ्यो नमः आचारदेवताभ्यो नमः गुरुदेवताभ्यो नमः स्वादिष्टाय मदिष्टाय पवस्वसोमदाराय इन्द्राय पातवे सुताः रक्षोह विश्वचर्षणैरवेयोनिमहोतं तृणासदस्तमासादद परिवोदातपापभामि युष्टावृत्रन्तमाः हर्षैराधोमगोनाम् अभ्यर्षमानं देवानाविधिमन्दसा अभिवाजमदश्रवाः स्वामुच्चरामस्ततीर्थं दिवे दिवे ॐ भोर्भुवस्व सोमाय पवमानदेवताभ्यो नमः आराध्यदेवता श्रीलक्ष्मीनाराभ्यो नमः उमामहेश्वराभ्यो नमः वाणीहिरण्यगर्भाभ्यो नमः सजीवरन्द्राभ्यो नमः सीतारामचन्द्राभ्यो नमः अरुन्धविष्णवाभ्यो नमः विश्वेभ्यो सर्वेभ्यो विश्वेभ्यो ब्राह्मणेभ्यो नमः ಮಾತೆಲ್ಲ ಪ್ರಾರ್ಥನೆ ಮಾಡ್ಕೊಂಡೆ ಪವಿತ್ರವಾದ ನೆಚ್ಚಿನ ಪರಶುರಾಮ ಶಿಖರ ಪುಣ್ಯಮಣ್ಣದ ಭೂಮಿ ಮಂಗಳೂರು ಜಿಲ್ಲೆ ಬೆಳ್ತಂಗಡಿ ತಾಲೂಕು ಮೇಲಂತಬೆಟ್ಟು ಗ್ರಾಮ ಪಾಲೆತ್ತಾಡಿದ ಮನ್ನಡೆ ಗುತ್ತುದ ಚಾವಾಡಿದ್ದೆ ಪಟ್ಟದ ನಮ್ಮ ಹಿರಿಯಾಕಡೆ ಅಳ್ತುಕೊಂಡಂಚಿನ ಪುಣ್ಯ ಭೂಮಿ ಆ ಕಾಲಡಿದ್ದ ನಂಚಿನ ದೈವ ಸಾನ್ನಿಧ್ಯ ದೇವತಾ ಸಾನ್ನಿಧ್ಯ ಕೂಡ ಈ ಪುಣ್ಯ ಪರ್ವಕಾಲ ಗಾನಗ ಐಕ್ಯಗೂಡಿದ್ದ ನಂಚಿನ ನಿಯಂತ್ರ ನಿರ್ಮಾಣದ ಕರ್ಮಕ್ರಿಯಾಭಾಗ ನಮಜತ್ವ ವಿತಣ್ಣಂಚಿನ ಪುಣ್ಯ ಪರ್ವಕಾಲಡೆ ಪ್ರಶ್ನಾ ಚಿಂತನೆ ತುವಿನಂಚಿನ ಸಾಧಿ ಪ್ರಕಾರವಾದರೆ ನನ್ನ ಮಿತ್ತಗಿರಿ ಇತ್ಯಾದಿ ನಡೆದೊಂದು ಬರುತ್ತಂಚಿನ ಸಂಕಲ್ಪನ ನಮದು ಒಂದು ಈ ಪುಣ್ಯ ಪರ್ವಕಾಲ ಗಾನಗ ಮಾತ ಊರ ಮಹನೀಯರು ಮರಊರದ ಮಹನೀಯರು ಮಾತ ಕುದುಬೆ ದಾಂಡಿನ ಮಾತ ಲೆಕ್ಕ ಒಂದು ಈ ಪುಣ್ಯ ಪರ್ವ
ಕಾಲಡೆ ಶಿರನ್ಯಾಸದ ಕರ್ಮಣೆ ದೈವ ಚಾವಾಡಿದ ಎದುರುಡು ಭಕ್ತಿ ಪುರುಷರ ಪ್ರಕಾರವಾದ ಮಲ್ಪುಣಂಚಿನ ನಮ್ಮ ಸಂಕಲ್ಪಣದೀತ ಈ ಪುತ್ತೂರು ನಮಗೆ ಶುಭ ಮುಹೂರ್ತ ಮಲ್ಪಾದುಕೊಂಡು ಉಭಯ ಒಂಜಿ ರೀತಿಯ ಅಡ್ಡಿಯಾತಂಕಲ ಬರುವುದು ಬರತ್ಲೆಕ ವಿಘ್ನನ ಪೂರ ಪರಿಹಾರ ಮಲ್ಪಾದುಕೊಂಡು ಅಂಚಿನ ಗುರು ಗಣಪತಿ ದೇವರ ಪೂರ್ಣಾನುಗ್ರಹ ಭಾರತೀ ರಮಣಾಗಿ ಮುಖ್ಯ ಪ್ರಾಣಾಂತರ್ಗತ ನಮ್ಮ ಲಕ್ಷ್ಮೀನಾರಾಯಣವಾದ ಗಂಗಾದಿ ಚಂದ್ರದೇವರ ಪೂರ್ಣಾನುಗ್ರಹ ಅಂಚನೆ ಹಿರಿಯಾಕವ ಧರ್ಮದ ಅನುಗ್ರಹ ನಾಗೇ ನಾಗರತ್ನೇಶ್ವರಿ ನಾಗಬ್ರಹ್ಮದೇವರ ಅನುಗ್ರಹ ಅಂಚನೆ ಪರಿವಾರ ಶಕ್ತಿದೇವರ ಪರಿಪೂರ್ಣమైన ಈ ಪುತ್ತೂರು ಶುಭಮೂರ್ತದ ಅನುಗ್ರಹ ಇಲ್ಲದೆ ಸರ್ವ ಕಾರ್ಯಾರ್ಥನ ಎಡ್ಡೆ ರೀತಿಯ ಸಿದ್ಧಿ ಮಲ್ಪಾದುಕೊಂಡು ದೀಪನಂಚಿನ ಆ ಭುವರಾಸ್ವಾಮಿನ ದೇವರನ್ನ ಪ್ರತ್ಯರ್ಥವಾದೆ ನಮ್ಮ ಸಂಕಲ್ಪಣದಿದೆ ಆ ದೀಪನಂಚಿನ ಶಿಲ ಅಂಚನೆ ಪಾಟ್ನಂಚಿನ ಪೇರು ಆ ಮಧು ಅಂಚನೆ ಕೃಪಾ ವೇದ ಧಾನ್ಯದ ಪೂರ ಆ ಶಿರನ್ಯಾಸ ಗರ್ಭಶುದ್ಧ ಪ್ರಕಾರವಾದ ನಮ್ಮ ಮಲ್ಪುರಕ್ಕೆ ಆ ಮೊಳಕೆ ಬರ್ತದೆ ಅವು ಪ್ರಕಾರವಾದ ಎಡ್ಡ ರೀತಿಯ ಆ ಸಂತೋಲತೆ ಈ ಒಂದು ಚಾವಾಡಿದ ನಿರ್ಮಾಣಕ್ಕೆ ಎಡ್ಡ ರೀತಿಯ ಫಲಪಕ್ವನ್ನು ಕೊಟ್ಟು ಆಯ್ನಾಗಬೇಕಾಗಿ ಈ ಮಂದಿರ ಧರ್ಮ ಚಾವಾಡಿ ನಿರ್ಮಾಣ ಅವರೊಂದಿನ ಭಾಗ್ಯನೇ ನಮಗೆ ಮಹಾತೇರಗಳ ಈ ಸಾನ್ನಿಧ್ಯದ ಅನುಗ್ರಹ ತಿಲಕ ಪರಿವಾರ ಶಕ್ತಿದೇವ ದೇವರ ಅನುಗ್ರಹ ಮಲ್ಪಾಲ್ ಪಡೆದು ಪ್ರಾರ್ಥನೆ ಮತ್ತೊಂದು ಶಿರನ್ಯಾಸದ ಮನೆಯಲ್ಲಿ ಓಂ ಭೂರ್ಭುವಸ್ವಃ ಆನೋ ಭದ್ರಾಣೋ ಯಂತೋ ವಿಶ್ವದೋದವರ್ಣವಿದಾಃ ದೇವಾನೋ ಯಥಾ ಸದಾ ನಿವೃತೆ ರಕ್ಷಿತಾ ಪಾಯುರಬ್ಧ ಸ್ವಸ್ಥಯೇ ಹಿರಿಯಾಗ್ರಮುಖರತೆ ಮಧ್ಯಭಾಗಗಳಿರ್ತವೆ ಓಂ ಭೂರ್ಭುವಸ್ವಃ ನನದ ಕಲ್ಲನೆ ಐಚ್ಛದಿವ ಬರೋದು ಆಯ್ತು ಆಗ್ನೇಯ ಭಾಗ ಬರಲಿ ಆಗ್ನೇಯ ಭಾಗ ಕ್ಷೇತೋಟ್ವೇತ್ವಾಯವಾಸ್ತದೇವೋ ವಹ ಸವಿತಾ ಪಾರ್ಪಯದು ಶ್ರೇಷ್ಠತಮಾಯ ಕರ್ಮಣ ನನದ ಇಚ್ಛ ಕನ್ನಡ ಮೂಲಿಂಚಿ ಸರಿ ಮಧ್ಯದ ಕಲ್ಲಿನ ಸಪ್ತ ಉಂಟಲ್ಲಿ ಮಧ್ಯದ ಬಚ್ಚಿರ ಬಚ್ಚಿ ಬಚ್ಚಿರ ಬಚ್ಚಿ पुरुषो हा वै नारायण कामय प्रजाश्रजायेति नारायण प्रणो जायते मनः सर्वेन्द्रियाणि च कं वायुर्ज्योतिरापः पृथ्वी विश्वस्य दारिणे नारायण ब्रह्म जायते नारायण दिन्द्रो जायते नारायण दिन्द्रो जायते नारायण प्रजायन्ते प्रणीयन्ते ॐ मतो भूर्भुवस्वा भूवरास्वामिने नमः ध्यायामि ध्यानं समर्पयामि मध्यभागं ध्यायामि ध्यानं समर्पयामि आवाहयामि ध्यायामि ध्यानं समर्पयामि आवाहयामि आसनं समर्पयामि पादयोः पाद्यं समर्पयामि हस्तयोर्घ्यं समर्पयामि शुद्धोदकस्नानं समर्पयामि आपो इष्टभुवस्थान ऊर्जेददातरमहीरणा चक्षुषे योषवातमोरसादस्य वाजायते नः कुशतीरेव मातरस्मारञ्जिन्मदापोजनायताजना शुद्धोदकस्नानं समर्पयामि जलं समर्पयामि गन्धं समर्पयामि धूपं समर्पयामि दीपं समर्पयामि वस्त्रं समर्पयामि आभरणं समर्पयामि ओम भूर्भुवस्वा पंचामृताभिषेकस्नानं समर्पयामि ओम नमो केशवाननारायण माधवाय नमः गोविन्दाय नमः विष्णुवे नमः मधुसूदनाय नमः त्रिविक्रमाय नमः वामनाय नमः श्रीधराय नमः ऋषिकेशाय नमः पद्मनाभाय नमः दत्ताय नमः अच्युताय नमः उपेन्द्राय नमः नमः श्रीकृष्णाय नमः भूर्भुवस्वामिने नमः नाम पूजां समर्पयामि मल्लिकादीपनिर्माणत्यादिमयि प्रमायार्थानि पूजार्थं पुष्पाणि प्रतिगृह्णानाविध परिमळ पुष्पपूजां समर्पयामि अतः श्री भूवरास्वामि देवता प्रियताम् ओम अप्यायस्व समेत निम्बवावाजस्य
ತುಪ್ಪ ಒಂದು ಜೇನುತುಪ್ಪ ತುಪ್ಪ ಜೇನುತುಪ್ಪ ಮಧುವತಾರುತಾಯತೆ ಮಧುಕ್ಷರಂತೆ ಮಧುವತಾರುತಾಯತೆ ಮಧುಕ್ಷರಂತೆ ಸಿಂಧವಃ ಅದ್ಯಗ ಪಡ್ತೀರಿ ಓಂ ಶ್ರೀ ಗುರುಭ್ಯೋ ನಮಃ. ಓಂ ಶ್ರೀ ಮಹಾಗಣಪತಿಯೇ ನಮಃ. ಶ್ರೀ ಚಾಮುಂಡೇಶ್ವರಿಯೇ ನಮಃ. ಶ್ರೀ ನಾಗಬ್ರಹ್ಮಾಯ ನಮಃ. ಶ್ರೀ ಕುಂಭಕಂಠಿನಿಯೇ ನಮಃ. ಶ್ರೀ ಬ್ರಹ್ಮ ಬೈದರ್ಕಳೇ ನಮಃ. ಶ್ರೀ ಪಿಲಿಚಾಮುಂಡಿ ದೈವಂಕುಳು ಕೊಡಮಣಿತ್ತಾಯ ಮೂರ್ತಿಲ್ಲಾಯ ಮತ್ತು ಪರಿವಾರ ದೈವಗಳು ಶ್ರೀ ಬ್ರಹ್ಮ ಬೈದರ್ಕಳ ಮಾಣಿಬಾಲೆ ಪರಿವಾರ ದೈವಲ್ನ ಸನ್ನಿಧಿ ಪಾಲತ್ತಡಿ ಗರಡಿ ಮನೆ ಈ ಒಂಜಿ ಸನ್ನಿಧಿಡು ಬೇಳ್ತಂಗಡಿ ರವಿಚಂದ್ರ ಶಾಂತಿ ಎಂಬರ್ನ ನೇತೃತ್ವಡ್ ಇತ್ತೇನೆ ದೈವಲ್ನ ಧರ್ಮಚಾವಡಿ ಭಂಡಾರದ ಇಲ್ಲು ತರವಾಡು ಪುನರ್ ನಿರ್ಮಾಣದ ಶಂಕುಸ್ಥಾಪನಾ ಕಾರ್ಯಕ್ರಮ ಕೆಸರು ಪಾಡ್ನಂಚಿನ ಒಂಜಿ ಸಂದರ್ಭ ಇತ್ತೇನೆ ನಡತಂಡು ಈ ಒಂಜಿ ಸಭಾ ಕಾರ್ಯಕ್ರಮದ ಪೊರ್ತುಡು ನಮ್ಮ ಮಾತೆರ್ಲ ಒಟ್ಟು ಸೇರೊಂದುಲ್ಲ. ಈ ಒಂಜಿ ಲೇಸುಡು ನಮ್ಮನೊಟ್ಟಿಗೆ ಈ ಲೇಸ್ದ ಗುರ್ಕಾರ್ ಮೇರ ವಯಸ್ಸವನ್ನಂಚಿನ ಗೌರವಾನ್ವಿತ ಶ್ರೀ ಭಗೀರಥಜಿ ಗುಂಪೋಳಿ ನೋಟರಿ ವಕೀಲರು ಬೆಳ್ತಂಗಡಿ ನಮ್ಮನೊಟ್ಟಿಗೆ ಉಳ್ಳೇರು. ಅಂಚನೆ ನಮ್ಮನೊಟ್ಟಿಗೆ ಬತ್ತು ಸೇರೋಲೇರು ಶ್ರೀ ಹರೀಶ್ ಪುಂಜರು ಶಾಸಕರು ವಿಧಾನಸಭಾ ಕ್ಷೇತ್ರ ಬೆಳ್ತಂಗಡಿ. ಅಂಚನೆ ಮಲ್ಲ ಬಿನ್ನಿರಾದ ನಮ್ಮನೊಟ್ಟಿಗೆ ಪಾಲು ಪಡೆವರಿಪ್ಪನಕ್ಲು ಶ್ರೀ ಹರೀಶ್ ಕುಮಾರ್ MLC ವಿಧಾನಸಭಾ ಕ್ಷೇತ್ರ ಬೆಳ್ತಂಗಡಿ. ಶ್ರೀ ರಕ್ಷಿತ್ ಶಿವರಾಮ್ ಅಧ್ಯಕ್ಷರು ಬೆಸ್ಟ್ ಫೌಂಡೇಶನ್ ಬೆಳ್ತಂಗಡಿ. ಶ್ರೀಮತಿ ಸವಿತಾ ಅಧ್ಯಕ್ಷರು ಗ್ರಾಮ ಪಂಚಾಯತ್ ಮೇಲಂತಬೆಟ್ಟು. ಶ್ರೀ ತುಂಗಪ್ಪ ಬಂಗೇರ ಅಧ್ಯಕ್ಷರು ಪಿಲಾತಬೆಟ್ಟು ಸೇವಾ ಸಹಕಾರಿ ಸಂಘ. ಶ್ರೀ ಉದಯ ಪೂಜಾರಿ ಸ್ಥಾಪಕ ಅಧ್ಯಕ್ಷರು ಬಿರ್ವೇರ್ಕುಡ್ಲ ಮಂಗಳೂರು. ಶ್ರೀ ಹರೀಶ್ ಕೆ ಪೂಜಾರಿ ಅಧ್ಯಕ್ಷರು ಯುವವಾಹಿನಿ ರಿಜಿಸ್ಟರ್ಡ್ ಕೇಂದ್ರ ಸಮಿತಿ ಮಂಗಳೂರು. ಶ್ರೀ ಕೃಷ್ಣಪ್ಪ ಪೂಜಾರಿ ನಿವೃತ್ತ ಶಿಕ್ಷಕರು ಧರ್ಮಸ್ಥಳ. ಶ್ರೀ ಗಿರಿಯಪ್ಪ ಪೂಜಾರಿ PDO ಆಲ್ದೂರು ಚಿಕ್ಕಮಗಳೂರು. ಶ್ರೀಮತಿ ಜಸಿಂತಾ ಮೋನಿಸ್ ಮಾಜಿ ಅಧ್ಯಕ್ಷರು ಗ್ರಾಮ ಪಂಚಾಯತ್ ಮೇಲಂತಬೆಟ್ಟು. ಶ್ರೀ ಯೋಗೀಶ್ ಕುಮಾರ್ ನಡಕರ. ಶ್ರೀ ಶೈಲೇಶ್ ಕುರ್ತೋಡಿ. ಶ್ರೀ ಗಿರೀಶ್ ಒಡ್ಯಾಣೆಗುತ್ತು ಮೇಲಂತಬೆಟ್ಟು. ಶ್ರೀ ಕಿಶೋರ್ ಕುರ್ತೋಡಿ ಗುತ್ತು ಮೇಲಂತಬೆಟ್ಟು. ಶ್ರೀ ಗಂಗಾಧರ ನಿಡ್ಯಾರ ವಾಸ್ತುತಜ್ಞರ ಮೇಲಂತಬೆಟ್ಟು. ಶ್ರೀ ರಮಾನಂದ ಪೂಜಾರಿ ಮೂರ್ಜೆ ಗುತ್ತು. ಶ್ರೀ ಸಚಿನ್ ಸಾಲಿಯನ್ ಯುವ ಉದ್ಯಮಿಲು ಬಂಟ್ವಾಳ. ಅಂಚನೆ ಸುಕೇಶ್ ಕುಮಾರ್ ಜೈನ್ ಕಡಂಬು ಆಡಳಿತ ಮುಕ್ತೇಶ್ವರರು.
ಶ್ರೀ ಅಶೋಕ್ ಕುಮಾರ್ ಜೈನ್ ಮೇಲಂತ ಬೆಟ್ಟು ಶ್ರೀ ಪ್ರಮೋದ್ ಕುಮಾರ್ ನೂಜೋಡಿ ಮೊಗಲು ಮಾತ ಮಲ್ಲ ಬಿನ್ನೆರಾದಿ ನಮ್ಮ ಇಲ್ಲಿ ಹೆಸರು ಪಾಲ್ಪಡೆಯವರು ಉಳ್ಳೇರು ಅಂಚನೆ ಗೌರವ ಉಪಸ್ಥಿತಿಡು ಶ್ರೀ ಸುರೇಶ್ ಶೆಟ್ಟಿ ಬ್ರಾಹ್ಮರಿ ಮಾಪಲಾಡಿ ಶ್ರೀ ಶಶಿಧರ ಶೆಟ್ಟಿ ಶಕ್ತಿನಗರ ಶ್ರೀ ಚಂದ್ರರಾಜ್ ನೂಜೇಲು ಪಂಚಾಯತ್ ಸದಸ್ಯರು ಶ್ರೀ ನಾರಾಯಣ ಪೂಜಾರಿ ಬರೆಮೇಲು ಶ್ರೀ ಜಗದೀಶ್ ಬರೆಮೇಲು ಕೃಷಿಕ ಯುವಕ ಸಂಘ ರಿಜಿಸ್ಟರ್ಡ್ ಮೇಲಂತ ಬೆಟ್ಟು ಬತ್ತಿಂಚಿ ಮಾತ ಬಿನ್ನಿರನು ಪಾಲತ್ತಡಿ ಗರಡಿ ಮನೆದ ಇಲ್ಲದ ಮಾತ ಮುಖ್ಯಸ್ಥರನಕ್ಲು ಬತ್ತದು ಚಾವಡಿಗೆಲ್ಲ ತಂದು ಪೋಡು ಪಣದನಿಗಳ ವಿನಂತಿ ಮಂತಂದುಲ್ಲ ಇನ್ನಿತ ಲೇಸ್ದ ಗುರ್ಕಾರ್ ಮೇಲೆ ವಯಸ್ಸವನ್ನಂಚಿನ ಶ್ರೀಯುತ ಭಗೀರಥ ಜಿ ಗುಂಪೋಳಿ ನೋಟರಿ ವಕೀಲರು ಬೆಳ್ತಂಗಡಿ ಇಂಬೆರ್ಲ ದಯದಿದ್ದು ವೇದಿಕೆಗೆ ಆಗಮಿಸುವಡು ಅಂಚನೆ ಮಲ್ಲ ಬಿನ್ನೆರಾದ ನಮ್ಮನೊಟ್ಟಿಗೆ ಇಪ್ಪನಂಚಿನ ಮಾತ ಬಿನ್ನೆರ್ಲ ದಯದಿದ್ದು ವೇದಿಕೆಗೆ ಬತ್ತದ ಈ ಒಂಜಿ ವೇದಿಕೆನ ಅಲಂಕಾರ ಮಲ್ಪಡು ಪಣದನಿಗಳ ವಿನಂತಿ ಮಂತಂದುಲ್ಲ ಪಾಲತ್ತಡಿ ಗರಡಿ ಇಲ್ಲದ ಮುಖ್ಯಸ್ಥರನಕ್ಲು ದಯದಿದ್ದು ಬತ್ತದ ಅಕ್ಲಿನ ಚಾವಡಿಗೆಲ್ಲ ತಪ್ಪೋಡು ಪಣದನಿಗಳ ವಿನಂತಿ ಮಂತಂದುಲ್ಲ ಲಕ್ಷ್ಮೀಶರು ಅಂಚನೆ ಪ್ರಸಾದರು ಅಂಚನೆ ಮುಲ್ಪ ಇಪ್ಪನಂಚಿನ ಬಾಲಕೃಷ್ಣರ ಮಾತಿರ್ಲ ಬತ್ತದ ನಮ್ಮನ ಮಲ್ಲ ಬಿನ್ನೆರನ್ನು ಚಾವಡಿಗೆ ಲತಪೋಡು ಪಣದನಿಗಳ ನಮ್ರ ವಿನಂತಿನ ಮಂತಂದುಲ್ಲ ಗುರ್ಕಾರ್ ಮೇನು ವಯಸ್ಸವನ್ನಂಚಿನ ಶ್ರೀ ಭಗೀರಥ ಜಿ ಗುಂಪೋಳಿ ನೋಟರಿ ವಕೀಲರು ಬೆಳ್ತಂಗಡಿ ದಕ್ಷಿಣ ಕನ್ನಡ ಜಿಲ್ಲೆದ ಬೆಳ್ತಂಗಡಿ ತಾಲೂಕುದ ಮೇಲಂತ ಬೆಟ್ಟು ಗ್ರಾಮದ ಇತಿಹಾಸನ ಪಡೆಯಿನಂಚಿನ ಪ್ರಸಿದ್ಧವಾಯಿನಂಚಿನ ಕಾರ್ಣಿಕ ಕೇಂದ್ರ ಐನಂಚಿನ ನಮ್ಮ ಪಾಲೆತ್ತಡಿ ಗುತ್ತು ಸುಮಾರು 700 ವರ್ಷಗಳ ಅಧಿಕ ವರ್ಷದ ಭವ್ಯ ಇತಿಹಾಸನ ಪಡೆಯಿನಂಚಿನ ಈ ಒಂಜಿ ಪಾಲೆತ್ತಡಿ ಗುತ್ತುಡು ತುಳುನಾಡದ ಸಾಂಸ್ಕೃತಿಕ ವೀರರಾಯನಂಚಿನ ವೀರ ಕೋಟಿ ಚೆನ್ನಯ್ಯರು ಈ ಪುಣ್ಯ ಕ್ಷೇತ್ರಗ ಬತ್ತದು ಮುಲ್ತ ಪ್ರಾಕೃತಿಕ ಸೌಂದರ್ಯಗ ತೂದು ಖುಷಿಯಾದ ಈ ಪುಣ್ಯ ನೆಲಕ್ಕೆ ಬತ್ತದ ಪಾದಾರ್ಪಣೆ ಮಲ್ತೆರು ಪನ್ಪನಂಚಿನ ಪ್ರತೀತಿ ನಮಕ ಗೊತ್ತಿತ್ತನಂಚಿನ ವಿಚಾರ ಕೋಟಿ ಚೆನ್ನಯ್ಯರು ಜೀವಂತಡು ಇಪ್ಪನಂಚಿನ ಸಂದರ್ಭಡು ಈ ಒಂಜಿ ಪಾಲೆತ್ತಡಿ ಗುತ್ತು ಮನೆತನದ ಇಲ್ಲಡೆಗೆ ಬತ್ತದು ಮುಲ್ಪದ ಹಿರಿಯ ಅಪ್ಪೆನ ಕೈ ಹಿಡ್ದು ನೀರಿನ್ಲ ಪೇರಿನ್ಲ ಕೇಂದು ಪರ್ದು ಖುಷಿಯಾದ ಪೋತೇರು ಪನ್ಪನವಲ್ಲ ಒಂಜಿ ಪ್ರಸಿದ್ಧಿ ಇಡೆಗೆ ಬತ್ತಿನಂಚಿನ ಕೋಟಿ ಚೆನ್ನಯ್ಯರು ಧರ್ಮ ರಕ್ಷಣೆಗಾದು ನಾಗ ಬ್ರಹ್ಮೆರಡ್ದು ವರಪ್ರಸಾದನ ಪಡೆದು ಸುರಿಯ ಪನ್ಪನ ಆಯುಧನು ನೆಲಕ್ಕೆ ನೆಟ್ಟದು ಸಂತೋಷಡು ಬತ್ತದು ಈ ಒಂಜಿ ಊರುಡು ನೆಲೆಯಾದ ಜನಕಲ್ನ ಜನಸಾಮಾನ್ಯರನ್ನ ಮಾತ ಇಷ್ಟಾರ್ಥರನ್ನ ಈಡೇರಿಸಿದ ಪನ್ಪನಂಚಿನ ಒಂಜಿ ಪ್ರತೀತಿ ಇತ್ತೆಲ ಪ್ರತಿ ವರ್ಷ ಮುಲ್ಪ ನೇಮ ಆನಗ
ಕೋಟಿ ಚೆನ್ನಯ್ಯರು ಈ ಒಂಜಿ ಪಾಲೆತ್ತಡಿ ಗುತ್ತುಗು ಬತ್ತದು ಪೇರ ನೀರಿನ ಪರ್ಪುನಂಚಿನ ಸಂಪ್ರದಾಯ ಇತ್ತೆಲ್ಲ ನಡ್ತೊಂದು ಬತ್ತುಂಡು. ಪಾಲೆತ್ತಡಿ ಗುತ್ತುಡು ಬ್ರಹ್ಮ ಬೈದರಿಕಳು ಪೇರಮುಂಡ ಗರಡಿ ಪನ್ಪನ ಮನೆತನದ ಪುದರನ್ನ ಪಡೆತುಂಡು. 33 ತಾವು ಅಜ್ಪತ್ತಾಜಿ ಗರಡಿಡು ಮೇಲಾಯಿ ಮೇಲೊಟ್ಟು ಗರಡಿ ಪನ್ಪನಂಚಿನ ಒಂಜಿ ಉಲ್ಲೇಖನ ನಮ್ಮ ಪಾಡ್ದನೊಡು ಕೇಂದ್ರ ತೆರಿದ. ಈ ಗರಡಿಡು ಪುರಾತನೊಡ್ಲ ನೆಲೆ ಆಯಿನಂಚಿನ ದೈವಂಕುಳು ಕೊಡಮಣಿತಾಯ ಮಹಾಮಾತೆ ಮಾಣಿಬಾಲೆ ದೈವಲ್ನ ಮಾಯದ ಒಡನಾಟದ ಒಟ್ಟಿಗೆ ಕೋಟಿ ಚೆನ್ನಯ್ಯರು ಶ್ರೀ ಪಿಲಿಚಾಮುಂಡಿ ಆದಿ ದೈವವಾದ ಇನ್ನಿ ಬೇತೆ ಪರಿವಾರ ದೈವಲು ಒಟ್ಟು ಸೇರಿದು ಈ ಪಾಲೆತ್ತಡಿ ಗುತ್ತುಡು ಗರಡಿ ಮನೆತನಡು ಆಸ್ತಿಕ ಭಕ್ತರನ್ನ ಮಾತ ಇಷ್ಟಾರ್ಥಲನ್ನ ಈಡೇರಿಸೊಂದುಲೇರು ಪನ್ಪನವು ನಮಕ್ ತೆರಿನಂಚಿನ ವಿಚಾರ. 2001 ಈಸವಿಡ್ಲ ಈ ಒಂಜಿ ಗರಡಿದ ಜೀರ್ಣೋದ್ಧಾರ ಆಯ್ನಂಚಿನ ಸಂದರ್ಭ ಊರ್ದ ಪರವೂರ್ದ ಮಾತ ಭಕ್ತಾದಿಗಳ ಸೇರಿಗೆಡು ಮುಲ್ಪ ಈ ಒಂಜಿ ಗರಡಿದ ಜೀರ್ಣೋದ್ಧಾರ ನಡತದ ಬಾರಿ ಪೊರ್ಲುಡು ಪುಷ್ಯ ಮಾಸದ ಪುಣ್ಯಮದ ದಿನತಾನಿ ದೈವಂಕುಳು ಕೊಡಮಣಿತಾಯ ನೇಮೋತ್ಸವ ಬುಕ್ಕ ಬ್ರಹ್ಮ ಬೈದೇರ್ಕಳು ಮಾಣಿಬಾಲೆ ಪುರುಷರಾಯ ಬುಕ್ಕ ದೈವಲ್ನ ಜಾತ್ರೆಲ ಸಂಪ್ರದಾಯದ ಪ್ರಕಾರ ಬಾರಿ ಪೊರ್ಲುಡು ನಡತೊಂದು ಬತ್ತೊಂದುಂಡು. ಈ ಒಂಜಿ ನೇಮೋತ್ಸವಕ್ಕೆ ಊರ್ದ ಪರವೂರ್ದ ಮಾತ ಗಣ್ಯ ಬಂಧುಲು ಬತ್ತದು ಭಕ್ತ ಬಾಂಧವ್ಯರು ಬತ್ತದು. ಈ ಕ್ಷೇತ್ರಗ ಅಕಲ್ನ ಇಷ್ಟಾರ್ಥನ ಕೇರ್ನ ಲೆಕ್ಕನೆ ಮುಲ್ಪದ ದೈವಲು ಆ ಸೇವೆಗೆ ಮನಸೋತದು ಅಕಲ್ನ ಇಷ್ಟಾರ್ಥನ ಈಡೇರಿಸಂಚನ ಎತ್ತೋ ಉದಾಹರಣೆಲ್ಲ ಮುಲ್ಪ ಉಂಡು. ಅಂಚನೆ ಪಾಲೆತ್ತಡಿ ಕ್ಷೇತ್ರದ ಈ ಒಂಜಿ ಗರಡಿದ ಇಲ್ಲದ ಧರ್ಮಚಾವಡಿ ದೈವ ದೇವರಲಿನ ಭಂಡಾರದ ಇಲ್ಲಲ ಅತ್ಯಂತ ಶಿಥಿಲವಾಯಿನಂಚಿನ ಸಂದರ್ಭ ಇತ್ತೆ. ಐಲ್ನ ಜೀರ್ಣೋದ್ಧಾರ ಮಲ್ಪೋಡು ಪನ್ಪನಂಚಿನ ಒಂಜಿ ಮಾತ ಮಲ್ಲ ಮನಸ್ಸದ ಒಟ್ಟಿಗೆ ಊರ ಪರವೂರ್ದ ಮಾತ ಭಕ್ತ ಬಾಂಧವ್ಯರನ್ನ ಒಟ್ಟು ಸೇರಿಗೆಡು ಮುಲ್ಪಲ ಈ ಒಂಜಿ ಭಂಡಾರದ ಇಲ್ಲು ಮನೆತನದ ಇಲ್ಲಿನ ಜೀರ್ಣಾವಸಡಿಪನಂಚಿನ ಇಲ್ಲಿನ ಜೀರ್ಣೋದ್ಧಾರ ಮಲ್ಪನಂಚಿನ ಸಂದರ್ಭ ಬತ್ತೋದಗದು ಇನಿ ಆಯ್ತಾ ಶಂಕುಸ್ಥಾಪನೆ ನಡತದ. ಈ ಪುನರ್ ನಿರ್ಮಾಣ ಆಪನಂಚಿನ ಸಂದರ್ಭ ಐತೆ. ಈ ಸಂದರ್ಭಡು ಇಂಥ ದಿನ ಈ ಒಂಜಿ ಪುಣ್ಯ ದಿನಟ್ಟು ಪಾಲೆತ್ತಡಿ ಗುತ್ತುಡು ಶ್ರೀ ಪಿಲಿಚಾಮುಂಡಿ ದೈವಂಕುಲು ಕೊಡಮಣಿತಾಯ ಮೂರ್ತಿಲಾಯ ಬುಕ್ಕ ಪರಿವಾರ ದೈವಲು ಬ್ರಹ್ಮ ಬೈದರ್ಕಳ ಮಾಣಿಬಾಲೆ ಪರಿವಾರ ದೈವಲ್ನ ಸಾನ್ನಿಧ್ಯ ಇಪ್ಪನಂಚಿನ ಈ ಕ್ಷೇತ್ರದ ಪುನರ್ ನಿರ್ಮಾಣದ ಶಂಕುಸ್ಥಾಪನಾ ಕಾರ್ಯಕ್ರಮ ಐತೆ ನಡತಂಡು. ಕೆಲವೇ ಪೊರ್ತುಡು ಈ ಒಂಜಿ ಸಭಾ ವೇದಿಕೆಡು ನಮ್ಮ ಈ ಒಂಜಿ ಧರ್ಮ ಜಾಗೃತಿ ಪನ್ಪನಂಚಿನ ಒಂಜಿ ಕಾರ್ಯಕ್ರಮ ಈ ಒಂಜಿ ವೇದಿಕೆಡು ನಡತದು. ಮಾತ ಭಕ್ತ ಬಾಂಧವ್ಯರ್ಲ ಊರ್ದ ಬಂಧುಲ್ಲ ಮಾತೆರ್ಲ ಸೇರಿದು ಈ ಕಾರ್ಯಕ್ರಮನ ಪೊರ್ಲು ಮಲ್ತುಕೊರ್ರ ಉಲ್ಲೇರು. ಇತ್ತನೆ ನಮ್ಮನ ಕೇಳಿಕೆದ ಮೇರೆಗೂ ಈ ಒಂಜಿ ಲೇಸ್ದ ಗುರ್ಕಾರ್ಮೇನ ವಯಸ್ಸವನ್ನಂಚಿನ ಶ್ರೀಯುತ ಭಗೀರಥ ಜಿ ಗುಂಪೋಳಿ ನೋಟರಿ ವಕೀಲರ ಬೆಳ್ತಂಗಡಿ ಬೇರ್ಲ ನಮ್ಮನೊಟ್ಟಿಗೆ ಉಲ್ಲೇರು. ಅಂಚನೆ ಈ ಒಂಜಿ ಲೇಸ್ರು ಪಾಲು ಪಡೆಯವರ ಇಪ್ಪನಂಚಿನ ನಮ್ಮ ತಾಲೂಕದ ಶಾಸಕರಾಯಿನಂಚಿನ ಗೌರವಾನ್ವಿತ ಶ್ರೀಯುತ ಹರೀಶ್ ಪೂಂಜರು ಬೇರ್ಲ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಬತ್ತು ಸೇರ ಉಲ್ಲೇರು. ನಮ್ಮನೊಟ್ಟಿಗೆ ಮಲ್ಲ ಭಿನ್ನರಾದ ಇತ್ತೇನೆ ಶ್ರೀ ಹರೀಶ್ ಕೆ ಪೂಜಾರಿ ಅಧ್ಯಕ್ಷರ ಯುವವಾಹಿನಿ ಕೇಂದ್ರ ಸಮಿತಿ ಕುಡ್ಲ. ಇತ್ತೇನೆ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಬತ್ತದ ಶುಭ ಹಾರೈಕೆ ಮಲ್ತನಂಚಿನ ಶ್ರೀಯುತ ದೊಗ್ಗೇಗೌಡರು ಉಡುಪಿ ಪ್ರಾದೇಶಿಕ ನಿರ್ದೇಶಕರು ಶ್ರೀ ಕ್ಷೇತ್ರ ಗ್ರಾಮಾಭಿವೃದ್ಧಿ ಯೋಜನೆ. ಅಂಚನೆ ಕೃಷ್ಣಪ್ಪ ಪೂಜಾರ ನಿವೃತ್ತ ಶಿಕ್ಷಕರು. ಅಂಚನೆ ಈ ಒಂಜಿ ಲೇಸುಡು ಶ್ರೀಮತಿ ಜಸಿಂತಾ ಮೋನಿಸ್, ಶ್ರೀ ಯೋಗೀಶ್ ಕುಮಾರ್ ನಡಕರ, ಅಶೋಕ್ ಕುಮಾರ್ ಜೈನ್ ಮೇಲಂತಬೆಟ್ಟು ಗುತ್ತು, ಶ್ರೀ ಪ್ರಮೋದ್ ಕುಮಾರ್ ನೂಜೋಡಿ, ಶ್ರೀ ಶೈಲೇಶ್ ಕುರ್ತೋಡಿ, ಶ್ರೀ ಗಿರೀಶ್ ಒಡ್ಯಾಣೆ ಗುತ್ತು, ಶ್ರೀ ಕಿಶೋರ್ ಕುಮಾರ್ ಕುರ್ತೋಡಿ, ಗಂಗಾಧರ ನಿಡ್ಯಾರ, ರಮಾನಂದ ಪೂಜಾರಿ ಮಕ್ಕಳು ಪೂರ ಈ ಒಂಜಿ ಲೇಸ್ದ ಪಾಲು ಪಡೆಯವರ ನಮ್ಮೊಟ್ಟಿಗೆ ಒಟ್ಟು ಸೇರಿದರು. ಅಂಚನೆ ಗೌರವ ಉಪಸ್ಥಿತಿಡು ಶ್ರೀ ಸುರೇಶ್ ಶೆಟ್ಟಿ ಬ್ರಾಹ್ಮರಿ ಮಾಪಲಾಡಿ, ಶ್ರೀ ಶಶಿಧರ ಶೆಟ್ಟಿ ಶಕ್ತಿನಗರ, ಶ್ರೀ ಚಂದ್ರರಾಜ್ ನೂಜೇಲು ಪಂಚಾಯತ್ ಸದಸ್ಯರು, ಶ್ರೀ ನಾರಾಯಣ ಪೂಜಾರಿ ಬರೆಮೇಲು, ಶ್ರೀ ಜಗದೀಶ್ ಕೃಷಿಕ ಯುವಕ ಮಂಡಲ ಬರೆಮೇಲು ಮೆರ್ಲ ನಮ್ಮನೊಟ್ಟಿಗೆ ಈ ಒಂಜಿ ಲೇಸುಡು ಪಾಲು ಪಡೆಯವರು ಉಳ್ಳೇರು. ಆಯ್ತಾ ಒಟ್ಟಿಗೆ ಈ ಒಂಜಿ ಮಿತ್ತ ಚಾವಡಿಗೂ ಈ ಒಂಜಿ ಇಲ್ಲದ ಶ್ರೀಮತಿ ನಾಗಮ್ಮ ಕೆ ಕುಂಜಿರ ಪೂಜಾರಿ ಅನುವಂಶೀಯ ಆಡಳಿತದಾರರು ಪಾಲೆತ್ತಡಿ ಗರಡಿ ಮನೆ ಬೆರ್ಲ ಈ ಒಂಜಿ ಲೇಸುಡು ಪಾಲು ಪಡೆಯವರುಳ್ಳೇರು. ಮಾತೆಲ್ಲ ನಮ್ಮನೊಟ್ಟಿಗೆ ಸೇರೊಂದುಳ್ಳೇರು. ಕೆಲವೇ ಕ್ಷಣಟ್ಟು ಈ ವೇದಿಕೆಡು ಸಭಾ ಕಾರ್ಯಕ್ರಮ ಸಂಪನ್ನ ಅವರುಂಡು ಬತ್ತಿಂಚಿ ಮಾತೆರ್ಲ ಈ ಒಂಜಿ ಕಾರ್ಯಕ್ರಮದ ಪೊರ್ಲು ತೂದು ಮಾತೆರ್ಲ ಸಹಕಾರ ಮಲ್ಪಡು ಪಂಡ ನಿಕಳ ಅವಿನಂತಿ ಮಂತಂದುಲ್ಲ.
ಪಾಲೆತ್ತಡಿ ಗುತ್ತು ಗರಡಿ ಮನೆ ಮೇಲಂತ ಬೆಟ್ಟು ಒಂದೆತ್ತ ಶ್ರೀ ಪಿಲಿಚಾಮುಂಡಿ ದೈವಂಕುಳು ಕೊಡಮಣಿತಾಯ ಮೂರ್ತಿಲಾಯ ಬೊಕ್ಕ ಪರಿವಾರ ದೈವಲು ಶ್ರೀ ಬ್ರಹ್ಮ ಬೈದರ್ಕಳ ಮಾಣಿಬಾಲೆ ಪರಿವಾರ ದೈವಲ್ನ ಸನ್ನಿಧಿ ದೈವಲ್ನ ಧರ್ಮಚಾವಡಿ ಬಂಡಾರದ ಇಲ್ಲು ತರವಾಡು ಪುನರ್ ನಿರ್ಮಾಣದ ಶಂಕುಸ್ಥಾಪನಾ ಕಾರ್ಯಕ್ರಮಕ್ಕೆ ಇತ್ತೇನೆ ನಮ್ಮ ಲೆತ್ತಿನ ಪ್ರಕಾರ ಈ ಒಂಜಿ ಲೇಸ್ದ ಶಂಕುಸ್ಥಾಪನೆ ಮಲ್ಪರಗ ಅಂಚನೆ ನಮ್ಮನೊಟ್ಟಿಗೆ ಈ ಒಂಜಿ ಪಾಲು ಪಡೆಯವರ ಬತ್ತನಂಚನೆ ನಮ್ಮ ತಾಲೂಕುದ ಶಾಸಕರ ಏನಂಚನ ಶ್ರೀಯುತ ಹರೀಶ್ ಪುಂಜರ ನಮ್ಮನೊಟ್ಟಿಗೆ ಬತ್ತ ಸೇರೊಂದುಲ್ಲೇರು ಅಂಚನೆ ಮಾತ ಗೌರವಾನ್ವಿತ ಎಲ್ಲ ನಮ್ಮನೊಟ್ಟಿಗೆ ಈ ಒಂಜಿ ಲೇಸುಡು ಪಾಲು ಪಡೆಯವರ ಉಲ್ಲೇರು ಪಾಲೆತ್ತಡಿ ಗುತ್ತು ಗರಡಿ ಇಲ್ಲದ ಈ ಒಂಜಿ ದೈವಲ್ನ ಧರ್ಮಚಾವಡಿ ಬಂಡಾರದ ಇಲ್ಲು ಪುನರ್ ನಿರ್ಮಾಣದ ಶಂಕುಸ್ಥಾಪನಾ ಕಾರ್ಯಕ್ರಮ ನನ್ನ ಪೊರ್ಲು ಮಲ್ತು ಕೊರ್ರಗ ನಮ್ಮ ಲೆತ್ತಿನ ಲೆಪ್ಪೋಲೆಗ್ ಕೆಬಿ ಕೊರ್ದು ಬತ್ತಿನಂಚಿನ ಮಾತ ಬೆನ್ನೆರೆಗ್ ಸೋಲೈತದ ಸೊಲ್ಮೇಲಿನ ಸಂದಾಯ್ತ ಮಲ್ತಂದುಲ್ಲ ಅಂಚನೆ ಬತ್ತಿಂಚಿ ಮಾತ ಗಣ್ಯರ್ಲ ಈ ಒಂಜಿ ಸಭಾಂಗಣಡ್ ಬತ್ತು ಕುಲ್ಲೋಡು ಅಂಚನೆ ಕೆಲವೇ ಪೊರ್ತುಡು ಈ ಒಂಜಿ ಚಾವಡಿಡ್ ಧಾರ್ಮಿಕ ಸಭೆಲ ನಡಪರುಂಡು ಮಾತೆರ್ಲ ಈ ಒಂಜಿ ಲೇಸನ್ನು ಪೊರ್ಲು ಮಲ್ತು ಕೊರಡು ಪಣದ ನಿಗಡ ವಿನಂತಿ ಮಂತಂದುಲ್ಲ ಪಾಲೆತ್ತಡಿ ಗುತ್ತು ಗರಡಿ ಇಲ್ಲು ಒಂದೆತ್ತ ಶ್ರೀ ಪಿಲಿಚಾಮುಂಡಿ ದೈವಂಕುಳು ಕೊಡಮಣಿತಾಯ ಮೂರ್ತಿಲಾಯ ಬೊಕ್ಕ ಪರಿವಾರ ದೈವಲು ಶ್ರೀ ಬ್ರಹ್ಮ ಬೈದರ್ಕಳ ಬೊಕ್ಕ ಅಂಚನೆ ಮಾಣಿಬಾಲೆ ಪರಿವಾರ ದೈವಲ್ನ ಸನ್ನಿಧಿದ ಈ ಒಂಜಿ ದೈವಲ್ನ ಧರ್ಮಚಾವಡಿ ಬಂಡಾರದ ಇಲ್ಲು ಪುನರ್ ನಿರ್ಮಾಣದ ಶಂಕುಸ್ಥಾಪನಾ ಕಾರ್ಯಕ್ರಮ ಇತ್ತನೆ ನೆರವೇರಂದುಂಡು ಕೆಲವೇ ಕ್ಷಣಟ್ಟಿ ಈ ಒಂಜಿ ವೇದಿಕೆಡು ಸಭಾ ಕಾರ್ಯಕ್ರಮಲ ನಡಪರ ಉಂಡು ನಮ್ಮನೆ ಈ ಒಂಜಿ ಲೇಸದ ಗುರ್ಕಾರ್ಮೇನ ವಹಿಸವನ್ನಾರು ಶ್ರೀ ಭಗೀರಥಜಿ ಗುಂಪೋಳಿ ನೋಟರಿ ವಕೀಲರು ಬೆಳ್ತಂಗಡಿ ಅಂಚನೆ ಶಂಕುಸ್ಥಾಪನೆ ನೆರವೇರಿಸೈನಂಚನ ಗೌರವಾನ್ವಿತ ಶ್ರೀ ಹರೀಶ್ ಪೂಂಜರು ಶಾಸಕರು ವಿಧಾನಸಭಾ ಕ್ಷೇತ್ರ ಬೆಳ್ತಂಗಡಿ ಮೇರ್ಲ ನಮ್ಮನೊಟ್ಟಿಗೆ ಸೇರೊಂದಿರು ಅಂಚನೆ ಮಲ್ಲ ಬೆನ್ನಿರಾದ ನಮ್ಮನೊಟ್ಟಿಗೆ ಶ್ರೀಮತಿ ಸವಿತಾ ಅಧ್ಯಕ್ಷರು ಗ್ರಾಮ ಪಂಚಾಯತ್ ಮೇಲಂತ ಬೆಟ್ಟು ಶ್ರೀ ಹರೀಶ್ ಕೆ ಪೂಜಾರಿ ಅಧ್ಯಕ್ಷರ ಯುವವಾಹಿನಿ ಕೇಂದ್ರ ಸಮಿತಿ ಕುಡ್ಲ ಇತ್ತೇನೆ ಬತ್ತು ಪೋಯಿನಂಚಿನ ಶ್ರೀ ದುಗ್ಗೇಗೌಡರು ಉಡುಪಿ ಪ್ರಾದೇಶಿಕ ನಿರ್ದೇಶಕರು ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ಶ್ರೀ ಕೃಷ್ಣ ಪೂಜಾರ್ ನಿವೃತ್ತ ಶಿಕ್ಷಕರು ಧರ್ಮಸ್ಥಳ ಶ್ರೀ ಗಿರಿಯಪ್ಪ ಪೂಜಾರಿ PDO ಆಲ್ದೂರು ಚಿಕ್ಕಮಗಳೂರು ಶ್ರೀಮತಿ ಜಸಿಂತಾ ಮೋನಿಸ್ ಮಾಜಿ ಅಧ್ಯಕ್ಷರು ಗ್ರಾಮ ಪಂಚಾಯತ್ ಮೇಲಂತ ಬೆಟ್ಟು ಶ್ರೀ ಸುಕೇಶ್ ಕುಮಾರ್ ಜೈನ್ ಕಡಂಬು ಆಡಳಿತ ನಿರ್ದೇಶಕರು ಕೊಡಮಣಿತಾಯ ದೈವಸ್ಥಾನ ಅರೆಮಲೆ ಬೆಟ್ಟ ಶ್ರೀ ಅಶೋಕ್ ರಾಜ್ ಜೈನ್ ಮೇಲಂತ ಬೆಟ್ಟು ಗುತ್ತು ಶ್ರೀ ಪ್ರಮೋದ್ ಕುಮಾರ್ ನೂಜೋಡಿ ಶ್ರೀ ಯೋಗೀಶ್ ಕುಮಾರ್ ನಡಕರ ಶ್ರೀ ಶೈಲೇಶ್ ಕುರ್ತೋಡಿ ಶ್ರೀ ಗಿರೀಶ್ ಒಡ್ಯಾಣೆ ಗುತ್ತು ಮೇಲಂತ ಬೆಟ್ಟು ಶ್ರೀ ಕಿಶೋರ್ ಕುರ್ತೋಡಿ ಗುತ್ತು ಮೇಲಂತ ಬೆಟ್ಟು ಶ್ರೀ ಗಂಗಾಧರ ನಿಡ್ಯಾರ ವಾಸ್ತು ತಜ್ಞರು ಮೇಲಂತ ಬೆಟ್ಟು ಶ್ರೀ ರಮಾನಂದ ಪೂಜಾರಿ ಮೂರ್ಜೆ ಗುತ್ತು ಅಂಚನೆ ಶ್ರೀ ಸಚಿನ್ ಸಾಲಿಯಾನ್ ಯುವ ಉದ್ಯಮಿಲು ಬಂಟ್ವಾಳ ಮಕ್ಕಳು ಪೂರ ನಮ್ಮನೆ ಈ ಒಂದು ಲೇಸುಡು ಮಲ್ಲ ಬಿನ್ನಿರಾದ ಪಾಲು ಪಡೆವರು ಉಲ್ಲೇರು ಅಂಚನೆ ಶ್ರೀಯುತ ಹರೀಶ್ ಕುಮಾರ್ MLC ವಿಧಾನಸಭಾ ಕ್ಷೇತ್ರ ಬೆಳ್ತಂಗಡಿ ಅಂಚನೆ ಶ್ರೀ ರಕ್ಷಿತ್ ಶಿವರಾಮ್ ಅಧ್ಯಕ್ಷರು ಬೆಸ್ಟ್ ಫೌಂಡೇಶನ್ ಬೆಳ್ತಂಗಡಿ ಮೊಕಲ್ನ ಈ ಒಂದು ಲೇಸ್ದ ಪಾಲು ಪಡೆವರು ಉಲ್ಲೇರು ಬತ್ತಿಂಚಿ ಮಾತೆರೆಲ್ಲ ಮೋಕೆಡು ಸ್ವಾಗತ ಮಲ್ತೊಂದು ಕೆಲವೇ ಕ್ಷಣಟ್ ಈ ವೇದಿಕೆಡು ಸಭಾ ಕಾರ್ಯಕ್ರಮ ನಡಪರುಂಡು ನಮ್ಮನೆ ಈ ಲೇಸುಡು ಗೌರವ ಉಪಸ್ಥಿತಿ ಇಪ್ಪನಂಚಿನ ಶ್ರೀ ಸುರೇಶ್ ಶೆಟ್ಟಿ ಬ್ರಾಹ್ಮರಿ ಮಾಪಲಾಡಿ ಶ್ರೀ ಶಶಿಧರ ಶೆಟ್ಟಿ ಶಕ್ತಿನಗರ ಶ್ರೀ ಚಂದ್ರರಾಜ್ ನೂಜೇಲು ಶ್ರೀ ನಾರಾಯಣ ಪೂಜಾರಿ ಶ್ರೀ ಜಗದೀಶ್ ಬರಮೇಲು ಕೃಷಿಕ ಯುವಕ ಮಂಡಲ ಮಕ್ಕಳು ಮಾತೆರ್ಲ ಈ ಒಂದು ಲೇಸ್ದ ಪಾಲು ಪಡೆಯವರು ಉಲ್ಲೇರಿ ಪಾಲೆತ್ತಡಿ ಗುತ್ತು ಗರಡಿ ಇಲ್ಲದ ಈ ಒಂಜಿ ದೈವಲ್ನ ಧರ್ಮಚಾವಡಿ ಬಂಡಾರದ ಇಲ್ಲು ಪುನರ್ ನಿರ್ಮಾಣದ ಶಂಕುಸ್ಥಾಪನಾ ಕಾರ್ಯಕ್ರಮದ ಸಭಾ ಕಾರ್ಯಕ್ರಮದ ವೇದಿಕೆಗೆ ದಯದೀದು ಇನ್ನಿತ ಕಾರ್ಯಕ್ರಮದ ಶಂಕುಸ್ಥಾಪನೆ ನೆರವೇರ ಮಲ್ತನಂಚನ ಶ್ರೀ ಹರೀಶ್ ಪುಂಜರೆ ಶಾಸಕರ ವಿಧಾನಸಭಾ ಕ್ಷೇತ್ರ ಬೆಳ್ತಂಗಡಿ ಅಂಚನೆ ಗುರ್ಕಾರ್ಮೆ ವಯಸ್ಸೈನಂಚನ ಶ್ರೀ ಭಗೀರಥಜಿ ಗುಂಪೋಳಿ ವಕೀಲರು ಬೆಳ್ತಂಗಡಿ ಅಂಚನೆ ಇನ್ನಿತ ಕಾರ್ಯಕ್ರಮದ ಮಲ್ಲ ಬಿನ್ನಿರಾದ ನಮ್ಮನೊಟ್ಟಿಗೆ ಇಪ್ಪನಂಚಿನ ಶ್ರೀಮತಿ ಸವಿತಾ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರ ಮೇಲಂತ ಬೆಟ್ಟು ಶ್ರೀ ಹರೀಶ್ ಕೆ ಪೂಜಾರಿ ಅಧ್ಯಕ್ಷರ ಯುವವಾಹಿನಿ ಕೇಂದ್ರ ಸಮಿತಿ ಕುಡ್ಲ ಶ್ರೀ ಕೃಷ್ಣಪ್ಪ ಪೂಜಾರಿ ನಿವೃತ್ತ ಶಿಕ್ಷಕರು ಶ್ರೀ ಗಿರಿಯಪ್ಪ ಪೂಜಾರಿ PDO ಆಲ್ದೂರು ಶ್ರೀಮತಿ ಜಸಿಂತಾ ಮೋನಿಸ್ ಮಾಜಿ ಅಧ್ಯಕ್ಷರು ಗ್ರಾಮ ಪಂಚಾಯತ್ ಮೇಲಂತ ಬೆಟ್ಟು ಶ್ರೀ ಸುಕೇಶ್ ಕುಮಾರ್ ಜೈನ್ ಕಡಂಬು ಆಡಳಿತ ಮುಕ್ತೇಸರರು ಶ್ರೀ
ಶ್ರೀ ಅಶೋಕ್ ರಾಜ್ ಜೈನ್ ಮೇಲಂತ ಬೆಟ್ಟು ಗುತ್ತು, ಶ್ರೀ ಪ್ರಮೋದ್ ಕುಮಾರ್ ನೋಜೋಡಿ, ಶ್ರೀ ಯೋಗೀಶ್ ಕುಮಾರ್ ನಡಕರ, ಶ್ರೀ ಶೈಲೇಶ್ ಕುರ್ತೋಡಿ, ಶ್ರೀ ಗಿರೀಶ್ ಒಡ್ಯಾಣೆ ಗುತ್ತು ಮೇಲಂತ ಬೆಟ್ಟು, ಶ್ರೀ ಕಿಶೋರ್ ಕುರ್ತೋಡಿ ಗುತ್ತು ಮೇಲಂತ ಬೆಟ್ಟು, ಶ್ರೀ ಗಂಗಾಧರ ನಿಡ್ಯಾರ ವಾಸ್ತುತಜ್ಞರ ಮೇಲಂತ ಬೆಟ್ಟು, ಶ್ರೀ ರಮಾನಂದ ಪೂಜಾರಿ ಮೂರ್ಜೆ ಗುತ್ತು, ಶ್ರೀ ಸಚಿನ್ ಸಾಲಿಯನ್ ಯುವ ಉದ್ಯಮಿ ಬಂಟ್ವಾಳ ಅಂಚನೆ ಈ ಒಂದು ಗೌರವ ಉಪಸ್ಥಿತಿ ನಮ್ಮನೊಟ್ಟಿಗೆ ಪನಂಚನ ಸುರೇಶ್ ಶೆಟ್ಟಿ ಬ್ರಾಹ್ಮರಿ, ಶ್ರೀ ಶಶಿರಾಜ ಶೆಟ್ಟಿ, ಚಂದ್ರರಾಜ್ ನೂಜೇಲು, ಶ್ರೀ ನಾರಾಯಣ ಪೂಜಾರಿ, ಶ್ರೀ ಜಗದೀಶ್ ಬರಮೇಲು ಅಂಚನೆ ಈ ಇಲ್ಲದ ಆನುವಂಶಿಕ ಆಡಳಿತದಾರ ಅಂಚನ ಶ್ರೀಮತಿ ನಾಗಮ್ಮ ಕೆ ಕುಂಜೂರ ಪೂಜಾರಿ ಮಕ್ಕಳು ಮಾತ ವೇದಿಕೆಗೆ ಆಗಮಿಸೋಡು ಪಂಡನಿಗಳ ನಂಬರ ವಿನಂತಿ ಮಂತಂದುಲ್ಲ. ಇತೇನೆ ಶಂಕುಸ್ಥಾಪನೆ ನೆರವೇರಿಸದೆ ಈ ಸಭಾ ಕಾರ್ಯಕ್ರಮದ ಪೊರ್ತುಡು ನಮ್ಮ ಮಾತೆರ್ಲ ಒಟ್ಟು ಸೇರೊಂದುಲ್ಲ. ಈ ಒಂಜಿ ಪೊರ್ತುಡು ದೇವರನ್ನ ನನವರಿಕೆ ಮಲ್ಪನವು ನಮ್ಮನ ಮಾತೆರ್ನೆಲ್ಲ ಮಲ್ಲ ಕರ್ತವ್ಯ ಆದುಂಡು ಅಂಚನೆ ಸುರುಕಾದ ಈ ಒಂಜಿ ಲೇಸಡ್ ಪಾಲು ಪಡೆದು ಬತ್ತಿನಂಚಿನ ಮಾತೆರೆಲ್ಲ ಸ್ವಾಗತ ಮಲ್ತೊಂದು ಸುರುಕಾದ ದೇವರನ್ನ ಸ್ಮರಣೆ ಮಲ್ಪರೋಲೇರೆ ನಮ್ಮನ ಮುಲ್ಪದನೆ ಪಣ್ಣು ಬೇಬಿ ಅರ್ಥ ಅಂಬೆರ ವೇದಿಕೆಗೆ ಬತ್ತದ ಪ್ರಾರ್ಥನೆ ಮಲ್ಪಡು ಪಂಡ ಎರಡ ವಿನಂತಿ ಮಂತಂದುಲ್ಲ. विघ्नेश तव शरणं विघ्नविनाशक तव शरणं विघ्नेश तव शरणं विघ्नविनाशक तव शरणं ताळतंबूरी ಕೈಯೊಳಗೆ ವಿಠಲನ ಭಜನೆ ಮನದೊಳಗೆ ತಾಳ ತಂಬೂರಿ ಕೈಯೊಳಗೆ ವಿಠಲನ ಭಜನೆ ಮನದೊಳಗೆ ವಿಘ್ನೇಶ ತವ ಶರಣಂ ವಿಘ್ನ ವಿನಾಶಕ ತವ ಶರಣಂ ವಿಘ್ನೇಶ ತವ ಶರಣಂ ವಿಘ್ನ ವಿನಾಶಕ ತವ ಶರಣಂ ಲಂಬೋದರನೆ ಅಂಬಾ ಸುತ್ತನೆ ಕವಿ ಜನಪ್ರಿಯನೇ ತವ ಶರಣಂ ಲಂಬೋದರನೆ ಅಂಬಾ ಸುತ್ತನೆ ಕವಿ ಜನಪ್ರಿಯನೇ ತವ ಶರಣಂ ವಿಘ್ನೇಶ ತವ ಶರಣಂ ವಿಘ್ನ ವಿನಾಶಕ ತವ ಶರಣಂ ವಿಘ್ನೇಶ ತವ ಶರಣಂ ವಿಘ್ನ ವಿನಾಶಕ ತವ ಶರಣಂ ವಿಘ್ನ ವಿನಾಶಕ ತವ ಶರಣಂ ವಿಘ್ನ ವಿನಾಶಕ ತವ ಶರಣಂ. ಈ ಲೇಸದ ಸುರುಕು ದೇವರನ್ನು ಸ್ಮರಣೆ ಮಲ್ತನಂಚಿನ ಬೇಬಿ ಅರ್ಥ ಬೆರೆಗೆ ಮಾತೆರ್ನ ಪರವಾದ ಸೋಲೈತದ ಸೊಲಮರಿನ ಸಂದಾಯಿತ ಮಲ್ತೊಂದು ಬತ್ತಿಂಚಿ ಮಾತ ಬಿನ್ನಿರನ್ನು ಮೋಕೆಡೆ ಎದ್ಕೊಂಡಂಚಿನ ಕ್ರಮ ಈ ಒಂಜಿ ಮಾತೆರನ ಬತ್ತನಂಚಿನ ಬಿನ್ನಿರನ್ನು ಮೋಕೆಡೆ ಎದ್ಕೊಂಡ್ರುಲೇರು ಶ್ರೀಯುತ ಭೋಜ ಪೂಜಾರಿ ಮಜಲ್ ಉಂಬೆರು. ಆಗಣದ ಈಶ್ವರ ದೇವರಿಗೆ ವಂದನೆ ಮಲ್ತೊಂದು ಅವೇ ನಮ್ಮ ಈ ಗ್ರಾಮಡ್ ಮೆರುಂದಿ ಪುಂದ್ರ ನಾಗಬ್ರಹ್ಮ ದೇವರಿಗೆ ವಂದನೆ ಮಲ್ತೊಂದು ನಮ್ಮ ಇನಿತ್ತ ಈ ಪಿಲಿಚಾಮುಂಡಿ ದೈವಂಕುಲು ಕೊಡಮಣಿತಾಯ ಮೂರ್ತಿಲ್ಲಾಯ ಬೊಕ್ಕ ಪರಿವಾರ ದೇವಲ ಅವೇ ರೀತಿ ಬ್ರಹ್ಮ ಬೈದ್ಯರಿಕಲ ಮಾಣಿಬಾಲ ಪರಿವಾರ ದೇವಲನ ಸನ್ನಿಧಿದ ಇನಿ ತರವಾಡು ಇಲ್ಲದ ಈ ಒಂಜಿ ಕೆಸರಕಲ್ಲು ಪಾಡು ಅಂಚಿದನ ಈ ಸಮಾರಂಭದ ಕೆಸರು ತಾನೇ ಕೆಸರಕಲ್ಲು ಪಾಡ್ದು ಎಂಕ್ಲೆಗೆ ಶಂಕುಸ್ಥಾಪನೆ ನೆರವೇರಿಸನೆ ಅಂಚಿದನ ಶ್ರೀಯುತ ನಮ್ಮ ಕ್ಷೇತ್ರದ ಅಭಿವೃದ್ಧಿದ ಹರಿಕಾರೆ ಶ್ರೀಯುತ ಹರೀಶ್ ಪೂಂಜಾ ಎಂಬರಿಗೆ ಎಂಗಲ್ನ ಈ ಸಮಿತಿಯ ಪರವಾದ ಅಂಚನೆ ಎಂಗಲ್ನ ವ್ಯಕ್ತಿಗ ನೆಲೆಟ್ಲ ಅಂಚೆ ಸೇರಿದ ಮಾತ ಗ್ರಾಮಸ್ಥರ ಪರವಾದ ಹೃತ್ಪೂರ್ವಕ ಸ್ವಾಗತ ಬಯಸೋಂಬೆ ಬೆರೆಗೆ ಪಾಲತ್ತಡಿ ಗರಡಿ ಮನೆ ಇಲ್ಲದ ಲಕ್ಷ್ಮೀ ಶರಬತ್ತದ ಪುಷ್ಪಗುಚ್ಚನ ಕುರಿದು ಅದನ್ನು ಮೋಕೆಡೆದುಕೊಂಡು ಪಂಡು ವಿನಂತಿ.
ಅದೇ ರೀತಿ ಈ ಒಂಜಿ ಕಾರ್ಯಕ್ರಮದ ಅಧ್ಯಕ್ಷ ಸ್ಥಾನವನ್ನು ವಹಿಸಿ ನಿಂತಿನ ನಮ್ಮ ಹಿಂದೆ ಗ್ರಾಮದಾರಿ ಅವೇ ತಂದೆ ಎಂಗೆಲ್ಲ ಮಾತೆರೆಗಳ ಪರಿಚಯಸ್ಥರು ಈ ಗ್ರಾಮದ ಅಭಿವೃದ್ಧಿಗೆ ಸದಾ ಒಂದು ಮಲ್ತೋದಿಪ್ಪನಾರು ನಮ್ಮ ತಾಲೂಕು ಪಂಚಾಯತ್ನ ಮಾಜಿ ಉಪಾಧ್ಯಕ್ಷರಾಯನ ಶ್ರೀಯುತ ಭಗೀರಥಜ್ಜಿ ಇಂಬೇರ್ಲ ಉಳ್ಳೇರು ಇಂಬೇರೆಗಲ ಎಂಗಲ ಸಮಿತ ಪರವಾದ ಅಂಚನೆ ಎಂಗಲ ವ್ಯಕ್ತಿಗೆ ನೆಲೆಟ್ಟು ಸೇರಿದ ಮಾತ ಭಕ್ತರ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತ ಬಯಸೊಮ್ಮೆ ಶ್ರೀಯುತ ಬಾಲಕೃಷ್ಣರು ಅರೆಗೆ ಪುರ್ಪನ ಕೊರ್ದು ಸ್ವಾಗತಿಸವರು ಅಂಚನೆ ನನ್ನೂರಿ ಮುಖ್ಯ ಅತಿಥಿ ನಮ್ಮ ಕ್ಷೇತ್ರದ ಮಾಜಿ ಶಾಸಕರು ವಸಂತ ಬಂಗೇರು ಈ ಸಭೆಟ್ ಭಾಗವಹಿಸ ಹೊಡಿತಂಡು ಆರೆಗೆ ಅನಿವಾರ್ಯ ಕಾರಣದ ಭಾಗವಹಿಸ್ತಾರೆ ಆ ಒಂದು ಆರೆಗಲ ಎಂಗಲ ಉಡಲ್ದಿಂಜಿನ ಸೊಲ್ಮೇಲಿನ ಸಂದವನು ಅದೇ ರೀತಿ ಎಂಗಲ ಹರೀಶ್ ಕುಮಾರ್ MLC ವಿಧಾನ ಪರಿಷತ್ ಸದಸ್ಯರು ನಮ್ಮ ಕರ್ನಾಟಕ ಸರ್ಕಾರದ ಇವೆಲ್ಲ ಈ ಸಭೆಟ್ ಭಾಗವಹಿಸ ಹೊಡಿತಂಡು ಅನಿವಾರ್ಯ ಕಾರಣದಾರ ಭಾಗವಹಿಸರ ಆರೆಗೆ ಉಂದಾಯ ನಡೆದಾರ ಆರೆಗಲ ಎಂಗಲ ಸೇರಿದ ಮಾತಿನ ಪರವಾದ ಸಮಿತ ಪರವಾದ ಪ್ರೀತಿಪೂರ್ವಕ ಸೌಮ್ಯನ ಸಂದ ಮತ್ತು ಅದೇ ರೀತಿ ನನ್ನೂರಿ ಎಂಗಲ ಅತಿಥಿ ಶ್ರೀ ರಕ್ಷಿತ್ ಶಿವರಾಮ್ ಇಂಬೆರ್ಲ ಅಧ್ಯಕ್ಷರು ಬೆಸ್ಟ್ ಫೌಂಡೇಶನ್ ಇಂಬೆರ್ಲ ಈ ಸಭೆಟ್ ಉಪಸ್ಥಿತರು ಪಡಿತಂಡು ಆರೆಗಲ ಅನಿವಾರ್ಯ ಕಾರಣ ನಡೆದಾರ ಭಾಗವಹಿಸ್ತಾರೆ ಆವಂದಿತ ನಡೆದಾರ ಆರೆಗಲ ಎಂಗಲ ಉಡಲ್ದಿಂಜಿನ ಸೊಲ್ಮೇಲಿನ ಸಂದೇಶ ಮಂತಲ್ಲ ಅದೇ ರೀತಿ ಈ ಗ್ರಾಮದ ಪ್ರಥಮ ಪ್ರಜೆ ಶ್ರೀಮತಿ ಸವಿತಾ ಇಂಬೆರ್ಲ ಈ ಸಭೆಟ್ ಉಪಸ್ಥಿತರು ಇಂಬೆರೆಗಲ ಎಂಗಲ ಸಮಿತ ಪರವಾದ ಅಂಚನೆ ಸೇರಿದ ಗ್ರಾಮಸ್ಥರ ಪರವಾದ ಪ್ರೀತಿಪೂರ್ವಕ ಸೊಲ್ಮೇಲಿನ ಸಂದವನ್ನು ಪಾಲತಡೆ ಗೊತ್ತದ ಶ್ರೀಮತಿ ದಮಯಂತಿ ಇಂಬೇರು ಬತ್ತದ ಅರೆಗೆ ಪುರ್ಪನ ಕೊರಡು ಪಡೆದು ವಿನಂತಿ ಅದೇ ರೀತಿ ಈ ಸಭೆಟ್ ನನ್ನೂರಿ ಅತಿಥಿ ಶ್ರೀ ತುಂಗಪ್ಪ ಬಂಗೇರ ಅಧ್ಯಕ್ಷರು ಪಿಲತ್ತಬೆಟ್ಟು ಸೇವಾ ಸಹಕಾರಿ ಸಂಘ ಇಂಬೆರ್ಲ ಅನಿವಾರ್ಯ ಕಾರಣ ನಡೆದಾರ ಈ ಸಭೆಟ್ ಭಾಗವಹಿಸರ ಆವಂದ ನಡೆದಾರ ಆರೆಗಲ ಎಂಗಲ ಉಡಲ್ದಿಂಜಿನ ಸೋಲ್ಮೇಲಿನ ಸಂದೈತ ಮಲ್ತನುವ ಅದೇ ರೀತಿ ಉದಯ ಪೂಜಾರಿ ಸ್ಥಾಪಕ ಅಧ್ಯಕ್ಷರು ಬಿರುವೇರು ಕುಡ್ಲ ಇಂಬೇರೆಗಲ ಈ ಸಭೆಟ್ ಭಾಗವಹಿಸ ಹೊಡಿತಂಡು ಅನಿವಾರ್ಯ ಕಾರಣ ನಡೆದಾರ ಭಾಗವಹಿಸ ಆವಂದ ನಡೆದಾರ ಆರೆಗಲ ಎಂಗಲ ಸಮಿತ ಪರವಾದ ಅಂಚನೆ ಗ್ರಾಮಸ್ಥರ ಪರವಾದ ಉಡಲ್ದಿಂಜಿನ ಸೌಮ್ಯನ ಸಂದೈತ ಮಲ್ತನುವ ಅದೇ ರೀತಿ ಹರೀಶ್ ಕೆ ಪೂಜಾರಿ ಅಧ್ಯಕ್ಷರೇ ಯುವವಾಹಿನಿ ಕೇಂದ್ರ ಸಮಿತಿ ಮಂಗಳೂರು ಇಂಬೇರೆಗಲ ಎಂಗಲ ಸಮಿತ ಪರವಾದ ಅಂಚನೆ ಸೇರಿದ ಮಾತಾ ಭಗವದ್ಭಕ್ತರ ಪರವಾದ ಪ್ರೀತಿಪೂರ್ವಕ ಸೌಮ್ಯನ ಸಂದೈತ ಮಲ್ತನುವ ಬೆರೆಗೆ ಲಕ್ಷ್ಮಣ ಇಂಬೇರು ಬತ್ತದ ಪೂವನ್ ಕೊರ್ದು ಗೌರವಿಸೋಡು ಪಡೆದು ವಿನಂತಿ ಅದೇ ರೀತಿ ಈತನಟ ನಮ್ಮ ನಟ ಶಂಕುಸ್ಥಾಪನಾ ಕಾರ್ಯಕ್ರಮ ಉಪಸ್ಥಿತದ್ದು ಇತ್ತೇನೆ ತಾನೇ ನಿರ್ಗಮಿಸಿದ ನಂಚಿನ ಶ್ರೀಯುತ ದುಗ್ಗೇಗೌಡರು ಉಡುಪಿ ಪ್ರಾದೇಶಿಕ ನಿರ್ದೇಶಕರು ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ಇಂಬೇರೆ ಇತ್ತೆ ತಾನೇ ನಮ್ಮ ಸಭೆದು ನಿರ್ಗಮಿಸಿರು ಇಂಬೇರೆಗಲ ಎಂಗಲ ಸಮಿತ ಪರವಾದ ಅಂಚೆಂಗಲ ಸೇರಿದ ಮಾತಿನ ಪರವಾದ ಉಡಲ್ದಿಂಜಿನ ಸೊಲ್ಮೇನ ಸಂದೈತ ಮಲ್ತನುವ ಅದೇ ರೀತಿ ಶ್ರೀ ಕೃಷ್ಣಪ್ಪ ಪೂಜಾರಿ ನಿವೃತ್ತ ಶಿಕ್ಷಕರು ಧರ್ಮಸ್ಥಳ ಇಂಬೇರ್ಲ ಎಂಗಲ ಕುಟುಂಬದ ಹಿರಿಯರು ಇಂಬೇರೆಗಲ ಎಂಗಲ ಸೇರಿದ ಭಕ್ತರ ಪರವಾದ ಅಂಚನೆ ಎಂಗಲ ವೈಯಕ್ತಿಕವಾದ ಪ್ರೀತಿಪೂರ್ವಕ ಸೊಮ್ಮೆನ ಸಂದೈತ ಮಲ್ತನುವ ಬೆರೆಗೆ ವಿನಯಕ್ಕೆ ಗುರಿಪಳ್ಳ ಬೇರೆ ಪೂನ್ ಕೊರ್ದು ಗೌರವಿಸೋಡು ಅಂಚನೆ ಗಿರಿಯಪ್ಪ ಪೂಜಾರಿ PDO ಆಲ್ದೂರು ಇಂಬೇರ್ಲ ಬರೋಡಿತ್ತಂಡು ಕಾರಣಾಂತರದ ಬರೆಯರಾತಿ ಯಾರೆಗಲ ಎಂಗಲ ಉಡಲ್ದಿಂಜಿನ ಸೊಲ್ಮೇನ ಸಂದೈತ ಮಲ್ತನುವ ಅಂಚನೆ ಶ್ರೀಮತಿ ಜಸಿಂತಾ ಮೋನಿಸ್ ಮಾಜಿ ಅಧ್ಯಕ್ಷರು ಗ್ರಾಮ ಪಂಚಾಯತ್ ಮೆಣಂತಬಿಟ್ಟು ಇಂಬೇರ್ಲ ಎಂಗಲ ಈ ಸಭೆಟ್ಟು ಉಪಸ್ಥಿತರು ಇಂಬೇರೆಗಲ ಎಂಗಲ ಸಮಿತ ಪರವಾದ ಅಂಜನೆ ಸೇರಿದ ಮಾತಿನ ಪರವಾದ ಪ್ರೀತಿಪೂರ್ವಕ ಸೊಲ್ಮೇನ ಸಂದೈತ ಮಲ್ತನುವ ಬೆರೆಗೆ ಶ್ರೀಮತಿ ಪದ್ಮಿನಿ ಇಂಬೇರು ಬತ್ತದ ಪೂವನ್ ಕೊರ್ದು ಗೌರವ ಅರ್ಪಣೆ ಮಾಡ್ಕೊಡು ಅದೇ ರೀತಿ ಶ್ರೀ ಸುಕೇಶ್ ಕುಮಾರ್ ಜೈನ್ ಕಡಂ ಆಡಳಿತ ಮುಕ್ತಿ ಸೇರಿ ಕೊಡಮಂತಾಯ ದೇವಸ್ಥಾನ ಅರಮಲೆಬೆಟ್ಟ ಇಂಬೇರ್ಲ ಈ ಸಭೆಟ್ಟು ಉಪಸ್ಥಿತರು ಇಂಬೇರೆಗಲ ಎಂಗಲ ಸೇರಿದ ಮಾತಿನ ಪರವಾದ ವ್ಯಕ್ತಿಗವಾದ ಪ್ರೀತಿಪೂರ್ವಕ ಸೋಲ್ಮೇನ ಸಂದೈತ ಮಲ್ತನುವ ಶ್ರೀಯುತ ಹರ್ಷ ಇಂಬೇರು ಬತ್ತದ ಪುಷ್ಪನ ಕೊರ್ದು ಅರಣ ಗೌರವ ಅರ್ಪಣೆ ಮಾಡ್ಕೊಡು ಅಶೋಕ್ ರಾಜ್ ಜೈನ್ ಮೆಣಂತಬೆಟ್ಟು ಗೊತ್ತು ಇಂಬೇರ್ಲ ಈ ಸಭೆಟ್ಟು ಭಾಗವಹಿಸ ಹೊಡಿತಂಡು ಕಾರಣಾಂತರದ ಭಾಗವಹಿಸಿದ್ದೀರ ಆರೆಗಲ ಎಂಗಲ ಪ್ರೀತಿಪೂರ್ವಕ ಸೋಲ್ಮೇನ ಸಂದೈತ ಮಲ್ತನುವ నేను ప్రమోద్ కుమార్ నూజోడి ఇంబెర్లా ఈ సభెట్ ఉపస్థితి పడుతుంది అనివార్య కారణం నడదు అవన్ నడదార అరెగల ఎంకులు ఈ సభెట్ ಸೊಲ್ಮೇಲಿನ ಸಂದೈತ ಮಲ್ತನುವ ಅದೇ ರೀತಿ ಯೋಗೀಶ್ ಕುಮಾರ್ ನಡಕರ ಇಂಬೇರ್ಲ ನಮ್ಮ ಸಭೆಟುಲ್ಲರು ಒವ್ವೆ ಒಂಜಿ ಕಾರ್ಯಕ್ರಮ ಅಂಡ ದುಂಬತ್ತ ಉಂತುದು ಆ ಕಾರ್ಯಕ್ರಮನ ಯಶಸ್ವಿ ಅವರೇ ಒಂಜಿ ರೂವಾರಿಂದಿ ಪಣೋಲಿ ಆರ್ಲ ನಮ್ಮ ಸಭೆಟುಲ್ಲರು ಆರೆಗಲ ಎಂಗಲ ಸಮಿತ ಪರವಾದ ಅಂಚನೆ ನಮ್ಮ ವ್ಯಕ್ತಿಗವಾದ ಸೇರಿನ ಮಾತು ಭಕ್ತರ ಬರೋದು ಪ್ರೀತಿಪೂರ್ವಕ ಸ್ವಾಗತ ಬಯಸಿ ಶ್ರೀಯುತ ರಾಜೇಶ್ ಬೇರೆ ಪೂನ್ ಕೊರ್ದಾರಣ ಗೌರವ ಅರ್ಪಣೆ ಮಾಡ್ಕೊಡು ನನವರಿ ಬಿನ್ನೆ ಶ್ರೀ ಶೈಲೇಶ್ ಕುರ್ತೋಡಿ ಇಂಬೆರ್ಲ ಈ ಸಭೆಟ್ಟು ಉಪಸ್ಥಿತಿ ಪಡಿತಂಡು ಅನಿವಾರ್ಯ ಕಾರಣದಾರ ಉಪಸ್ಥಿತಿರ ಆರೆಗಲ ಎಂಗಲ ಪ್ರೀತಿಪೂರ್ವಕ ಸೋಲ್ಮೇನ ಸಂದೈತ ಮಲ್ತನುವ ಅದೇ ರೀತಿ ಶ್ರೀ ಕಿಶೋರ್ ಕುಮಾರ್ ಕುರ್ತೋಡಿ ಆರ್ಲ ಈ ಸಭೆಟ್ಟು ಉಪಸ್ಥಿತಿ ಪಡಿತಂಡು ಆರ್ಲ ಉಪಸ್ಥಿತಿದ್ದಾರೆ ಆರೆಗಲ ಎಂಗಲ ಈ ಸಮಿತ ಪರವಾದ ಅಂಚನೆ ಎಂಗಲ ಸೇರಿನ ಪರವಾದ ಪ್ರೀತಿಪೂರ್ವಕ ಸೋಲ್ಮೇನ ಸಂದೈತ ಮಲ್ತನುವ ಅದೇ ರೀತಿ ರಮಣಂದ ಪೂಜಾರಿ ಮೂರ್ಜೆ ಗೊತ್ತು ಇಂಬೇರ್ಲ ಈ ಸಭೆಟ್ಟು ಉಪಸ್ಥಿತರು ಇಂಬೇರೆಗಲ
ಎಂಗಲ್ನ ಸಮಿತ ಪರವಾದ ಅಂಚನೆ ಎಂಗಲ್ನ ಕುಟುಂಬದ ಪರವಾದ ಸೇರಿದ ಮಾತ ಭಕ್ತರ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತ ಬಯಸೊಮ್ಮೆ. ಪ್ರಭಾಕರ್ ಮೇರ್ಬತ್ತದ ಪುಷ್ಪನ ಕೊರ್ದು ಗೌರವ ಅರ್ಪಣೆ ಮನ್ಪಡು. ಅಂಚನೆ ನನವರಿ ಪಿನ್ನೆ ಶ್ರೀಮತಿ ಶ್ರೀ ಸಚಿನ್ ಸಾಲ್ಯಾನ್ ಮೇರ್ಲ ಈ ಸಭೆಟ್ ಉಪಸ್ಥಿತಪಡುತ್ತಂಡು ಅನಿವಾರ್ಯ ಕಾರಣದಾರ ಆರಿಗೆ ಬರೆಯರಾತ ಯಾರೆಗಲ ಎಂಗಲ ಈ ಸಮಾರಂಭದ ಪರವಾದ ಪ್ರೀತಿಪೂರ್ವಕ ಸೌಮ್ಯನ ಸಂದೈತ ಮಲ್ತನು. ಅಂಚನೆ ಎಂಗಲ ಈ ಗೌರವ ಉಪಸ್ಥಿತರು ನಮ್ಮ ಒಟ್ಟುಗುಲ್ಲೇರು ಶ್ರೀ ಸುರೇಶ್ ಶೆಟ್ಟಿ ಬ್ರಾಹ್ಮರಿ ಮಾಪಲಾಡಿ ಮೇರೆಗಲ ಎಂಕಲ್ನ ಸಮಿತ ಪರವಾದ ಅಂಚೆ ಸೇರಿದ ಮಾತ ಭಗವದ್ಭಕ್ತರ ಪರವಾದ ಪ್ರೀತಿಪೂರ್ವಕ ಸೌಮ್ಯನ ಸಂದೈತ ಮಲ್ತೊಮ್ಮೆ. ಶ್ರೀಯುತ ಗೀತಾ ಪ್ರಕಾಶ್ ಭತ್ತದರಿಗೆ ಗೌರವ ಅರ್ಪಣೆ ಶೆಟ್ಟಿ ಮೇರ್ಲ ಉಪಸ್ಥಿತಪಡುತ್ತಂಡು ಅನಿವಾರ್ಯ ಕಾರಣದಾರ ಈ ಅರೆಗಲ ಎಂಗಲ ಈ ಸಭೆತ ಪರವಾದ ಪ್ರೀತಿಪೂರ್ವಕ ಸೌಮ್ಯನ ಸಂದೈತ ಮಲ್ತೊನ್ನುವ. ಅದೇ ರೀತಿ ಚಂದ್ರರಾಜ್ ನೂಜೇಲ್ ಪಂಚಾಯತ್ ಮೆಂಬರ್ ಎಂಗಲ ಒವ್ವೇ ಕಾರ್ಯಕ್ರಮ ಆತಂಡ ಈ ಕುಟುಂಬದ ಕಾರ್ಯಕ್ರಮ ಇತ್ತನಾಯ್ತು ಸಕ್ರಿಯವಾದ ಭಾಗವಹಿಸ ಒಂದು ಎಂಗಳಿಗೆ ಸಹಕಾರ ಕೊರದಿದ್ದಾರೆ. ಬೇರೆಗಳ ಎಂಗಲ ಪರವಾದ ಎಂಗಲ ಕುಟುಂಬದ ಪರವಾದ ಅಂಚನೆ ಎಂಗಲ ವೈಯಕ್ತಿಕವಾದ ಪ್ರೀತಿಪೂರ್ವಕ ಸಂದೈತ ಮಲ್ತೊಮ್ಮೆ. ದೇವರಾಜ್ ಮೇರ್ಬತ್ತದ ಪುಷ್ಪನ ಕೊರ್ದು ಗೌರವ ಅದೇ ರೀತಿ ನನ್ನವರಿ ಎಂಗಲ ಒವ್ವೇ ಕಾರ್ಯಕ್ರಮ ಇಪ್ಪನಾರು ಶ್ರೀ ನಾರಾಯಣ ಪೂಜಾರಿ ಬರಮೇಲು ಬೇರೆಲ್ಲ ಉಪಸ್ಥಿತರಿದ್ದರು ಬೇರೆಗಳ ಪ್ರೀತಿಪೂರ್ವಕ ಸೌಮ್ಯನ ಸಂದೈತ ಮಲ್ತೊಮ್ಮ. ಅದೇ ರೀತಿ ಜಗದೀಶ್ ವಿನಯಕ್ಕೆ ಗುರಿಪಳ್ಳ ಗೌರವಿಸೋಡು ಸಭೆಟ್ ಉಪಸ್ಥಿತರು ಬೇರೆಗಳ ಎಂಗಲ್ನ ಕುಟುಂಬದ ಪರವಾದ ಎಂಗಲ ಸೇರಿದ ಮಾತ ಭಗವದ್ಭಕ್ತರ ಪರವಾದ ಪ್ರೀತಿಪೂರ್ವಕ ಸೌಮ್ಯನ ಸಂದೈತ ಮಲ್ತೊಂಬ. ಅಂಚನೆ ಈ ಸಮಾರಂಭ ಪೊರ್ಲು ತೋಜೋಣ ಈ ನಮ್ಮ ಸಮಾರಂಭ ಹರೀಶ್ ಬೇರೆ ಉಪಸ್ಥಿತರು ಬೇರೆಗಳ ಎಂಗಲ್ನ ಕುಟುಂಬದ ಪರವಾದ ಅಂಚನೆ ಸೇರಿದ ಭಗವದ್ಭಕ್ತರ ಪರವಾದ ಪ್ರೀತಿಪೂರ್ವಕ ಸೌಮ್ಯನ ಸಂದೈತ ಮಲ್ತೊಮ್ಮೆ. ಶ್ರೀಯುತ ಲಕ್ಷ್ಮೀಶರ್ ಪೂಕೊರ್ದು ಗೌರವಿಸೋಡು. ಸಭೆಟ್ ಎಂಗಲ್ನ ಕುಟುಂಬದ ಒಂದು ಯಜಮಾನತಿ ಇದನ್ನಟ ಈ ಇಲ್ಲು ನಡಪ ಹೊಂದಿದ್ದಾರೆ ಶ್ರೀಮತಿ ನಾಗಮ್ಮ ಕುಂಜಿರ ಪೂಜಾರಿ ಮೇರ್ಲ ಈ ಸಭೆಟ್ ಉಪಸ್ಥಿತರು ಬೇರೆಗಳ ಎಂಗಲ್ನ ಕುಟುಂಬದ ಪರವಾದ ಅಂಚನೆ ಎಂಗಲ ಸಮಿತ ಪರವಾದ ಸೇರಿದ ಮಾತನ ಪರವಾದ ಪ್ರೀತಿಪೂರ್ವಕ ಸೌಮ್ಯನ ಸಂದೈತ ಮಲ್ತೊಂಬ. ಶ್ರೀಮತಿ ಗುಣವತಿ ಸೇವಾ ಪ್ರತಿನಿಧಿ ಪೂಕೊರ್ದು ಗೌರವಿಸೋಡು. ಮಲ್ಪೆರೆ ಬತ್ತನ ಮಾಧ್ಯಮ ಮಿತ್ರರು ಪತ್ರಕರ್ತ ಮಿತ್ರರು ಮಕ್ಕಳ ಉಪಸ್ಥಿತರು ಮಕ್ಕಳಿಗೆಲ್ಲ ಎಂಗಲ ಕುಟುಂಬದ ಪರವಾದ ಅಂಚೆ ಸೇರಿದ ಮಾತ ಭಗವದ್ಭಕ್ತರ ಪರವಾದ ಪ್ರೀತಿಪೂರ್ವಕ ಸೌಮ್ಯನ ಸಂದೈತ ಮಲ್ತೊಂಬ. ಅಂಚನೆ ಈ ಒಂದು ಕಾರ್ಯಕ್ರಮ ಉಪಸ್ಥಿತರಿಪಣ ಮಾತೆರೆಗಳ ಸೌಮ್ಯನ ಸಂದೈತ ಮಲ್ತೊಂದು ಎನ್ನ ಸ್ವಾಗತ ಭಾಷಣ ಮುಕ್ತ ಅಂಚನೆ ಮಾತೆರೆಲ್ಲ ಮೋಕೆಡೆದ್ಕೊಂಡು ಅಂಚನ ಶ್ರೀಯುತ ಭೋಜ ಪೂಜಾರಿ ಮಜಲ ಬೆರೆಗಳ ಸ್ವಾಗತ ಮಲ್ತೊಂದು ಈ ಒಂಜಿ ಲೇಸುಡ್ ಜಯ ಬುಕ್ಕ ಜಯಾನಂದರ್ ಕೋಟಿ ಚೆನ್ನೈರ್ನ ಪಾತ್ರೆಲು ಮೊಕುಲ್ಲ ನಮ್ಮನೊಟ್ಟಿಗೆ ಉಳಿದಿರು ಅಕ್ಲೆಗೆಲ್ಲ ಮಾತೆರ್ನ ಪರವಾದ ತುಂಬ ಹೃದಯದ ಸ್ವಾಗತನೂ ಕೊರೊಂದುಲ್ಲ ಅಂಚ ಬತ್ತಿಂಚಿನ ಮಾತೆರೆಗಳ ನನವರ ಮೋಕೆಡೆ ಎದ್ಕೊನೊಂದು ಇತ್ತೆ ಈ ಒಂಜಿ ಲೇಸದ ಬಗ್ಗೆ ಪ್ರಾಸ್ತಾವಿಕವಾದ ಪಾತೆರ ಉಳ್ಳರು ಶ್ರೀ ಸಚಿನ್ ಕುಮಾರ್ ನೂಜೋಡಿ ಇಂಬೆರು. ಓಂ ಶ್ರೀ ಗುರುಭ್ಯೋ ನಮಃ. ಸ್ವಾಮಿ ನಾಗಬ್ರಹ್ಮದೇವರೇ ಗ್ರಾಮದ ದೈವದೇವರೇನು ವಂದನೆ ಮಲ್ತೊಂದು ಇನಿ ಈ ಪಾಲೆತ್ತಾಡಿ ಗುತ್ತದ ಧರ್ಮಚಾವಡಿದ ಈ ಒಂಜಿ ಶಿಲಾನ್ಯಾಸ ಕಾರ್ಯಕ್ರಮಕ್ಕೆ ಆಗಮಿಸೈನ ವೇದಿಕಡಿಪ್ಪನ ಮಾತಾ ಗಣ್ಯರನ್ನ ಅನುಮತಿ ಪಡೆಯೊಂದು ಇನಿ ಈ ಒಂಜಿ ಮೇಲಂತ ಬೆಟ್ಟು ಪಂಪನವೇ ಒಂಜಿ ವಿಶೇಷವಾಯಿನ ಶಕ್ತಿ ಭೂಮಿಯಿಂದ ಪನೊಲಿ ದುಂಬುದ ಕಾಲಡ್ ನಮ್ಮ ಗ್ರಾಮಡ್ ಒಂಜಿ 40 ದಿನ ಜಾತ್ರೆ ಅವಂದಿತ್ತನಂಚಿನ ಊರು ಒಂದು ಅಂಚಿನ ಒಂಜಿ ಭಾರಿ ಪ್ರಾಮುಖ್ಯ ಇತ್ತನಂಚಿನ ನಮ್ಮ ಗ್ರಾಮ ಮೇಲಂತ ಬೆಟ್ಟು ಓಲು ಪೋಂಡಲ ನೆಕ್ ಈ ಗ್ರಾಮಕ್ಕೆ ಸಂಬಂಧಪಟ್ಟಿನವು ಮಸ್ತ್ ಶಕ್ತಿ ಕೇಂದ್ರಲು ಅತ್ತಂಡ ಒಂಜಿ ದೈವಾರಾಧನೆದ ನಿಕ್ಲೆಗ್ ಓಲೋಲು ಕೇಂದ್ರಲು ನಮಕ್ ಇನಿಕ್ಲ ಅಲ್ಪ ಅಲ್ಪ ಅವಶೇಷಲು ಉಲ್ಲ ಐನ್ ಪೂರಾ ಸರಿಮಲ್ಪೆರ ಪೋಂಡ ನಮಡ್ದು ವಿನಿ ಸಾಧ್ಯ ಇಜ್ಜಿ ಐಕ್ ಕೂಡ ವಾ ರೀತಿ ವ್ಯವಸ್ಥೆನ ಗೊತ್ತುಜ್ಜಿ ಆಂಡ ಇನಿ ನಮ್ಮೊಂಜಿ ಎಡ್ಡೆ ಕಾರ್ಯಗ್ ಇನಿ ಪಾಲೆತ್ತಾಡಿ ಗುತ್ತುದಕ್ಲು ಒಂಜನೆ ಇಲ್ಲದ ನಮ್ಮ ಮೇಲಂತ ಬೆಟ್ಟದ ಒಂಜನೆ ಇಲ್ಲದ ಪಾಲೆತ್ತಾಡಿ ಗುತ್ತುದ
ಕುಟುಂಬಸ್ಥರು ಅಂಚನೆ ಯಜಮಾನ ಅಕ್ಲನ ಫ್ಯಾಮಿಲಿ ಇನಿ ಪಿದಾಡ್ದೇರು ಇನಿ ಮೇಲಂತ ಬಿಟ್ಟು ಪಾಲೆತ್ತಾಡಿ ಗುತ್ತು ಪನ್ಪುನವು ಇನಿ ನಮಕ್ ಇತ್ತೆ ತೂನಾಗ ದಾದನ ಒಂಜಿ ಇತ್ತೆ ಜೀರ್ಣಾವಸ್ಥೆ ಇತ್ತಿನ ಪರಿಸ್ಥಿತಿ ಇತ್ತಿನ ಆಂಡ ದುಂಬುದ ಕಾಲಡು ಒಂದು ಒಂಜಿ ರಡ್ಡ್ ಸೀಮೆಡ್ ಅರಸುಲ್ಲಕ್ಲೆಲ್ಲ ಕಂಟ್ರೋಲ್ ಮಲ್ಪುನಂಚಿನ ಒಂಜಿ ಇಲ್ಲಾದಿತ್ತಂಡು ಪಾಲೆತ್ತಾಡಿ ಗುತ್ತು ಪನ್ಪುನವು ದಯಪಂಡ ಮೊಕ್ಲು ದಂಡದ ದಳವಾಯಿನಕ್ಲು ಈ ಇಲ್ಲದಕ್ಲು ಕುದುರೆಡ್ ಪೋಪುನಂಚಿನ ಈ ಒಂಜಿ ಇಲ್ಲದ ಒಂಜಿ ಮೆತ್ತ ಅಜಮಾನನಕ್ಲು ಒಂಜಿ ದಂಡನ ನಡಪವನಂಚಿನ ಸೀಮೆದ ಅರಸುಲ್ನಕ್ಲ ಪೋಡಿಯೊಂದಿಪ್ಪನಂಚಿನ ಒಂಜಿ ಪರಿಸ್ಥಿತಿ ಆ ಕಾಲಡಿತ್ತನು ಅಂಚಿನ ಒಂಜಿ ಇಲ್ಲು ನಮ್ಮ ಮೇಲಂತ ಬೆಟ್ಟದ ಪಾಲೆತ್ತಾಡಿ ಗುತ್ತು ಮುಂದಕ್ಕೆ ಪನಿಯರ ದಾಯ ಹೆಮ್ಮೆ ಆಪಣ ಮಂಡ ನಮ್ಮ ಒಂಜಿ ಹೆಚ್ಚಿನ ಬಿಲ್ಲವ ಸಮಾಜಗ್ ಈ ಒಂಜಿ ಪಾಲೆತ್ತಾಡಿ ಗುತ್ತು ಪನ್ಪನವು ಬಾರಿ ಹಿರಿಮೆ ಅಂಚನೆ ಎಂಕಲ್ನ ಗ್ರಾಮಗುಲ ಅರ್ವ ಸೀಮೆ ಅಂಚಿಡು ಬಂಗಾಡಿ ಸೀಮೆ ಈ ರಡ್ಡು ಸೀಮೆದ ನಡು ಟಿಪ್ಪುನಂಚಿನವು ಇನಿ ಮೂಲು ಈ ಮೇಲಂತ ಬೆಟ್ಟು ಈ ಮೇಲಂತ ಬೆಟ್ಟದ ಎಂಚ ಮೇಲಂತ ಬೆಟ್ಟು ಗುತ್ತುಂಡ ಅಂಚನೆ ಮೇಲಂತ ಬೆಟ್ಟು ಪಾಲೆತ್ತಾಡಿ ಗುತ್ತು ಒಂಜಿನೇ ಇಲ್ಲ ಅದು ನನ ರಡ್ಡನೇ ಇಲ್ಲ ಅದು ನೂಜೋಡಿ ಬೊಕ್ಕ ಒಡ್ಡ್ಯಾಣೆ ಬೊಕ್ಕ ಕುರ್ತೋಡಿ ಮೂಜಿ ಗುತ್ತುದ ಇಲ್ಲುಲು ಇನಿ ಈ ಒಂಜಿ ಧರ್ಮಚಾವಡಿ ವಿಶೇಷ ದಾಯಪಂಡ ಅನೇಕ ಶಕ್ತಿಲು ದಯಪಂಡ ಇನಿ ಎಕಡೆ ಸುದಕ ಪಂಡೇರು ಬೈದೇರ್ಲು ಈ ಒಂಜಿ ಜಾಗಡ್ ಅಕ್ಕಲು ಬಿಲ್ಲು ಪಗರಿ ವಿದ್ಯೆ ಕಲ್ಪೆರ ಬತ್ತದು ಮುಲ್ತ ಯಜಮಾಂತಿನ ಕೈಟ್ ಪೇರು ನೀರು ಉಂಡುದು ದೆತೊಂದು ಪೋಯಿನಂಚಿನ ಪಂಡ ಪೇರ ಮುಂಡ ಗರಡಿ ಪಂಪುನವು ಮುಲ್ಪ ಬಾರಿ ಪ್ರಸಿದ್ಧ ಇನಿ ಈ ಒಂಜಿ ಮೇಲಂತ ಬೆಟ್ಟದ ಪಾಲೆತ್ತಾಡಿದ ಚಾವಡಿಡು ಅನೇಕ ದೈವಲು ಶಕ್ತಿ ಪೀಠಡು ಇನಿ ವಿರಾಜಮಾನದುಲ್ಲೆರು ಇನಿ ಈ ಧರ್ಮಚಾವಡಿನ ಮಾತ ಕುಟುಂಬಸ್ಥರು ನೆಕ್ಲು ಒಂಜಿ ಐನ ಅಭಿವೃದ್ಧಿ ಪಡೆಯ ಸೇರ ಇನಿ ನಮ್ಮ ಮಾತೆರ್ಲ ಒಟ್ಟು ಸೇರಿದರು ಇನಿ ದಯಪಂಡ ಈ ಒಂಜಿ ಕಾರ್ಯಡ್ ಮುಲ್ಪದ ಶಕ್ತಿಲ್ನ ಅನುಗ್ರಹ ನಮಕ್ ಏಪಗ್ಲ ಬೋಡು ಕೋಟಿ ಚೆನ್ನೈರು ಪಡುಮಲೆ ಅರಸರ್ನ ಅಪ್ಪಣೆ ಪಡೆದು ಮೂಲು ಬತ್ತದು ಬಿರುಪಗರಿ ವಿದ್ಯೆನು ಕಲ್ತದು ಮುಲ್ತ ಇತ್ತೆ ಅವು ಬಾಕಿಮಾರು ಕಂಡ ಅಂದಾತಂದು ಅಲ್ಪ ಬಿರುಪಗರಿ ವಿದ್ಯೆ ಕಲ್ತದು ಇಡೇ ಇಲ್ಲಡೆ ಬತ್ತದು ಮುಲ್ತ ಯಜಮಾಂತಿನ ಕೈಟ್ ಪೇರು ಬೊಕ್ಕ ನೀರು ದೆತೊನ್ನಂಚಿನ ಆರು ಅಕ್ಲು ಸಂತುಷ್ಟರಾಯರು ಆ ಯಜಮಾಂತಿಗ್ಲ ಈ ಜೋಕ್ಲಿನ್ ತೂದು ಬಾರಿ ಒಂಜಿ ಖುಷಿ ಆದು ಆರು ಅರೇನು ಅಕ್ಲು ಕುಡೋರ ನಮ್ಮ ಇಲ್ಲಡೆ ಬಲೆಂದು ಪನ್ಪುನಂಚಿನ ಪರಿಸ್ಥಿತಿ ಆರು ಪಂಡೇರು ಅವು ಅಕ್ಲೆಗ್ಲ ಬಾರಿ ಖುಷಿ ಆಂಡು ಅಕ್ಲು ಬುಕ್ಕ ಹೆಣ್ಮೂರು ಪೋದು ಅಲ್ಪ ಅಕ್ಲನ ಕಾಲಾಯಿನ ನಂತರ ಬುಕ್ಕ ಮೂಲು ಬತ್ತದು ಅಕ್ಲನ ಶಕ್ತಿನ ಅಕ್ಲನ ಇರುವಿಕೆಯನ್ನು ತೋಜಾದು ಅಕ್ಲೆಗೆ ಓಲು ಗರಡಿ ಆವಡ ಅಲ್ಪ ಗರಡಿ ಮಲ್ಪಾದು ಇನಿ ಈ ಒಂಜಿ ಮೇಲಂತ ಬೆಟ್ಟದ ಪೇರಮುಂಡ ಗರಡಿ ಪನ್ಪುನವು 30 ತಾವು 20 ಗರಡಿಡು ಬಾರಿ ಒಂಜಿ ಮೇಲ್ಪಂಕ್ತಿದ ಗರಡಿ ಇನಿ ಒಂದು ನಮಕ್ ಬಾರಿ ಒಂಜಿ ಹೆಮ್ಮೆ ಪಾಲೆತ್ತಾಡಿ ಗುತ್ತುದ ಕುಟುಂಬಸ್ಥರಿಗೆ ಈ ಒಂಜಿ ವಿಷಯ ಬಾರಿ ಹೆಮ್ಮೆದ ವಿಷಯ ನಮ್ಮ ಕೋಟಿ ಚೆನ್ನೈರು ಬ್ರಹ್ಮೇರನೊಟ್ಟಿಗೆ ಅಂಚನೆ ನಾಗಬ್ರಹ್ಮ ದೇವರು ಅಂಚನೆ ಮುಲ್ತ ಈ ಮುರ್ತಿಲ್ಲಾಯಿಪ್ಪು ಅತಂಡ ಪಿಲಿಚಾಮಂಡಿ ಪ್ರಧಾನ ದೈವ ಕೊಡಮಡಿತಾಯೆ ಅಂಚನೆ ಅನೇಕ ಇನಿ ಮುಲ್ಪದ ಗರಡಿದ ಮಾಣಿಬಾಲೆನ ಒಂಜಿ ವಿಶೇಷ ಕಾರಣಿಕನೇ ಬೇತೆ ಅಂಚನೆ ನಮ್ಮನ ಈ ಗರಡಿದ ಶಕ್ತಿಲು ಇನಿ ಪಾಲೆತ್ತಾಡಿದ ಬೈದೇರ್ಲೆನ ಒಂಜಿ ಮೈಮೆ ಏತುಂಡು ಬಂಡ ಐನು ಅಕ್ಲನ ಒಂಜಿ ಪರಕ್ಕೆ ಬಂಡದ ಏತ್ ಜನ ಅಕ್ಲನ ಒಂಜಿ ಅನುಗ್ರಹಡು ಅಕ್ಲನ ಇಷ್ಟಾರ್ಥನ ಈಡೇರಿಸ ಹೊಂದಿರು ಅಕ್ಲನ ಪರಕ್ಕೆಲ್ಲ ಇಡೇ ಸಲ್ಲಿಸದಿರು ಈ ಒಂಜಿ ನಮ್ಮ ಈ ಮೇಲಂತ ಬೆಟ್ಟದ ಈ ಒಂಜಿ ಪಾಲೆತ್ತಾಡಿದ ಇಲ್ಲಡು ಅಂಚನೆ ಗರಡಿಡು ವರ್ಷಕ್ಕೆ ನಮ್ಮ ಪುಷ್ಯ ಮಾಸದ ಒಂಜಿ ಪುಣ್ಣಮೆದಾನಿ ನೇಮೋತ್ಸವ ನಡಪುಂಡು ಮುಂದೆಕ್ಲ ಅಂಚನೆ ನಮನ ಈ ಒಂಜಿ ಊರ್ದ ಪರ ಊರ್ದ ಮಾತ ಗ್ರಾಮಸ್ಥರು ಬತ್ತದು ಬಾರಿ ಪೊರ್ಲುಡು ಒಂಜಿ ದುಂಬುದ ಕಾಲಡು ನಿಕ್ಲು ತೂದಿಪ್ಪಾರು ಒಲ್ತೊಲ್ತು ಕುರುಂಟು ಬಾರು ತುಂಬೊಂದು ಬತ್ತದು ನಮ್ಮ ಈ ಗರಡಿಗೆ ಕೊರೊಂದಿತ್ತೇರು ಎಂಕಲ್ಲ ಪತ್ತೊಂದು ಬರೊಂದಿತ್ತು ಎಲ್ಲೇ ಪುನಗ ಮಾತೆರ್ಲ ಬತ್ತದು ಬಾರಿ ಒಂಜಿ ವಿಶೇಷ ನೀತೆ ಬಾರು ಬುಳೆಪುನಕ್ಲೆ ಇಜ್ಜಿ ಅಂಚಿನ ವಿಷಯ ಇಜ್ಜಿ ದಯಪಂಡ ಇನಿ ಉಂದು ಕಡತದು ಬಂಗಾಡಿ ಸೀಮೆಗೆ ಪೋಂಡ ಅಲ್ಪ ಗರಡಿ ಇಜ್ಜಿ ಐಕೋಸ್ಕರ ಬಂಗಾಡಿ ಸೀಮೆಡ್ದು ಇನಿ ಇಡೆಗೆ ಅಪಗ ಒಂಜಿ ಗರಡಿ ಇತ್ತನ ನಮಕ್ ಒಂದೇ ಬುಕ್ಕ ನಮ್ಮ ಓಟ್ಲ ಗರಡಿಗೆ ಪೋಡು ಅಂಚಿನ ಪರಿಸ್ಥಿತಿ ಅಂಚಾದು ನಮ್ಮ ಈ ಒಂಜಿ ಪರಿಸರಡು ಇತ್ತನಂಚಿನ ವಿಶೇಷವಾಯಿನ ಗರಡಿ ನಮ್ಮ ಮೇಲಂತ ಬೆಟ್ಟದ ಪಾಲೆತ್ತಾಡಿದ ಈ ಒಂಜಿ ಪೇರಮುಂಡ ಗರಡಿ ಇನಿ
ಬಂಗಾಡಿ ಮೂರ್ತಿಲ್ಲಾಯನ ಮುಲ್ಪ ಒಂಜಿ ಅಸ್ತಿತ್ವಗಳ ಬಾರಿ ವಿಶೇಷವಾಯಿನ ಒಂಜಿ ಕಳೆ ಉಂಡು ಐಕ ಒಂಜಿ ವಿಶೇಷವಾಯಿನ ಹಿನ್ನೆಲೆಲ್ಲ ಉಂಡು ಅವು ಇನಿ ಬೊಡ್ಚಿ ನನ್ನೊರ ಆಯ್ತ ಬಗ್ಗೆ ಯಾನು ನಿಕ್ಲಿಗೆ ತೆರಿಪವೆ ಇನಿ ಮುಲ್ಪ ಒಂಜಿ ಕರಿವರ್ಷ ಒಂದೇ ಸಮಯಡ್ ನಮ್ಮ ಬೈದ್ಯರ್ಲೆನ ವಿಶೇಷ ದರ್ಶನ ಸೇವೆ ನಡತೊಂದಿಪ್ಪನಾಗ ಅನೇಕ ವಿಷಯಲು ಗೋಚರಾಯ ಒಂಜಿಗಳಿಗೆ ಕೆರೆಟ್ ಗುವೆಲ್ಡ್ ನೀರಿಜ್ಜಂಡು ಬುಕ್ಕ ಅಕ್ಕಲ್ನ ಅನುಗ್ರಹ ಅದು ಒಂತೆ ಪೊರ್ತು ಬೋದುನಾಗ ಆಯ್ತು ಅರ್ಧವಾಸಿ ನೀರು ದಿಂಜಿದುಂಡು ಅಂಚಿನ ಕಾರಣಿಕದ ಶಕ್ತಿಲು ನಮ್ಮ ಬ್ರಹ್ಮ ಬೈದ್ಯರ್ಲು ನಮ್ಮ ಈ ಗರಡಿದವು ಅಂಚಿನ ಅದು ಅಂಚಿನ ವಿಶೇಷವಾಯಿನ ಶಕ್ತಿ ಇಪ್ಪುನಂಚಿನ ಜಾಗ ಈ ಮಣ್ಣು ನಮ್ಮ ಈ ಒಂಜಿ ಪಾಲೆತ್ತಾಡಿ ಮಣ್ಣು ಪನ್ಪನವು ಅವು ಬಾರಿ ಒಂಜಿ ಕೀರ್ತಿ ಹಿರಿಮೆ ಅತ್ತಂಡ ಬಾರಿ ಕಾರಣಿಕದವು ನಿಕ್ಲು ಕುಟುಂಬಸ್ಥರು ನೆನ್ನ ಪಡೇನೆಕ್ ನಿಕ್ಲು ಈ ಒಂಜಿ ಕುಟುಂಬದ ಅಕ್ಲ ಆದ ಇಪ್ಪು ನಾವು ನಿಕ್ಲೆಗೆ ಹೆಮ್ಮೆ ಆದ ಇಪ್ಪಡು ಒಂದು ಅಂಚನೆ ಉಂಡೊಂದು ಯಾನು ಎನ್ನಿವೆ ಮಾತ ಊರ್ದ ಪರ ಊರ್ದ ಮಾತೆರ್ನ ಒಂಜಿ ಸಾಕಾರಡ್ ಇನಿ ಈ ಧರ್ಮಚಾವಡಿದ ಶಿಲಾನ್ಯಾಸ ಕಾರ್ಯಕ್ರಮ ನಡತೊಂದುಂಡು ಈ ಒಂಜಿ ನನ್ನ ದುಂಬುಗು ಆಪುನ ಈ ಒಂಜಿ ಶಿಲಾನ್ಯಾಸ ಕಾರ್ಯಕ್ರಮದ ಜೀರ್ಣೋದ್ಧಾರದ ಕೆಲಸ ಧರ್ಮಚಾವಡಿ ಅಂಚನೆ ಮಕ್ಕಳಿಗೆ ತರವಾಡದ ಒಂಜಿ ಇಲ್ಲು ಒಂದು ಪೂರ ಪೊರ್ಲುಡು ಆವಡಾಂಡ ಊರ್ದ ಪರ ಊರ್ದ ಮಾತ ಒಂಜಿ ಭಕ್ತಾಭಿಮಾನಿಲು ಮಾತ ಒಂಜಿ ಕುಟುಂಬಸ್ಥರು ನಿಕ್ಲನ ಒಂಜಿ ಪ್ರೋತ್ಸಾಹ ನಿಕ್ಲನ ಒಂಜಿ ಉತ್ಸಾಹಡ್ ನಮಪೋದು ನಟ್ಟಂಡ ನಕ್ಕ ಆಪುನ ಕೆಲಸ ಬಾರಿ ಬೇಗಡು ಆವಡು ದಯಪಂಡ ಈ ಸರ್ತಿ ನಮ್ಮನ ಈ ಒಂಜಿ ಬಾಲಾಲಯಡ್ ದೈವಲು ನಮ್ಮ ಕುಲ್ಲೈನಡ್ದವರ ಈ ಸರ್ತಿ ಗರಡಿಡ್ ನಮಕ್ ನೇಮಲ ಒಂಜಿ ಕೊರ್ಪುನಂಚಿನ ವಿಷಯ ವ್ಯವಸ್ಥೆ ಆಯ್ಜಿ ನಾನು ದುಂಬು ಕಾಣಲ ಬರ್ಪಿ ವರ್ಷ ಒಂದೆಟ್ಟು ಬೈದೆರ್ಲೆ ನೇಮ ಆಪು ಲೆಕ್ಕ ಐಕು ದುಂಬು ಈ ಎಡ್ಡೆ ಕೆಲಸ ಆದ ಈ ಒಂಜಿ ದೈವಲ್ನ ಪ್ರತಿಷ್ಠೆ ಅಕ್ಲನ ಭಂಡಾರದ ಇಲ್ಲು ಪೂರ ಬೊರ್ಲೋಡು ಪ್ರತಿಷ್ಠೆ ಆದ ಮಾತ ಭಕ್ತರಿಗೆ ಊರ್ದಕ್ಲಿಗೆ ಅಕ್ಲನ ಭಕ್ತರಿಗೆ ನೆಮ್ಮದಿಯಾದ ಇಷ್ಟಾರ್ಥನ ಆ ದೈವದೇವರ ಅನುಗ್ರಹ ಮಲ್ಪಡು ಈ ಒಂಜಿ ಶುಭ ಕಾರ್ಯ ನನ್ನ ಬಾರಿ ಬೇಗ ನಡಪಡು ಪಂಡದು ನಿಕ್ಲನ ಮಾತ ಮಟ್ಟೊಂದು ಈ ಒಂಜಿ ಅವಕಾಶ ಇಂಕ ಕೊರ್ನೆಕ್ ನಿಕ್ಲೆಗ್ ವಂದನೆಲು. ಸುಮಾರು 7 ವರ್ಷದ ಇತಿಹಾಸ ಇಪ್ಪುನಂಚಿನ ಈ ಪಾಲೆತಾಡಿ ಗುತ್ತದ ಮಾತ ನೆನವರಿಕೆನೆ ಮಲ್ತೊಂದು ಇತ್ತನೆ ಪ್ರಸ್ತಾವನೆ ಮಲ್ತನಂಚ ಸಚಿನ್ ಕುಮಾರ್ ನುಜೋಡಿ ಎಂಬರಿಗೆ ಮಾತಿರ್ನ ಪರವಾದ ಸೊಲ್ಮೆಲನ್ ಸಂದಾಯಿತ ಮಲ್ತೊಂದು ಇತ್ತನೆ ನಮ್ಮ ಕಾರ್ಯಕ್ರಮಕ್ಕೆ ಬತ್ತದ ಶಂಕುಸ್ಥಾಪನೆ ನೆರವೇರಿಸದ ಕೊರನಂಚಿನ ಶ್ರೀಯುತ ಹರೀಶ್ ಪುಂಜರು ಶಾಸಕರ ವಿಧಾನಸಭಾ ಕ್ಷೇತ್ರ ಬೆಳ್ತಂಗಡಿ ಎಂಬರು ದೀಪನ ಬೆಳಗಿಸಾದ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಕೆಯನ್ನು ಮಲ್ಪಡು ಪಂಡ ಅರಡ ವಿನಂತಿ ಮಂತೊಂದುಲ್ಲ. विनाशाय दीपज्योतिर्नमोस्तुते दीपज्योतिर्नमोस्तुते शुभं कुरु त्वं कल्याणम् आरोग्यं धनसम्पदः. ದೀಪ ಪುತ್ತವನ ಮೂಲಕ ಉದ್ದೀಪನ ಮಲ್ತದ ಈ ಒಂಜಿ ಕಾರ್ಯಕ್ರಮದ ಶಂಕುಸ್ಥಾಪನೆ ಮಲ್ತನಂಚಿನ ಗೌರವಾನ್ವಿತ ಶ್ರೀ ಹರೀಶ್ ಪುಂಜರು ಮಾನ್ಯ ವಿಧಾನಸಭಾ ಕ್ಷೇತ್ರ ಬೆಳ್ತಂಗಡಿ ಶಾಸಕರು ಬೇರೆ ಪಾತ್ರೆಡು ಪಂಡ ದಾರಡ ವಿನಂತಿ ಮಂತಂದುಲ್ಲ. ಈ ಧರ್ಮಚಾವಡಿದ ಸಾನ್ನಿಧ್ಯೋಡು ನೆಲೆಯ ಚಿತ್ತನ ಮಾತ ದೈವದೇವರನ್ನ
ಆಶೀರ್ವಾದನ ಬೇಡೊಂದು ಈ ಕಾರ್ಯಕ್ರಮಡ್ ಉಪಸ್ಥಿತರಿ ಪುನಂಚಿದನ ಪಾಲೆತ್ತಾಡಿ ಗುತ್ತದ ಅನುವಂಶ ಆಡಳಿತದಾರನಿಚಿನ ಶ್ರೀಮತಿ ನಾಗಮ್ಮ ಕೆ ಕುಂಜರ ಪೂಜಾರಿ ಮೇರ್ನ ಆಶೀರ್ವಾದನ ಬೇಡೊಂದು ಈ ಕಾರ್ಯಕ್ರಮದ ಅಧ್ಯಕ್ಷತೆಯನ್ನು ವಹಿಸವನ್ನಚಿದನ ನೋಟ್ರಿ ವಕೀಲರು ಆತ್ಮೀಯರ ಶ್ರೀಯುತ ಭಗೀರಥ್ ಜಿ ಮೇರೆ ಈ ಕಾರ್ಯಕ್ರಮದ ಉಪಸ್ಥಿತರಿ ಪುನಂಚಿದನ ವೇದಿಕೆದ ಮಿತ್ತು ಉಪಸ್ಥಿತರಿ ಪುನಂಚಿದನ ಕೊಡಮಣಿತಾಯ ದೇವಸ್ಥಾನ ಅರಮನೆ ಬೆಟ್ಟದ ಆಡಳಿತ ಮುಕ್ತೇಶ್ವರ ಅಂಚಿನ ಸುಕೇಶ್ ಕುಮಾರ್ ಜೈನ್ರೆ, ಗ್ರಾಮ ಪಂಚಾಯತದ ಅಧ್ಯಕ್ಷರಂಚಿನ ಶ್ರೀಮತಿ ಸವಿತಕ್ಕ, ಆತ್ಮೀಯರು ಶ್ರೀಯುತ ಯೋಗೇಶ್ ಕುಮಾರ್ ನಡಕರ ಮೇರೆ, ಅಂಜನೆ ಯುವ ವಾಹಿನಿದ ಅಧ್ಯಕ್ಷರಂಚಿನ ಆತ್ಮೀಯರಂಚಿನ ಹರೀಶ್ ಪೂಜಾರ್ರೆ, ಮಾಜಿ ಗ್ರಾಮ ಪಂಚಾಯತದ ಅಧ್ಯಕ್ಷರಂಚಿನ ಶ್ರೀಮತಿ ಜಸಿಂತಾ ಮೋನಿಸರೆ, ವೇದಿಕೆ ಪುನಂಚಿನ ಮಹಾತ ಗಣ್ಯರೇ ಸೇರಿದನಚಿನ ಮಹಾತ ಸಜ್ಜನ ಬಂಧುಲೆ, ಇನ್ನಿತ ದೈವದ ಧರ್ಮ ಚಾವಡಿದ ಶಂಕು ಸ್ಥಾಪನೆದ ಈ ಕಾರ್ಯಕ್ರಮ ಪಾಲ್ಪಡೆಯರೆ ಭಾರಿ ಸಂತೋಷ ಒಂದು ಪಾಲೆತ್ತಾಡಿ ಗುತ್ತದ ಈ ಇಲ್ಲಡೆಗೆ ಈ ಒಂಜಿ ಸಭೆ ಕುಟುಂಬಸ್ಥರು ಸೇರಿನ ಸಭೆಗೆ ಒಂಜಿ ರಾತ್ರಿ ಬತ್ತಿನ ನೆನಪುನೆ ಈ ಸಂದರ್ಭ ಮಲ್ತೋನಡಾಪುನು. ಪ್ರಾಯಶಃ ಈ ಒಂಜಿ ಬೈದೆರ್ಲೆನ ಬೊಕ್ಕ ಬೇತೆ ಬೇತೆ ದೈವದ ಒಂಜಿ ಚಾವಡಿ ಪುನಂಚಿನ ಒಂಜಿ ಗುತ್ತುದ ಇಲ್ಲಿ ಇನ್ನು ಅನೇಕ ಬಿಲ್ಲವ ಸಮಾಜದ ಗುತ್ತುದ ಇಲ್ಲೆಡೆ ಭಾರಿ ಪ್ರಮುಖವಾಯಿನ ಸ್ಥಾನ ಪಡೆಯನಿಚಿನ ಪಾಲೆತ್ತಾಡಿ ಗುತ್ತುದ ಇಲ್ಲದ ಈ ಒಂಜಿ ಇಲ್ಲದ ಶಿಲಾನ್ಯಾಸದ ಸಂದರ್ಭ ಪಾಲ್ಪಡೆ ಪುನವೇ ಆ ದೈವದ ಅನುಗ್ರಹ ಅಂದ್ ಯಾನು ಈ ಸಂದರ್ಭ ತೆರಿದೆ ಇಂಕ ಭಾರಿ ಸಂತೋಷಪೂರ್ವಕವಾದ ಈ ಕಾರ್ಯಕ್ರಮ ಪಾಲ್ಪಡೆಯರ್ಲ ಭಾರಿ ಸಂತೋಷ ಆಪುಣು. ಋಣಾನುಬಂಧ ಸಂಬಂಧ ಅಂತ ಹೆಂಗೆ ಗೊತ್ತಿಜ್ಜಿ ಅಂಡ ಇಂಚಿತ್ನೊಂಜಿ ಕಾರ್ಯಡ್ ಎಂಕಲ ಒಂಜಿ ಸೇವೆ ಮಲ್ಪನೊಂಜಿ ಅವಕಾಶ ತೆಗೆದನಂದ ಒಂಜಿ ಪೂರ್ವ ಜನ್ಮದ ಪುಣ್ಯದ ಫಲ ಅಂದ್ ಯಾನು ಎನ್ನಿದೆ. ಈ ಕುಟುಂಬದೊಟ್ಟಿಗೆ ವಾರೀತಿದ ಸಂಬಂಧನ ಆತನ ವಾರೀತಿದ ಒಂಜಿ ಮೋಕೇನೆ ಅಂತ ಪನ್ಪನವು ತೆರಿ ಅಂದು ಆ ದೈವದ ಆಶೀರ್ವಾದಡ್ ಇನ್ನು ಪಾಲೆತ್ತಾಡಿ ಗುತ್ತುದ ಈ ಒಂಜಿ ಧರ್ಮ ಚಾವಡಿದ ಕಾರ್ಯಡ್ ಪಾಲ್ಪಡೆಯರ ಒಂಜಿ ಅವಕಾಶ ತೆಗೆದನಂದು ಪಂಡದಾಂಡ ನೇಡ್ದು ಮಲ್ಲ ಅವಕಾಶ ಹಿಂಗೆ ಈ ಜನ್ಮೋಡು ಇಜ್ಜಿ ಇಂದು ಪಂಡದೆ ಅಂತ ತೆರಿವು ನಂಚಿನ ಒಂಜಿ ಕಾರ್ಯಕ್ರಮ ಒಂಜಿ ಸೇವೆ ಅಂದು ಯಾನು ಈ ಸಂದರ್ಭ ಎನ್ನಿದೆ. ಪ್ರಾಯಶಃ ಆ ಸಂದರ್ಭಡು ಎನಡ್ದಲ್ಲಿ ಒಂಜಿ ಆತ ಸಾಕಾರ ಬೋರ್ಡು ಬಂದಾಗ ಎನಡ್ದೇ ತಾಪನ ಒಂಜಿ ಕಿಂಚಿತ್ತು ಸಾಕಾರನ ಮಲ್ತದೆ. ನನ್ನ ದುಂಬುಗಳ ಈ ಧರ್ಮ ಚಾವಡಿನೇ ಆಯ್ನಾತ್ ಬೇಗ ಪುನರ್ ನಿರ್ಮಾಣ ಮಲ್ತದೆ. ಆ ಧರ್ಮಲೆಗೆ ನರ್ತನ ಸೇವೆ ಕೊರಡು ಪನ್ಪುನಂಚಿನ ಇಚ್ಛೆ ಹೆಂಚಿನ ನಮ್ಮ ಕುಟುಂಬಸ್ಥರನ್ನ ಉಂಡ ಐಕ ಪೂರಕವಾದ ನನ್ನ ದುಂಬುಗಳದ ಒವ್ವು ರೀತಿಯ ಸಹಕಾರ ಕೊರಿಯರ ಸಾಧ್ಯ ಆಪುಂಡ ಆ ಪೂರ್ಣ ಸಹಕಾರನ ಕೊರ್ಪುನಂಚಿನ ಕೆಲಸನೇ ಈ ಕ್ಷೇತ್ರದ ಅವರಿ ಭಕ್ತನ ರೂಪೋಡು ಏನು ಖಂಡಿತವಾದ ಕೊರಪೆ ಅಂತ ಬಂದಂಚಿನ ಪಾತ್ರನೇ ಈ ಸಂದರ್ಭ ಪಂಡ್ರೆ ಭಾರಿ ಸಂತೋಷನ ಬಿಡಪ್ಪೆ. ಪ್ರಾಯಶಃ ಇನಿ ಎಲ್ಲೆನ್ನೇ ಮಲ್ಲನ ಉಳ್ಳೇರು ಎಂಗ್ಲಿಗೆ ಓಲ್ಪೊಂಡಲ್ಲ ರಡ್ಡು ಜನ ಆಶೀರ್ವಾದ ಮಲ್ಪುನಂಚಿನ ಎಂಗ್ಲ ಇತ್ಯದ ನಿಜ ರೂಪಡು ಪುನಂಚಿನ ಕೋಟಿ ಚೆನ್ನೈರು ಒಂದು ಎಡ್ಡೆ ರೀತಿಡ್ ಅಕಲು ಹೊರ ಕಾರದಿಯರ್ನಾಂಡ ಏನು ಸುಮಾರು ಕಡೆತ ಗರಡಿಲೇನು ತಗೊಂಡು ಬೈದೆ ಅವು ಮರೋಡಿದೆ ಇಪ್ಪು ಅತಂದಂಡ ಕುದ್ಯಾಡಿದೆ ಇಪ್ಪು ಇಂಚಿನ ಮಾತ ಕೋಡಿಡ್ಲ ಅಕ್ಲ ಕಾರದೀನವಲ್ಲ ಆಯ್ತಾ ಪುನರುತ್ಥಾನದ ಕೆಲಸ ಕಾರ್ಯ ಎಲ್ಲ ಅದು ಭಾರಿ ಪೊರ್ಲುಡು ನಿರ್ಮಾಣ ಆತಂಡು ಪ್ರಾಯಶಃ ಮುಲ್ಪದಲ್ಲ ಆಯ್ನಾದ ಬೇಗ ಆ ಒಂಜಿ ಕಾರ್ಯ ಆಪಣೊಂದು ಪನ್ಪುನಚಿನ ನಿರೀಕ್ಷೆಲೆ ಹೆಂಕೊಂಡು ಪ್ರಾಯಶಃ ಇಂಚಿನ ಅನೇಕ ತಾಲೂಕುದ ಗರಡಿದ ಪುನರ್ ನಿರ್ಮಾಣದ ಕಾರ್ಯಡು ಐಟ್ಲಾಯನ ಓಟ್ಲ ಗರಡಿನೇ ನೆನಪು ಮಲ್ಪೊಡು ಒಟ್ಲ ಗರಡಿನ ಪುನರ್ ನಿರ್ಮಾಣ ಮಲ್ಪನಚಿನ ಸಂದರ್ಭಡ್ಲ ಎಂಕಲ ಒಂಜಿ ಸೇವೆ ಮಲ್ಪನಚಿನ ಒಂಜಿ ಅವಕಾಶ ತೆಗೆದಿತ್ತಂಡು ಮರೋಡಿದ ಬೈದೇರ್ಲಿನ ಗರಡಿ ನಿರ್ಮಾಣ ಮಲ್ಪನಚಿನ ಸಂದರ್ಭಡ್ಲ ಅವಕಾಶ ತೆಗೆದಿತ್ತಂಡು ಕುದ್ಯಾಡಿದ ಬೈದೇರ್ಲಿನ ಗರಡಿ ನಿರ್ಮಾಣ ಮಲ್ಪನಚಿನ ಸಂದರ್ಭಡ್ಲ ಅವಕಾಶ ತೆಗೆದಿತ್ತಂಡು ಮಾಲಾಡಿದ ಗರಡಿದ ಸಂದರ್ಭಡ್ಲ ಐಕೊಂಜ ಸೇವೆ ಮಲ್ಪನ ಇಂಚಿನ ಬೇತೆ ಬೇತೆ ದಿಕ್ಕಡೆ ಒಂಜಿ ಸೇವೆ ಮಲ್ಪನಚಿನ ಅವಕಾಶ ಅವು ಪಾಲೆದುಡು ಇಪ್ಪನಚಿನ ಗರಡಿ ಇಪ್ಪು ಇಂಚಿನ ಬೇತೆ ಬೇತೆ
ಸೇವೆ ಮಲ್ಪನಂಚಿಂದ ಒಂದು ಅವಕಾಶ ತಿಗದನ ಐತೊಟ್ಟಿಗೆ ಇನಿ ಪಾಲೆತ್ತಾಡಿ ಗುತ್ತುದಲ ಗರಡಿದ ಸೇವೆ ಮಲ್ಪನಲ್ಲಿ ಒಂದು ಅವಕಾಶನೇ ಕುಟುಂಬಸ್ಥರನ್ನ ಸಾಕಾರದ ಮೂಲಕ ತಿಗದನ ನಿಖಲೊಟ್ಟಿಗೆ ಸದಾ ಯಾನ್ ಈ ಒಂದು ಕುಟುಂಬದ ಸದಸ್ಯ ಲೆಕ್ಕ MLA ಆದತ್ತು ಕುಟುಂಬದ ಸದಸ್ಯ ಲೆಕ್ಕ ನಿಖಲೊಟ್ಟಿಗೆ ಏಪಲ ಇಪ್ಪೆ ನಿಖಲ ಆಶೀರ್ವಾದ ಇಪ್ಪಡೆ ಅಂತ ಪೊನ್ನಂಜಿನ ಪಾತೆರ ಪನೊಂದು ಏನಾಡ್ದು ಇಂಚಿನ ಸಾಕಾರ ನಾಡು ದುಂಬುಗು ಬೋಡ ಐನ್ ಕೇನ್ಲೆ ಏನಾಡ್ದು ಆ ಸಾಕಾರ ಮಲ್ಪನಚಿಂದ ಕೆಲಸ ದೇಬಣ್ಣ ಈ ಕುಟುಂಬ ಪನಚಿಂದ ಮಾತೆರ್ಲ ಎನ್ನ ಭಾರಿ ಆತ್ಮೀಯರ್ ನಕಲ್ ನಿಖಲ್ ಒಂಜಾತನ ಒಂಜಿ ರೀತಿ ಆತ್ಮೀಯತೆ ಪುನಚಿಂದ ಒಂಜಿ ಈ ಕುಟುಂಬ ಅಂಚದಿ ಅಲ್ಲ ಏನಲ್ಲ ಒಂಜಿ ಕುಟುಂಬದ ಸದಸ್ಯನ ಕತೆರಿಯನ್ಲೆ ನಿಖಲೊಟ್ಟಿಗೆ ಏಪಲ ಈ ಒಂಜಿ ಕಾರ್ಯ ಆಪನೆಡ್ಡ ನಿಖಲೊಟ್ಟಿಗೆ ಸದಾ ನಿಖಲೊಟ್ಟಿಗೆ ಇಪ್ಪೆ ಅಂತ ಬಂದು ಪಾತೆರ ಪನೊಂದು ಒಂಜಿ ಅನೇಕ ಕಾರ್ಯಕ್ರಮ ಇಪ್ಪನೆಡ್ದಾದೆ ತೆರಳರಲ್ಲಿ ಅವಕಾಶ ಮಂತು ಕೊರಡು ಅಂತ ಪನೊಂದು ಮಾತೆರೆಗಳ ವಂದಿಸದೆ ಎನ್ನೆರಡು ಪಾತ್ರೆ ಮುಗಿಸವೆ ಭಾರತ್ ಮಾತೆಗೆ ಜೈ. ತಾಲೂಕುದ ಒಂಜಾತ್ ಗರಡಲಿನ ಪುನರ್ನಿರ್ಮಾಣ ಮಲ್ಪನಲ್ಪ ಒಂಜಾತ್ ಸೇವೆಯನ್ನು ಕೊರ್ನಂಚಿನ ತಾಲೂಕುದ ಶಾಸಕರು ಈ ಒಂಜಿ ಕಾರ್ಯಕ್ರಮಕ್ಕೂ ಬತ್ತದ ಪೊರ್ಲು ಮಲ್ತ ಕೊರ್ನಂಚಿನ ಅರೆಗ್ ಮಾತೆರ್ನ ಪರವಾದ ಪಾಲತ್ತಾಡಿ ಗುತ್ತದ ಪರವಾದ ಸೇರ್ದಿಂಚಿ ಮಾತೆರ್ನ ಪರವಾದ ಮೋಕೆದ ಸೊಲ್ಮೇಲಿನ ಸಂದಾಯಿತ ಮಲ್ತೊಂದಿಲ್ಲ ನಮ್ಮನ ಈ ಲೇಸಡ್ ಮಲ್ಲ ಬಿನ್ನೆರದ ನಮ್ಮನೊಟ್ಟಿಗೆ ಪುನರ ಶ್ರೀಯುತ ಗಿರೀಶ್ ಒಡ್ಯಾಣೆ ಗುತ್ತು ಮೇಲಂತ ಬೆಟ್ಟು ಬೆರೆಗ್ ನಮ್ಮನ ಮಾತೆರ್ನ ಪರವಾದ ಪ್ರೀತಿಪೂರ್ವಕ ಸ್ವಾಗತನ ಕೊರೊಂದಿಲ್ಲ ಶ್ರೀಯುತ ಹರಿಪ್ರಸಾದ್ ಬೇರೆ ಅರೆ ಬೇರೆ ಬತ್ತದ ಪೂನು ಕೊರ್ದಾರೆ ಗೌರವಾರ್ಪಣೆ ಮಲ್ಪಡು ಪಣದ ವಿನಂತಿ ಮಂತೊಂದಿಲ್ಲ. ಅಂಜನೆ ಈ ಒಂಜಿ ಕಾರ್ಯಕ್ರಮಡ್ ಕಲಾಂಜಲಿ ಧ್ವನಿ ಮೀಡಿಯಾ ಪ್ರೈವೇಟ್ ಲಿಮಿಟೆಡ್ ಮಂಗಳೂರು ಚಾನಲ್ ದಕ್ಲ ಲೈವ್ ಕೊರೊಂದುಲ್ಲೆರ್ ಅಕ್ಲೆಗ್ಲ ಈ ಒಂಜಿ ಕಾರ್ಯಕ್ರಮಡ್ ಸ್ವಾಗತನ ಕೊರೊಂದು ನನ್ನ ದುಂಬುಗು ನಮ್ಮನೆ ಈ ಕಾರ್ಯಕ್ರಮಡ್ ಮಲ್ಲ ಬೆನ್ನೆರಾದ ನಮ್ಮನೊಟ್ಟಿಗೆ ಪುನರ್ ಶ್ರೀಮತಿ ಸವಿತಾ ಅಧ್ಯಕ್ಷರು ಗ್ರಾಮ ಪಂಚಾಯತ್ ಮೇಲಂತ ಬೆಟ್ಟು ಬೇರು ಶುಭ ಹಾರೈಕೆ ಮಲ್ಪಡು ಪಣದ ಅರಡ ವಿನಂತಿ ಮಂತೊಂದಿಲ್ಲ. ಓಂ ಶ್ರೀ ಗುರುಭಯೋ ನಮಃ. ಗ್ರಾಮದ ನಾಗಬ್ರಹ್ಮದೇವರೇನು ಮನಸಾರೆ ನೆನೆತೊಂದು ಅಂಚನೆ ಸ್ಥಳ ಸಾನ್ನಿಧ್ಯದ ದೇವದೇವರೇನು ನೆನೆತೊಂದು ವೇದಿಕೆ ಅಡಿಪಿನ ಅಧ್ಯಕ್ಷರೇ ಅಂಚ ವೇದಿಕೆ ಅಡಿಪಿನ ಮಾಂತ ಗಣ್ಯರೇ ವೇದಿಕೆದ ಮುಂಭಾಗಡಿಪಿನ ಮಾಂತ ಕುಟುಂಬದಕ್ಕಲೆ ಗ್ರಾಮಸ್ಥರೇ ಅಂಚನೆ ನಮನೆ ಇನ್ನಿತ್ತ ಕಾರ್ಯಕ್ರಮನ ಉದ್ಘಾಟನೆ ಮಂತದ್ದು ಕಾರ್ಯಕ್ರಮದ್ದು ನಿರ್ಗಮಿಸನಂಚಿತ್ನ ನಮ್ಮ ಬೆಳ್ತಂಗಡಿ ತಾಲೂಕುದ ಜನಪ್ರಿಯ ಶಾಸಕರೈನ ಹರೀಶ್ ಪುಂಜೈ ಬೇರೆ ಇನ್ನಿತ ಒಂಜಿ ನಮ್ಮ ಈ ದೈವಲೆನ ಕೋಟಿ ಚೆನ್ನ ಬೈದೇರ್ಲೆನ ಶಂಕುಸ್ಥಾಪನೆ ಇತ್ತತಾನೆ ನಮ್ಮ ನೆರವೇರಿಸದು ಸಭಾ ಕಾರ್ಯಕ್ರಮವನ್ನು ಮುಂದುವರಿಸೊಂದಿಲ್ಲ ಇಂಚಿತ್ನ ಕಾರ್ಯಕ್ರಮಡು ನಮ್ಮ ಇತ್ತ ಶಾಸಕಿಯರು ಪಂಡೇರು ಒಂದೊಂಜಿ ಎಂಕಲ್ನ ಎನ್ನ ಈ ಪೂರ್ವಜನ್ಮದ ಪುಣ್ಯ ಅಂದ್ ಪನೋಲಿ ಇಂಚಿತ್ನೊಂಜಿ ಕಾರ್ಯಕ್ರಮ ಭಾಗವಹಿಸೋನ ಅವತ್ತಂದೆ ಎಕಡ ಸುಧಾಕ ಪಂಡೇರು 700ನೇ ವರ್ಷದ ಇತಿಹಾಸದ ಒಂಜಿ ಪರಂಪರೆದ ಸ್ಥಳ ಸಾನ್ನಿಧ್ಯ ಒಂದು ಎಂಕಲ್ ನೆನೆತದ್ಲೆಪ್ಪಂದು ಅಂತೂ ಯಾನು ಈ ಒಂಜಿ ಸಾನ್ನಿಧ್ಯೋಡು ಇಂಚ ಬತ್ತದು ಈ ಒಂಜಿ ಕಾರ್ಯಕ್ರಮಟ್ಟು ಪಾಲ್ಪಡವೆನ್ನು ಅನ್ಪುನ ಯೋಗನ್ನ ಯಾನ್ ಮನಸ್ಸುಳ್ಳ ನೆನೆತದಿಪ್ಪಂದು ಅಂಚಿತ್ನ ಯೋಗ ಭಾಗ್ಯನು ನಮ್ಮನ ಈ ಗ್ರಾಮದ ದೇವದೇವರು ಬೊಕ್ಕ ಮೂಲು ಚಾವಡಿಡುಂತಿನ ಕೋಟಿ ಚೆನ್ನಯ್ಯರ್ನ ಭಾಗ್ಯಡುಂದುಲ ಯಾನ್ ಪನರ ಈ ಸಂದರ್ಭಡು ಇಷ್ಟಪಡೆಪ್ಪೆ ಅಂಚಿತ್ನ ಈ ಸ್ಥಳ ಸಾನ್ನಿಧ್ಯೋಡು ನಮ್ಮ ಮಾಂತೆರ್ಲೊಂಜಿ ಪಾಲ್ಪಡೆತ್ತ ಈ ಅವಕಾಶವನ್ನು ಪಡೆಯೊಂದು ಪಂಡ ನಮ್ಮ 700 ಜನ್ಮದ 700 ವರ್ಷದ ಪುನರ್ಜನ್ಮಡು ನಮ್ಮ ಪಿರ ಉದಿಪನಾದ ಬರ್ತದೆ ಈ ದೇವರನ್ನ ಆಶೀರ್ವಾದವನ್ನು ಪಡೆಯೊಂದು ನಮ್ಮ ಈ ಪೊರ್ಲುನು ನಮ್ಮ ತೂವೊಂದುಲ್ಲ ಅಂಚಿತ್ನ ಈ ಸೌಭಾಗ್ಯನು ನಮಕ್ ಮುಲ್ಪ ಇತ್ತ ತಾನೇ ಶಂಕುಸ್ಥಾಪನೆ ಮತ್ತು ಶಿಲಾನ್ಯಾಸ ಆದ ಕಾರ್ಯಕ್ರಮನು ನಮ್ಮ ಇತ್ತೆ ಅವೇನು ಪ್ರತಿಷ್ಠಾಪನೆಗೆ ಮುಂದುವರಿಯೊಂದಿಲ್ಲ ಅಂಚನೆ ಮಲ್ಪನ ಒವ್ವೇ ಪ್ರತಿಷ್ಠಾಪನೆದ ಕೆಲಸ ಡಾವಡ್ ಒವ್ವೇ ಮಲ್ಪನಂಚಿತ್ನ ಬೇಲೆಡಾವಡ್ ದೈವದೇವರನ್ನ ಆಶೀರ್ವಾದ ಅಂಚದ ಗ್ರಾಮ ದೈವದೇವರನ್ನ ಆಶೀರ್ವಾದಲು ಬೊಕ್ಕ ಕುಟುಂಬಸ್ಥರಿಗೆ ಮಲ್ಪನಂಚಿತ್ನ ಒವ್ವೇ ಕೆಲಸಡ್ ತೊಂದರೆಲು ಅಡಚಣೆ ಬರಂದಿಲಕ ನಮ್ಮ ಈ ಕೋಟಿ ಚೆನ್ನೈರ್ಲು ಅಂಚನೆ ಮುಲ್ಪದ ದೈವದೇವರನ್ನ ಆಶೀರ್ವಾದ ಸದಾ ಇಪ್ಪಡ್ ಪನ್ನೊಂದು ಅವಕಾಶ ಮಂತ್ ಕೊರ್ನಕ್ ನಿಕ್ಲಿ ಮಾತೆರೆಗಳು ಒಂದಿಸದು ಎನ್ನರೆಡು ಪಾತೆರನ್ನು ಮುಕ್ತಾಯ ಮಾಡಿ ಸೊಲ್ಮೆಲು ಸವಿತಾ ಕೈರೆಗ್ ನನ್ನ ದುಂಬುಗು ನಮ್ಮನೆ ಈ ಒಂಜಿ ಚಾವಡಿ ಪನಂಚಿನ ಮಲ್ಲ ಬೆನ್ನೇರು ಶ್ರೀಯುತ ಹರೀಶ್ ಕೆ ಪೂಜಾರಿ ಅಧ್ಯಕ್ಷರ ಯುವವಾಹಿನಿ ರಿಜಿಸ್ಟರ್ಡ್ ಕೇಂದ್ರ ಸಮಿತಿ ಮಂಗಳೂರು ಬೆರ್ನ ಪಾತೆರೋಗಾದ ಚಾವಡಿ. ಕ್ಷೇತ್ರದ ನಾಗಬ್ರಹ್ಮದೇವರಿಗೆ ಮನಸಾರ ಸುಗಿತೊಂದು ಈ ಕ್ಷೇತ್ರ ಅಡಿತನ ಮಾತಾ ಸಾನ್ನಿಧ್ಯಗಳ ಕೈಮುಗಿದು ಪಿಲಿಚಾವಂಡಿ ದೇವೆಂಕಲು ಕೊಡಮಣಿತಾಯ ಮೂರ್ತಿಲ್ಲಾಯ ಮತ್ತು ಪರಿವಾರ ದೇವಗಳು
ಬ್ರಹ್ಮ ಬೈದರ್ ಕಲಾ ಮಾನೆ ಬಾಲ್ಯ ಪರಿವಾರ ದೇವಲದ ಧರ್ಮ ಚಾವಡಿದ ಭಂಡಾರ ಮನೆ ಇನಿ ಶಂಕುಸ್ಥಾಪನೆದ ಈ ಧಾರ್ಮಿಕ ಸಭೆಟ್ ಇನಿ ಶಂಕುಸ್ಥಾಪನೆ ಮಂತ್ರಂಚಿನ ನಮ್ಮ ಗೌರವಾನ್ವಿತ ಶಾಸಕರಾಯಿನ ಹರೀಶ್ ಪುಂಜರೆ ಇನ್ನಿತ ಈ ಸಭಾ ಅಧ್ಯಕ್ಷನ ವಹಿಸೋನಿತ್ತಿನಂಚಿನ ಹಿರಿಯರು ಎಂಗ್ಲ ಮಾರ್ಗದರ್ಶಕರಾಯಿನ ವಕೀಲರಾಯಿನ ಭಗೀರಥ ಜಿ ಬೇರೆಗ್ಲ ಹೊಂದಿಸದು ಮುಖ್ಯ ಅತಿಥಿಯಾದ ಉಪಸ್ಥಿತರಿಪ್ಪಂಚಿನ ಇನಿ ಜಸಿಂತಾ ಮೋನಿಸ್ ಮಾಜಿ ಅಧ್ಯಕ್ಷರು ಗ್ರಾಮ ಪಂಚಾಯತಿ ಸುಖೇಶ್ ಕುಮಾರ್ ಜೈನ್ರೆ ಯೋಗೀಶ್ ಕುಮಾರ್ ನಡಕರ್ರೆ ಮಾತಾ ವೇದಿಕೆ ಡಿಪ್ಪುನ ಹಿರಿಯರೇ ಮಾತಾ ಹೂಡ್ದ ಬಂದುಲೆ ಸುಮಾರು ಇತ್ತನೆ ಪ್ರಾಸ್ತಾವಿಕ ಪಲ್ಲೆಕನೆ 700 ವರ್ಷದ ಇತಿಹಾಸದ ಇತ್ತನಂಚಿನ ಮೇಲಂತ ಬೆಟ್ಟದ ಈ ಒಂಜಿ ದೇವಲ್ನ ಸಾನ್ನಿಧ್ಯ ಶಕ್ತಿಪೀಠದ ಒಂಜಿ ಜೀರ್ಣೋದ್ಧಾರದ ಒಂಜಿ ಮಲ್ಲ ಕೆಲಸಗ ಈ ಭಾಗದ ಮಾತಾ ಊರ್ದಕಲು ಪೂರ ಸೇರ್ದಿನಿ ಮಲ್ಲ ರೀತಿದ ಒಂಜಿ ಕೆಲಸಗೂ ಜೈದ ವಿಶೇಷವಾದ ಮಾತ ಬಂಧುಲನ ಸಹಕಾರಡು ನನ್ನ ಆಯ್ನಾತ್ ಬೇಗ ಈ ಜೀರ್ಣೋದ್ಧಾರ ಕೆಲಸ ನಡಪಡಂದು ಹಾರೈಸದು ಮುಖ್ಯವಾದ ಬಾರಿ ಹಿನ್ನೆಲೆ ಇತ್ತನ ಎಂಕಲು ಬಾಲ್ಯಡೆ ಮುಲ್ಪದ ಜಾತ್ರೋತ್ಸವಗೂ ಪೂರ ಬರೊಂದು ಇತ್ತ ಎಂಕಲ ಊರ್ದ ಎಂಕಲ ಅನೇಕ ಸಂಬಂಧಿಕರು ಪೂರ ಮುಲ್ಪ ಮಿತ್ರರು ಬಂಧುಲು ಪೂರ ಉಳ್ಳೇರು ಬಾರಿ ಗೌಜಿದ ಜಾತ್ರೆ ಉತ್ಸವ ಈ ಊರುಡು ಅವಂದಿತ್ತು ಮುಖ್ಯವಾದ ಈ ಭಾಗಡು ಮುಟ್ಟಡು ಮೇಲಂತ ಬಿಟ್ಟು ಬುಂಡ ಇತ್ತೇನೆ ಪಲ್ಲೆಕನೆ ಬಂಗಾಡಿ ಆ ಪ್ರದೇಶಡು ಹೋಟ್ಲ ಆ ಮೀಟ್ ಇಪ್ಪನ ಗರಡಿಲು ಕೋಟಿ ಚೆನ್ನೈರ್ನ ಒಂಜಿ ಮೇಯ್ನ್ ಆದಿ ಮೂಲ ಸ್ಥಾನ ಇತ್ತೇನೆ ಅಕಲ ಬಾಲ್ಯಡು ಒಡನಾಟ ಇತ್ತನ ಅಕಲ ಇಲ್ಲು ಗೆಜ್ಜೆಗಿರಿ ನಂದನ ಪಿತ್ತಲ್ದ ನಿಕ್ಲೆ ಗೊತ್ತಿತ್ತಿಲ್ಲ ಕನೆ 500 ವರ್ಷ ದುಂಬು ಆ ಬ್ರಹ್ಮಕಲಶೋತ್ಸವದ ಸಂದರ್ಭಡು ಆ ಒಂಜಿ ಜೀರ್ಣೋದ್ಧಾರ ಸಂದರ್ಭಡ್ಲ ಈ ಭಾಗದ ಮಾತೆರ್ಲ ಕೈ ಜೋಡಿಸದು ಮಲ್ಲ ರೀತಿದ ಸಹಕಾರ ಊರ್ದಾಕಲು ಬೆಳ್ತಂಗಡಿ ತಾಲೂಕದಾಕಲು ಕೊಡ್ತೇರು ಇಂಕ್ಲೆಗಲ ಮಂಗಳೂರು ತಾಲೂಕುಡು ಇಂಕಲ ಆ ಒಂಜಿ ಅಕಲ್ನ ಸೇವೆ ಮನ್ಪುನಂಚಿನ ಒಂಜಿ ಜವಾಬ್ದಾರಿನ ಇಂಕ್ಲೆಗೆ ಕುಡ್ಲಾಡು ಕೊಡ್ದಿತ್ತೇರು ಆ ಉದ್ದೇಶಡು ಇಂಕ್ಲೆಗಲ ಒಂಜಿ ಸಂಸ್ಥೆಡು ಈ ಗರುಡಿದ ಬೇತೆ ರೀತಿದ ಒಂಜಿ ಸೇವೆ ಮನ್ಪುನ ಒಂದಿಟ್ಟು ಒಂಜಿ ಸಂಸ್ಥೆಡ್ಲ ಮಲ್ಲ ಜವಾಬ್ದಾರಿ ಇಂಕ್ಲೆಗೆ ತೆಗೆದು ಆ ಉದ್ದೇಶಡು ಇನ್ನು ಹಿರಿಯಕ್ಕಲು ಪೂರ ಎಂಕ್ಲೆನ ಹಿರಿಯಗಳು ಎತ್ತಿದೇರು ಮಾತೆರೆಗಲ ಎಂಕಲು ದುಂಬುದ ದಿನಟ್ಟು ಎಂಕಲು ಈ ಒಂಜಿ ಜೀರ್ಣೋದ್ಧಾರದ ಸಂದರ್ಭಡು ಮಾತೆರಲ್ಲ ಒಟ್ಟಿಗೂ ಸೇರದು ಮಾತ ಸಹಕಾರ ಮನ್ಪು ಬಂದು ಪಣೊಂದು ವಿಶೇಷವಾದ ಇನ್ನು ಈ ಕಾರ್ಯಕ್ರಮಗಳು ಎತ್ತದ ಅವಕಾಶವನ್ನು ಹೊಂದಿಸದೆನ್ನ ರಡ್ಡು ಪಾತ್ರನು ಮುಕ್ತಾಯ ವಂದನೆಗಳು. ದೂರದ ಕುಡ್ಲದ ಬತ್ತದು ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಶುಭ ಹಾರೈಕೆ ಮಲ್ತನಂಚಿನ ಯುವವಾಹಿನಿ ಕೇಂದ್ರ ಸಮಿತಿ ಕುಡ್ಲ ನೆತ ಅಧ್ಯಕ್ಷರಾಯಿನಂಚಿನ ಶ್ರೀಯುತ ಹರೀಶ್ ಕೆ ಪೂಜಾರಿ ಎಂಬರಿಗೆ ಸೊಲ್ಮೇಲಿನ ಸಂದಾಯಿತ ಮಲ್ತೊಂದು ನನ್ನ ದುಂಬುಗೆ ಚಾವರಡಿ ಪಂಚನ ನನ್ನೊಡ್ತಿ ಮಲ್ಲ ಬಿನ್ನೇರು ಶ್ರೀಮತಿ ಜಸಿಂತಾ ಮುನೀಸ್ ಮಾಜಿ ಅಧ್ಯಕ್ಷರು ಗ್ರಾಮ ಪಂಚಾಯತ್ ಮೇಲಂತ ಬೆಟ್ಟು ಬೇರೆ ಶುಭ ಹಾರೈಕೆ ಮಲ್ಪಡು ಬಣ್ಣದ ವಿನಂತಿ. ಇನ್ನಿತ್ತ ಈ ಕೋಟಿ ಚೆನ್ನೈ ಧರ್ಮ ಚಾವಡಿ ನೆತ್ತ ಶಿಲಾನ್ಯಾಸ ಮಲ್ತದು ಪೊಯ್ನಂಚಿನ ಹರೀಶ್ ಪೂಂಜೇರ್ ಶಾಸಕರು ಅಂಚನೆ ಈ ಸಮಾರಂಭದ ಅಧ್ಯಕ್ಷತೆಯನ್ನು ವಹಿಸಿನಂಚಿನ ಭಗೀರಥ ಜಿಯವರೇ ಅಂಚನೆ ವೇದಿಕೆಡಿತನ ಮಾತಾ ಗೌರವಾನ್ವಿತ ಬಿನ್ನೆರೆ ಅಂಚನೆ ವೇದಿಕೆದ ದುಂಬಿತ್ತನ ಮಾತಾ ಗೌರವಾನ್ವಿತ ಬಿನ್ನೆರೆ ಇನ್ನು ಎಂಜಿನ ಪಂಡ ಯಾನೊಂಜಿ ಕ್ರಿಶ್ಚಿಯನ್ ಸಮುದಾಯ ದಳದ ಇಂದು 2ನೇ ಸರ್ತಿದ ಈ ಗರಡಿದ ಒಂಜಿ ನೆಟ್ ಫಂಕ್ಷನ್ ಕಾರ್ಯಕ್ರಮ ಒಟ್ಟು ಭಾಗವಹಿಸೋಣ. ಪ್ರಥಮವಾದ ಯಾನು ಪಂಚಾಯತ್ ಅಧ್ಯಕ್ಷಿಪ್ನಾಗ ಅಲ್ಪ ಗರಡಿದ ಒಂಜಿ ನವೀಕರಣ ಆದ ಆ ಒಂಜಿ ಅವಕಾಶ ಎಂಕ್ ತೆಗೆದಿತ್ತು. ಇಂದು 2ನೇ ಸರ್ತಿದ ಒಂಜಿ ಅವಕಾಶ ಎಂಕ್ ಎಂಜಿನ ಪಂಡ ಈ ಒಂಜಿ ಪಾಲೆತಡಿ ಇಲ್ಲು ಅಂಚನೆ ಗರಡಿ ಈ ನೆತ್ತ ಬಗ್ಗೆ ಒಂಜಿ ಹೆಚ್ಚಿನ ಒಂಜಿ ಎಂಕ್ ಪಂಡ ಗೌರವ ಎನ್ನ ಪೊಪ್ಪನ ಕಾಲೋಡ್ದಿಂಚಿಲ ಎನ್ನ ಪೊಪ್ಪ ಪಣಂದಿತ್ತೇರು ದೇವೇರು ಮಾತೆರೆಗ್ಲ ಒಂಜಿ ಅಂಚಾದಿಪ್ಪನಾಗ ನಮ್ಮನತ್ತು ನಮ್ಮ ಗೌರವಿಸೋನ ಮಾತಾ ದೇವರೇನ್ಲ ಮಾತಾ ಧರ್ಮದ ನಮ್ಮನ ಒಂಜಿ ಗೌರವಿಸೋನ ನಮ್ಮನ ಕರ್ತವ್ಯ. ನಮ್ಮ ಜಾತಿ ಒವ್ವೇ ಆದಿಪ್ಪಡು ಎಂಕುಲ್ಲ ಒಂಜಿ
ಚರ್ಚ್ ಕಟ್ಟುಬ ಆ ಮಾತೆರ್ನ ಒಂಜಿ ಇಲ್ಲಾಗಬಹುದು ಎಂಕ್ಲು ದುಡ್ಡುಕೆ ಎಂದು ಆ ಚರ್ಚಿನ ಒಂಜಿ ಜೀರ್ಣೋದ್ಧಾರ ಒಂಜಿ ಕಟ್ಟು ನಂಚಿನ ವ್ಯವಸ್ಥೆ ಮಲ್ಪ ಅಂಚನೆ ನಮನ ಈ ಊರ್ದ ಗರಡಿ ಓಲು ಪೋಂಡಲ ನಿಕ್ಲು ಓಲು ಊರು ಕೇಂಡ ಮೇಲಂತ ಬಿಟ್ಟು ಆ ಕೋಟಿ ಚೆನ್ನೈ ಜಾತ್ರೆ ಆಪನ ಒಂಜಿ ಊರ್ದಾಕ್ಲು ಉಂಡು ಅಂಚ ಎಂಕ್ಲೆಗೆ ಅವೊಂಜಿ ಗೌರವ ಉಂಡು ಅಂಚನೆ ನಮ್ಮ ಎಂಕುಲು ಯಾನು ಎಲ್ಲೇಡ್ದಿಪ್ಪುನಗನೆ ಎಂಕ್ ಈ ಮೊಕಲ್ನ ಪಾಲದಡಿ ಇಲ್ಲಾಗ ಬರ್ಪುನ ಐಡ್ದೊಕ್ಕ ಜಾತ್ರೆದ ಪಗ ಬತ್ತದೋರ ಉಣ್ಪುನ ಐಡ್ದು ಬೊಕ್ಕ ಆ ಗರಡಿಗೆ ಪೋಪುನ ಭಾರಿ ಇಷ್ಟ ಎನ್ನ ಪಪ್ಪ ಅಂಚನೆ ಎಂಕ್ಲೇನು ಎಲ್ಲೆಡ್ದಿಂಚಿ ಲೆಟೊಂದು ಪೋಂದಿತ್ತೇರು ಅಂಚ ದುಂಬುದ ನಾಗಮ್ಮ ಆರ್ನ ಅಮ್ಮ ಇತ್ತೇರು ಸೇಸಮ್ಮ ಪಂಡದು ಆರೆಗೆ ಯಾನು ಪಂಡಾಂಡ್ ಜಾತ್ರೆಗೆ ಬತ್ತಿಜನ ಇರ್ದಾಯಿ ಬತ್ತಿಜಾರಂದು ಫಸ್ಟ್ಗೆ ಆರು ಒಂಜಿ ಉಪ್ಪಾಡು ಪಾಡಿಯರ್ನ ಐಟ್ ಫಸ್ಟ್ಗೆ ಒಂಜಿ ಪಾತ್ರೋಡು ಎಂಕ್ ದೆತ್ತೀಪುನ ದೆತ್ತಿದು ಎಂಕ್ ಎಂಚಾಂಡಲ ಮಲ್ತದು ಎರಡ ಕಡಪುಣ್ಣ ಇಜನ್ನ ಆರೆ ಬರ್ಪುನ ಎಂಕ್ ಉಪ್ಪಾಡು ಪಾಡ್ನಾಗ ನಿನ್ನ ನೆನಪಾಪುನ ಪಂಡದು ಅಂಚಿನ ಒಂಜಿ ಎಂಕ್ಲ ಒಂಜಿ ಇಲ್ಲಲ್ದ ಲೆಕ್ಕ ಪಂಡ ಎಂಕ್ ಮೊಕಲ ಒಂಜಿ ಇಲ್ಲದ ಮಿತ್ತು ಮಲ್ಲ ಗೌರವ ಬೊಕ್ಕೆಂಜನ ಪಂಡ ನಮ ಇನಿ ವಾ ಜಾತಿ ನೀತಿ ಆದಿಪ್ಪು ಆಂಡ ನಮ್ಮ ಈ ಒಂಜಿ ಬಿಲ್ಲವರ್ಸು ಈ ಊರುಡು ಜಾಸ್ತಿ ಇತ್ತು ನಡೆದವರ ಅಕ್ಕಲ ಒಟ್ಟಿಗೂ ಎಂಕುಲ್ಲ ಕೈ ಕೊರೊಂದು ಈ ಒಂಜಿ ಧರ್ಮ ಚಾವಡಿದ ಬೇಲೆನು ಆಯ್ನಾತ್ ಬರ್ಪುನ ಜಾತ್ರೆ ದೊಲೈ ನಮ್ಮ ಮಲ್ಪುನಂಚ ಒಂಜಿ ಸಾಕಾರ ಮಲ್ಪೋಡು ಅಕ್ಲೆಗ್ ಒಂಜಿ ಸಾಕಾರ ಕೊರಡು ಪಂಡ ದುಂಬು ಒಂಜಿ ಕುಂಜರ ಪೂಜಾರಿ ಇತ್ತೇರು ಮೊಕಲ್ನ ನಾಗಮಾರನ ಕಂಡನಿ ಆರೆಗ್ ಭಾರಿ ಆಶೆ ಇತ್ತುಂಡು ಒಂಜಿ ಗರಡಿ ಎಡ್ಡೆ ಮಲ್ಪೋಡು ಎಂಕ್ ಒಂಜಿ ಈ ಊರುಡು ಒಂಜಿ ಪ್ರಸಿದ್ಧಿ ಆಪಿಲೆಕ ಮಲ್ಪೋಡು ಮನ್ಪುನ ಆರೆಗ್ ಭಾರಿ ಆಶೆ ಇತ್ತುಂಡು ಏಪ ತುಂಡಲ ಆರು ಪಣೊಂದಿತ್ತೇರು ಎಂಕ್ ಗರಡಿನ ಎಡ್ಡೆ ಮಲ್ಪೋಡು ಒಂಜಿ ಪ್ರಸಿದ್ಧಿ ಮೇಲಂತ ಬೆಟ್ಟುಡ ಒಂಜಿ ಪುದಾರನ ಎಂಕ್ ಕೊಂಡೋಡು ಮನ್ಪುನ ಇಂದಿತ್ತುಂಡು ಅಂಚಾರ್ದಾರ ಆರ್ನ ಜೋಕ್ಲಾಯಿನಕ್ಲು ಇತ್ತೆ ಉಲ್ಲೇರು ಮರ್ಮಯ ಉಲ್ಲೇರು ಮಗಳರು ಉಲ್ಲೇರು ಮಾತೆರ್ಲ ಒಂಜಿ ಒಗ್ಗಟ್ಟು ಬೇಲೆ ಮಲ್ಪೋಡು ಎಂಕ್ಲ ಊರ್ದಕ್ಲ ಮಾತೆರ್ನ ಸಾಕಾರದೆತ ನೋಡು ಜಾತಿ ನೀತಿ ಪಂಡದು ಉಂತಂದೆ ಸಾಕಾರದೆತೊಂದು ಈ ಗರಡಿನ ಎಡ್ಡೆ ಮಲ್ಪನ ಒಂಜಿ ಬೆಳ್ತಂಗಡಿ ತಾಲೂಕುಡೆ ಅಂಚ ಜಿಲ್ಲೆಡೆ ಒಂಜಿ ಪ್ರಸಿದ್ಧ ಗರಡಿ ಪಂಡದು ಮೇಲಂತ ಬೆಟ್ಟು ಗರಡಿ ಪಂಡದು ಆವುಡು ಪಂಡದು ನಟ್ಟದು ಮಾತ ದೈವ ದೇವರ್ನಕ್ಲು ನಟ್ಟದು ದೇವರ್ನಕ್ಲ ನಟ್ಟದು ಎಂಕ್ ಈ ಅವಕಾಶ ಎಂಕ್ ಒಂಜಿ ಜಾತಿ ಭೇದ ಇದ್ದಂದೆ ಲೆತ್ತದು ಇನಿ ಈ ಒಂಜಿ ಸ್ಟೇಜಿದ ಅವಕಾಶ ಕೊರ್ನ್ಯ ಈ ಇಲ್ಲದ ಮಾತೆರೆಗ್ಲ ಏನು ವಂದಿಸದು ಎನ್ನರಡ್ಡು ಪಾತೆರ ಮುಗಿಪೆ ಜೈ ಹಿಂದ್ ಈ ಒಂಜಿ ಲೇಸುಡು ಪಾಲು ಪಡೆದು ಶುಭ ಹಾರೈಕೆ ಮಲ್ತನಂಚಿನ ಶ್ರೀಮತಿ ಜಸಿಂತಾ ಮೋನಿಸ್ ಮಾಜಿ ಅಧ್ಯಕ್ಷರು ಗ್ರಾಮ ಪಂಚಾಯತ್ ಮೇಲಂತ ಬೆಟ್ಟು ಮೇರೆಗೂ ಸೊಲ್ಮೆಲೆನ ಸಂದಾಯಿತ ಮಲ್ತೊಂದು ನನ್ನ ದುಂಬುಗು ಈ ವೇದಿಕೆ ಡಿಪ್ಪುನಂಚಿನ ಶ್ರೀಯುತ ಸುಕೇಶ್ ಕುಮಾರ್ ಜೈನ್ ಕಡಂಬು ಆಡಳಿತ ಮುಕ್ತೇಶ್ವರರು ಕೊಡಮಣಿತಾಯ ದೈವಸ್ಥಾನ ಅರೆಮಲ ಬೆಟ್ಟ ಮೇರೆಗಾದ ಚಾವಡಿ. ಈ ಗ್ರಾಮದ ದೇವದೇವರನ್ನು ಹೊಂದಿಸುವ ಒಂದು ಅಂಚನೆ ಇತ್ತೆ ಶಿಲಾನ್ಯಾಸವನ್ನು ಮಲ್ತುಪೋಯಿನ ಚಿತ್ರನ ನಮ್ಮನ ನೆಚ್ಚಿನ ಶಾಸಕರನ್ನೆಲ್ಲ ಅಂಚನೆ ಈ ಸಭಾ ಕಾರ್ಯಕ್ರಮದ ವಯಸ್ಸನ್ನು ಚಿತ್ರನ ಅಧ್ಯಕ್ಷರ ಅಂಚಿನ ಭಗೀರಥರೆ ಎನ್ನ ಆತ್ಮೀಯರ ಅಂಚಿನ ಹಿರಿಯರ ಅಂಚಿನ ಯೋಗೀಶ್ ನಡ್ಕರ್ರೆ ಜಸಿಂತ ಮೋನಿಸರೆ ವೇದಿಕೆ ಚಿತ್ರನ ಮಾತಾ ಗಣ್ಯಾತಿ ಗಣ್ಯರೇ ಅಂಚನೆ ಎದುರುಡಿಪುನ ಚಿತ್ರನ ಮಾತಾ ಗಣ್ಯರೇ ಈ ಪಾಲತಾಡಿ ಕುಟುಂಬಸ್ಥರೇ ಒಂಜಿ ಊರು ಉದ್ಧಾರ ಹೊಡೆದಾಂಡ ಊರದ ಗ್ರಾಮದ ದೈವದೇವರನ್ನ ಒಂಜಿ ದೇವಸ್ಥಾನ ಇಪ್ಪು ದೇವಸ್ಥಾನಗಳು ಪೊರ್ಲಾಂಡ ಮಾತ್ರ ಊರು ಉದ್ಧಾರ ಸಾಧ್ಯಕ್ಕೆ ನನ್ನ ಮನೆ ಎಂಚಾಂದು ಗೊತ್ತಾಗ್ದಾಂಡ ఆయన ಇಲ್ಲ ಬಾಕಿಲಿಗೆ పోందాండ ఇల్లు ఎంచండు ತುಪ್ಪ ನಮ್ಮ ಅಂಚ ಇಲ್ಲಲು ಇಲ್ಲು ಎಡ್ಡೆತ್ತಿನಾಂಡ ಇಲ್ಲದ ಜನಕುಲ ಮನಸ್ಸು ಎಡ್ಡೆಪ್ಪುಂಡು ಒಂದು ಲೆಕ್ಕ ಅಂಚ ಈ ಇಲ್ಲು ಅಜೀರ್ಣವಾದ ಬತ್ತಿ ನಡೆದವರ ಈ ಇಲ್ಲದ ಮಕ್ಕಳು ಮಾತ ಒಂಜೇ ಒಗ್ಗಟ್ಟು ಒಂಜೇ ಮನಸ್ಸು ಸೇರಿದು ನಮ್ಮನ್ನು ಮಾತ ಇನ್ನೊಂದು ಒಗ್ಗೂಡಿಸದು ಈ ಗ್ರಾಮದ ದೈವದೇವರನ್ನ ಅಂಚನೆ ಈ ಪಾಲತಾಡಿ ಗುತ್ತಿಗೆ ಸಂಬಂಧಪಟ್ಟಿನ ಚಿತ್ರನ ಒಂಜಿ ಗರಡಿನ ಪೊರಲು ಮಲ್ತದು ಅಂಚನೆ ಖಾಲಿ ಗರಡಿನ ಪೊರಲು ಮಲ್ತನೆ ಯಾವಂದು ಆ ಇಲ್ಲದ ಬಂಡಾರ ಪೋಪನ ಚಿತ್ರನ ಇಲ್ಲದ ಈ ಗುತ್ತದ ಚಾವಡಿನ ಒಂಜಿ ಪೊರ್ಲಾವಡು ಪನ್ಪದಷ್ಟೇ ಇನ್ನಿ ನಮ್ಮ ಮಾತ ಸೇರಿದು ಒಂಜಿ ಎಡ್ಡ ರೀತಿಡ ಇನ್ನು ಮುಂದುವರಿಸಡೆ ಪಣದು ಮಲ್ತದು ಮುಂದುವರಿಸತ ನಮ್ಮ ಮುಂದುವರಿಸಾರ ಅಣೆ ಆತ ನಮ್ಮ ಅಂಚದೆ ನಮ್ಮ ದುಂಬು ಈ ಊರಿಗೂ ಗ್ರಾಮಡು ಭಾರಿ ಪುದರ್ಪೋಯಿನ ಗರಡಿ ಪಣದಂಡ ಮೇಲತ್ತು ಬಿಟ್ಟು ಪಾಲತಾಡಿದ ಗರಡಿ ದಾಯ ಪಣದಂಡ ಒಂಜಿ ಬುಳೆಕ್ ರೋಗ ಬತ್ತಂದಾಂಡ ನಮ್ಮ
ತುಂಬ ಎಂಚ ಪಂಡ ಬಾರಿನ ಮಾತ್ರ ಹೆಚ್ಚಾದ ಬುಳೆ ಹೊಂದಿತ್ತು ನಮ್ಮ ಆ ಬಾರಿಗೆ ರೋಗ ಬತ್ತಂದ ಇಂಜಿನ ಪಂಡ ಇತ್ತು ಲೆಕ್ಕ ತುಂಬ ಮರ್ದ ಹಾಕೋಣ ಚಿಂತ ಕ್ರಮ ಇಜ್ಜಿ ಗರುಡಿಗೆ ಕೋಟೆ ಚೆನ್ನೈರಿಗೆ ಯಾನೆ ಕುರುಟು ಮುಡಿ ಕೊರ್ಪೆ ಅತ್ತನ ಮುಡಿಯಾರಿನ ಕೊಣದು ಕೊರ್ಪೆ ಪಡೆದು ಆ ತುಂಬೊಂದು ಬತ್ತದು ಆ ದೈವ ಗೊಂಜಿ ಸೇವೆನೆ ಕೊರಂದ ಆ ರೋಗಗಳು ಹೆಚ್ಚಿಗೆ ಅಂಚನೆ ಬೊಕ್ಕ ಬಜ್ಜೆಗೆ ರೋಗ ಬತ್ತಂಡ ಬಜ್ಜೆಗೆ ಕೊರ್ಪುಣು ಬೊಂಡೆ ಕೊರ್ಪುಣು ಬಂಡೆ ಖಾಲಿ ಬೊಂಡ ದೇವರೇ ಕೊರ್ಪುಣು ಅದು ಇತ್ತೆ ಮಾತ್ರ ಎಂಚನೆ ಹತ್ರ ಪಂಡ ಇಲ್ಲಲ್ಲಿ ಐನ್ ಸೆನ್ಸ್ ಅದು ಪೋಯ ಪೂರ ಪಾಲು ಪಾಲು ಅದು ಪೋಂಡು ಬೊಂಡ ಹೆಚ್ಚಿಂದ ಅಂಡ ಅಂಗಡಿದುಕೊಳೋದು ಕೊರ್ಪ ನಿಜವಾದ ಕ್ರಮ ಅಂಚಾತ್ತು ಆ ಬುಳೆಯಿನ ಫಲನು ಆ ರೋಗ ಬತ್ತಂದ ಆ ರೋಗಗೂ ರೋಗ ದೂರ ಓಡು ಬಂದ್ಮದಿಷ್ಟು ಆ ಬುಳೆಯನ್ನು ನಮ್ಮ ಒಪ್ಪಿಸ ಹೊಂದಿತ್ತ ಅಂಚೆ ತಿಪ್ಪನಾಗ ಆ ರೋಗಲ ದೂರ ಹೊಂದಿತ್ತಂಡು ಬೊಕ್ಕ ಇನ್ನ ಪಂಡ ಜಸಿಂತ ಪೋನಿಸ್ತಾರೆ ಬಂಡೆ ರೀತಿ ಇನ್ನ ಪಂಡ ಯಾನೊಂದು ಕ್ರಿಶ್ಚಿಯ ಸಮುದಾಯದ ಅಲ್ಲಂದು ಆ್ಯಕ್ಚುಲಿ ಏನು ಪಂಪಣ ಏನ ಪಂಡ ದೈವ ದೇವರನ್ನು ಮಲ್ಪನಾಗ ಮಾತ ಧರ್ಮದಕ್ಕಳನ್ನು ಒಟ್ಟುಗೂಡಿಸೋದು ದುಮ್ಮದಕ್ಕಳು ಮಲ್ತಿತ್ತೀರಿ ದಾಯಿ ಪಂಡ ಒರಿಯೊರಿ ಮಲ್ತಂದ ಐಕೆ ಒಂದಿಚ್ಚಿಗೆ ಅಂಚೆ ತಿಪ್ಪನಾಗ ಒರಿ ಸಿರಿದೆಪ್ಪರ ಒಂಜಿ ವರ್ಗದಾಯಿ ಒಂಜಿ ಕಟ್ರ ಒಂಜಿ ವರ್ಗದಾಯಿ ಒಂಜಿ ಪಾರಿ ಬಂಡ್ರ ಒಂಜಿ ವರ್ಗದಾಯಿ ಬೆತೆ ಬೇತೆ ಮಾತ ಒಂಜಿ ಮರ್ದಬುಡ್ರ ಒಂಜಿ ವರ್ಗದಾಯಿ ಪ್ರತಿ ಒಂಜಿ ವರ್ಗದಕ್ಲನ್ನು ಸೇರ್ಸೋದು ಇಂಚಿನ ಒಂಜಿ ಗುತ್ತು ಇಲ್ಲದಕ್ಲನ್ನು ಒಟ್ಟು ಮಲ್ತದು ಮಾತಿರಲ್ಲ ಇಪ್ಪಡು ನಮ್ಮ ದಿಷ್ಟಡು ಪೊರ್ಲ ಓಡು ಒರಿಯಲ್ನ ಬಡ್ದುಂದತ್ತು ಅಂಚೆ ಪೊರ್ಲ ಓಡು ನಮ್ಮ ದಿಷ್ಟಡು ದೈವ ದೇವರನ್ನ ಒಂಜಿ ಕಾರ್ಯಕ್ರಮ ಮಲ್ತಾ ಹೋಯ್ತೀನಿ ಅಂಚೆ ದಿಪ್ಪನಾಗ ಇನಿಲ್ಲ ಈ ಒಂಜಿ ತ್ಯಾವಾಡಿನ ಪ್ರತಿಷ್ಠೆ ಮಲ್ಪನಾಗ ಪುನರ್ನಿರ್ಮಾಣ ಮಲ್ಪನಾಗ ಮಾತಿರಲ್ಲ ಒಟ್ಟು ಒಗ್ಗೂಡಿಸೋದು ಮಾತ ಧರ್ಮದಕ್ಲನ್ನು ಸೇರ್ಸೋದು ಇನಿ ನಮ್ಮ ಮಲ್ತದ ಈ ಒಂಜಿ ಕಾರ್ಯಕ್ರಮ SSC ಅವಾರ್ಡ್ ಪನ್ಮದಿಷ್ಟು ಮಿತ್ತಿಗೆ ಪೊರ್ಲುದ ಒಂಜಿ ಮನೆತನ ಬೆಳೆಗಾಡು ಪನ್ಮದಿಷ್ಟು ಪಂಡದು ಇನ್ನ ರಡ್ಡೆ ಮುಕ್ತಾಯ ಪಾತ್ರನ ಮುಕ್ತಾಯ ಮಲ್ತಂದಲ್ಲ. ಜೈ ಹಿಂದ್. ಬುಳೆಯಿನಂಚಿನ ಫಲಕ್ಕೂ ರೋಗ ಬರಂದಿಲೆಕ ಕಂಜಿ ಕೈ ಕಂಜಿಲೆಗ ರೋಗ ಬರಂದಿಲೆಕ ಈ ಒಂಜಿ ಜಾಗೆಗೆ ಬಹುಶಃ ಈ ಒಂಜಿ ನಮನ ಪಾಲೆತಾಡಿ ಗುತ್ತದ ಗರಡಿದ ಬೈದರ್ಕಲ ನೇಮಾನಗ ಕುರುಂಟಿ ಬಾರನು ಕೊರಂದಿತ್ತರಿಗೆ ಮಾತ ಜಾತಿ ಮತ ಭೇದದ ಅಂತೆ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಭಾಗವಹಿಸದು ಆ ದೈವಲ್ನ ಕೃಪೆಯನ್ನು ಪಡೆ ಹೊಂದಿತ್ತರ ಮತ್ತು ನಂಚಿನ ಒಂಜಿ ಕಾಲ ಇತ್ತು ಅಂಚನೆ ನನಾತ್ ಬೆಳಗಡನ್ನು ಪಂತ ನಂಚಿನ ಪಾತ್ರವನ್ನು ಪನ್ನಂಚಿನ ಶ್ರೀಯುತ ಸುಖೇಶ್ ಕುಮಾರ್ ಜೈನು ಬೆರೆಗೆ ಸೊಲಮೆರಿನ ಸಂದಾಯ್ತ ಮಲ್ತೊಂದು ನಮನ ಈ ಒಂಜಿ ಚಾವಡಿಡ್ ಮಲ್ಲ ಬಿನ್ನಿರಾದೀಪ ನಂಚಿನ ಶ್ರೀಯುತ ಯೋಗೀಶ್ ಕುಮಾರ್ ನಡಕರ ಬೇರೆ ಶುಭ ಹಾರೈಕೆ ಮಲ್ಪಡು ಪಣದ ಅರಡ ವಿನಂತಿ. ಅನಾದಿ ಕಾಲೋಡ್ದಿಂಚಿ ನಮ್ಮದು ಬತ್ತಿಜ್ಜಿ ನಾಗಬ್ರಹ್ಮದೇವರಿಗೆ ಅಂಚನೆ ಕೋಟಿ ಚೆನ್ನೈಯರಿಗೆ ಅಂಚನೆ ಕೊಡಮನಚಾಯ ದೈವಗೂ ಶಾಸ್ತ್ರಾಂಗ ನಮಸ್ಕಾರ ಮಲ್ತೊಂದು ಇನಿ ಈ ಪುಣ್ಯಭೂಮಿಡ್ ಈ ಪರ್ವಕಾಲೋಡು ನಡಪನಂಚಿನ ನಮ್ಮನ ದೈವಗಳ ಧರ್ಮಚಾವಡಿ ಭಂಡಾರದ ಮನೆ ಪುನರ್ನಿರ್ಮಾಣ ಶಂಕುಸ್ಥಾಪನಾ ಕಾರ್ಯಕ್ರಮದ ಈ ಲೇಸದ ಈ ಪುಣ್ಯಭೂಮಿಡ್ ನಮ್ಮನ ಪಾಲೆತ್ತಾಡಿ ಗುತ್ತದ ಚಾವಡಿಡ್ ಧರ್ಮ ಚಾವಡಿಡ್ ನಮ್ಮ ಮಾಂತಿರಲ್ಲ ಉಲ್ಲ ನಮ್ಮ ಮೇಲಂತ ಬೆಟ್ಟದಕ್ಲು ನಿಜವಾದ ಅದೃಷ್ಟವಂತಿರಿಂದ ಎನ್ನ ಲೆಕ್ಕೊಡು ದಯಪಂಡ ನಮಕ್ ಮಾಂತಾರಿಚಿಡ್ಲ ಮೂಲು ದೇವಸ್ಥಾನ ಇಪ್ಪು ಹತ್ತಂದಾಂಡ ಕೊಡಮಣಿಚಾಯ ದೇವಿ ಇಪ್ಪು ಕೋಟಿ ಚೆನ್ನೈಯರ್ನ ಗರುಡಿ ಇಪ್ಪು ಮಾಂತಲ ನಮ್ಮಲ್ಪ ಉಪ್ಪು ನಂಚಿನೆನ್ನು ನಮ್ಮ ತೂವೊಂದು ಬೈದ ಆಂಡ ಈ ದೇವಸ್ಥಾನಡು ದುಂಬುದ ಬಾರಿ ಅನಾಜಿ ಕಾಲೊಡ್ದಿಂಚಿ ಎಂಕಲ ಯಾನು ಮೇಲಂತ ಬೆಟ್ಟಗೂ ಮೂಜಿನ ಕ್ಲಾಸ್ಗೆ ಶಾಲೆಗೆ ಬತ್ತನಂಚಿನ ಸಮಯಡು ಯಾನು ಈ ಕುಂಜರ ಪೂಜಾರ್ಲ ನೇತೃತ್ವಡು ಈ ಪಾಲೆತ್ತಾಡಿ ಹಿಡಿದು ಬಂಡಾರ ಬೊಪ್ಪನೇನು ಸುರು ತೂತನ ಬಂಡ ಮೂಜಿನ ಕ್ಲಾಸಡು ಆ ಸಮಯದ ಬತ್ತಿನ ಐದು ಬುಕ್ಕ ಕೋಟಿ ಚೆನ್ನೈಯರ್ ಬಂಡ ಗರಡಿ ಎಂಚಿನ ಅಂಚನೆ ನೇತ ವೈಸಿದ್ಯ ಎಂಚಿನ ಈ ಪಾಲೆತ್ತಾಡಿ ಮನೆತನದ ಈ ಬೇಲೆ ಪೂರ ಎಂಚಿನ ಮನ್ಪನೇನು ಯಾನು ತೆರೆಯೊಂದಿತ್ತೆ ಆಂಡ ಇನಿ ಅತಿ ಹೆಚ್ಚಿನ ಬೇಲೆನು ಈ ಶಾಲೆಗೆ ಬಂದಾಗ ಎಂಕಲ ಒಂದೇ ಸಾಜೆಡು ನೂಜೋಡಿಗೆ ಒಣಸಗು ಪೋಂದಿತ್ತಿನ ಸಮಯಡು ಯಾನು ಎನ್ನ ಅಣ್ಣೆ ಕೃಷ್ಣ ಪೂಜಾರ್ಲು ಎನ್ನ ಅಜ್ಜಿಯರ್ನ ಇಲ್ಲಲು ಎಂಕಲೆಗೆ ಮಧ್ಯಾಹ್ನದ ಒಣಸು ಪೋಂದಿಪ್ಪನ ಸಮಯಡು ಈ ಪಾಲೆತ್ತಾಡಿ ಬತ್ತದು ಒಂಜಿ ಚೂರಾಣ್ಲ ಕುಲ್ಲಂದೆ ಪೂಪನ ದಿನ ಇಜ್ಜಾಂಡು ಅಪಾಗ ಬತ್ತದು ಈ ಕುಂಜರ ಪೂಜಾರ್ಲೆಗೆ ಎಂಕಲ್ನ ಮಿತ್ತು ಭಾರಿ ಒಂಜಿ ಪ್ರೀತಿ ಅಪಾಗ ಕರಿಯಣ್ಣೆ ಎಲ್ಲ ಕಾಂತಪ್ಪಣ್ಣೆಲ್ಲ ಅದ ಬಗಿರದಣ್ಣ ಅದ ಕರಿಯಣ್ಣೆ ಪೂಪಣ್ಣೆ ಎಂಕಲ ಕರಿಯಣ್ಣೆ ಎಂದು ಮನ್ಪಿನಿ ಅಂದು ಕರಿಯಣ್ಣೆಲ್ಲ ಕಾಂತಪ್ಪಣ್ಣೆಲ್ಲ
ಅವಕ್ಕಲು ಪ್ರತಿ ಒಂಜಿ ಬೇಲೆಗಳ ದಾದಲ್ಲಿ ಇತ್ತಂದಾಂಡ ಎನ್ನ ಪೊಪ್ಪನಡೆಗೆ ಮೇಲಂತ ಬೆಟ್ಟಕ್ಕೆ ಬರೋಂದಿತ್ತೇರು. ಆ ಸಮಯದ ಇಂಚಿ ತೂಂದು ಬತ್ತಿಲಕ ಈ ನಮ್ಮನ ಗರಡಿ ಎಂಚಿನೊಂಡು ಈ ಗರಡಿದ ಪೂರ ವೈಷ್ಣವ ಮುಳ್ಳು ನಡಪನಂಚಿನ ಪೂರ ಕೋಲಾವಡು ಒವೇ ಒಂಜಿ ಧಾರ್ಮಿಕ ಒಂದೆಟ್ಟು ಎಂಕಲ ಪೂರ ಪಾಲ್ಗೊಳ್ಳೊಂದು ಇತ್ತ. ಇನಿ ಬಾರಿ ಮಲ್ಲ ಒಂಜಿ ಕಾರ್ಯಗೂ ನಮ್ಮನ ಪಾಲೆತ್ತಾಡಿ ಮನೆತನದಾಗಲು ಕೈ ಪಾಡಿದೇರು. ಅವು ಖಾಲಿ ಪಾಲೆತ್ತಾಡಿ ಮನೆತನದಾಕಲಿಂದ ಏನು ಪಂಡ ತಯಾರಿಜಿ ನಮ್ಮ ಮಾಂತಿರ್ಲ ಊರು ದಾಕಲ್ನ ಬೇಲೆ ಅಂತ ಪಂಡದು ಎನ್ನದು ಪಾಲೆತ್ತಾಡಿ ಮನೆತನದೊಟ್ಟಿಗೆ ನಮಲ ಒಂಜಿ ಕುಟುಂಬದಾಗ ಸದಸ್ಯರು ಪಂಡದು ಎನ್ನದು ಅಕಲ್ನೊಟ್ಟಿಗೆ ನಮಲ ಸೇರೊಂದು ನಮನ ಕೋಟಿ ಜನರನ್ನ ಈ ಗರಡಿ ಒಂದೆತ್ತ ದೈವಗಳನ್ನ ಈ ಒಂಜಿ ಪ್ರತಿಷ್ಠಾಪನಾ ಜಾಗನ ಮಾಂತಿರ್ಲ ಸೇರಿದು ಬಾರಿ ಪುರ್ಲುಡು ಮಲ್ಪಡು ಅಂಡ ಮೇಲಂತ ಬೆಟ್ಟದಾಕಲು ಮಾಂತಿರ್ಲ ಬಾರಿ ಎಡ್ಡೆದ್ನಕ್ಲು ದಯವಂಡ ಅಕ್ಲೆಗೆ ಮಾಂತದಿಕ್ಕೆ ಪಂಡ ವಾ ಒಂದು ಗ್ರಾಮ ಒಡ್ಲ ಮೇಲಂತ ಬೆಟ್ಟಡು ಕೊರ್ರ ಇತ್ತನಂಚಿನ ಒಂದು ಒಲ್ಲ ತಿಕ್ಕಂದು ಅಂಚೆ ಪಂಡದ ನಮ್ಮನ ಮೇಲಂತ ಬೆಟ್ಟದು ಒಂತೆ ಮಲ್ಲ ಗ್ರಾಮ ಅಲ್ಲ ಮಲ್ಲ ಗ್ರಾಮ ಮತ್ತು ಸಾಧಾರಣ ಗ್ರಾಮ ಅಂತೂ 4-5 ಜನ ಪಂಚಾಯತ್ ಮೆಂಬರ್ ನಕ್ಲು ಎನ್ನ ಆತ್ಮೀಯರ ನಕ್ಲು ಬರೋ ಉಳ್ಳೇರು ಇಪ್ಪನಂಚಿನ ಜಾಗ ಅಂತೂ ಬಾರಿ ಬಂಗ ಒಂದು ನಮ್ಮನ ಭಗವತಿ ಕ್ಷೇತ್ರನೇ ಕೈತಳುಂಡು ಭಗವತಿ ಕ್ಷೇತ್ರದ ಬ್ರಹ್ಮಕಲಶಲ್ಲ ಕರಿಸರ್ಚಿ ಆಂಡಾತಿ ಅಂಚೆ ನಡೆದ ಒಂದು ಆಯ್ನಾತ್ ಬೇಗ ಒಂಜಿ ವರ್ಷಡು ಈ ಕಾರ್ಯ ಪೂರ ಆವಡು ನಮ್ಮ ಮಾಂತಿರ್ಲ ಇಟ್ಟು ಪಾಲ್ಗೊಳ್ಳಂಚಿನ ಅವಕಾಶ ನಮಗೆ ತಿಕ್ಕದಂಡು ನಮ್ಮ ಇಟ್ಟು ಸೇರೊಂದು ಈ ಒಂಜಿ ಪುಣ್ಯ ಕಾರ್ಯ ನಮ್ಮ ಪೂರ ಸೇರೋಣ ಅಂತ ಪಂಡ ಅವಕಾಶಕ್ಕೂ ನಿಕ್ಲೆಗೆ ವಂದಿಸೋದು ಎನ್ನ ಅಡ್ಡ ಪಾತ್ರ ಸೊಲ್ಮೆಲು ಶ್ರೀಯುತ ಯೋಗೇಶ್ ಕುಮಾರ್ ನಡಕರಂಬೆರೆಗೆ ಇತ್ತೆ ಚಾವಡಿತಿನಂಚಿನ ಮಾತ ಬಿನ್ನಿರ್ನಕ್ಲ ಒಂಜಾತ್ ಈ ಕಾರ್ಯಕ್ರಮಕ್ಕೂ ಶುಭ ಹಾರೈಕೆ ಮಲ್ತಿರು. ಕಡೆಕಾದ ಈ ಒಂಜಿ ಕಾರ್ಯಕ್ರಮದ ಗುರ್ಕಾರ್ ಮೇರ ವಹಿಸವನ್ನಂಚಿನ ಶ್ರೀಯುತ ಭಗೀರಥ ಜಿ ಗುಂಪೋಳಿ ವಕೀಲರು ಬೆಳ್ತಂಗಡಿ ಮೇರು ಗುರ್ಕಾರ್ ಮೇದ ಪಾತೆರಡೊಂದು ಅರಡ ವಿನಂತಿ. ಈ ಒಂಜಿ ಕ್ಷೇತ್ರದ ದೈವಲ್ನ ಧರ್ಮಚಾವಡಿ ಭಂಡಾರದ ಮನೆ ಪುನರ್ನಿರ್ಮಾಣದ ಶಂಕುಸ್ಥಾಪನಾ ಕಾರ್ಯಕ್ರಮದ ಈ ಒಂಜಿ ಸಭಾ ಕಾರ್ಯಕ್ರಮದ ವೇದಿಕೆಡಿ ಪುನಂಚಿನ ಮಾತ ಗೌರವಾನ್ವಿತ ಬಿನ್ನೆರೆ ಮುಲ್ಪ ಸೇರ್ನ ಊರ್ದ ಪರ ಊರ್ದ ಮಾತಾ ಭಕ್ತಾಭಿಮಾನಿಲೆ ಇನಿ ಈ ಒಂಜಿ ಕ್ಷೇತ್ರಡು ಈ ಇಲ್ಲದ ಮಾತಾ ಬಂಧುಲು ಸೇರೊಂದು ಈ ಒಂಜಿ ಧರ್ಮಚಾವಡಿನ ಕಟ್ಟು ನಂಚಿನ ಒಂಜಿ ಕೆಲಸಗೂ ಜತ್ತದೇರು ಈ ಪಾಲೆತ್ತಡಿ ಗುತ್ತು ಒಂದು ಪನ್ಪಣು ಐನು ಹೆಚ್ಚಿಗೆ ಏನು ಪನೋಡೊಂದಿಜ್ಜಿ ದಯ ಪಂಡ ನಮಕ್ ಊರ್ದಾಕ್ಲೆ ಮಾತೆರೆಗಳ ಗೊತ್ತಿತ್ತನ ವಿಚಾರಲೇನೆ ಐನು ಪುನಃ ಕೂಡ ಪನ್ಪುಣ ಅಗತ್ಯ ತೋಜಿಜಂಕೆ ಅಂಡ ಒಂಜಿ ಕಾಲಡು ಭಾರಿ ಒಂಜಿ ಗೌರವಾನ್ವಿತವಾದ ಭಾರಿ ಒಂಜಿ ಮೆರುಗುಡು ಮೆರವೊಂದಿತ್ತನಂಚಿನ ಒಂಜಿ ಇಲ್ಲಂದು ಪನ್ಪುಣ ಎಂಕಲು ಕೇನೊಂದು ಬತ್ತದ ಒಯ್ಕಲ ಒಂಜಿ ಅಳಿವು ಉಳಿವು ಮಾತೆಲ್ಲ ಉಂಡು ಅಂಚಿನಲ್ಪ ಇನಿತ್ತ ಒಂಜಿ ಕಾಲಮಾನಡು ಈ ಒಂಜಿ ಇಲ್ಲು ದನ್ನ ಒಂಜಿ ಕಷ್ಟ ಬತ್ತದು ಈ ಒಂಜಿ ಪರಿಸ್ಥಿತಿಗೆ ಬತ್ತದು ಉಂಟುದುಂಡು ಅಂಡ ಐನ ದಿರ್ತದ ಪತ್ತೊಡಾಯಿನವು ನಮ್ಮನ್ನ ಊರ್ದಕ್ಕಲ್ನ ಮಾತೆರ್ನೆಲ್ಲ ಕರ್ತವ್ಯ ವರಿ ಸೋತುದೇನು ಬಂಡದು ನಮ್ಮ ಕುಲ್ಲುಣತ್ ಇನ್ನೇ ಈ ಒಂಜಿ ಪಾಲೆತ್ತಡಿ ಗುತ್ತದ ಆ ದೈವಲ್ನ ಶಕ್ತಿ ಹಂಚಿನ ಪನ್ಪಣು ನಮಕ್ ಮಾತೆರೆಗಳ ಗೊತ್ತುಂಡು ಇನಿ ಎಡ್ಡ ಕಾರ್ಯಗೂ ಜತ್ತದೇರು ಅಂಡ ಒಂಜಿ ವಿಚಾರಣೆ ಏನು ಅಕಲ್ಡಲ್ಲ ಪನ್ಪುಣ ನಿಕಲು ಕುಟುಂಬದಕ್ಕಲು ಮಾತೆರ್ಲ ಒತ್ತಟ್ಟಾವಡು ಕುಟುಂಬದಕ್ಕಲು ಒತ್ತಟ ಐಜಿಂದ ಅಂಡ ನಮಕ್ ಬಾಕಿದಕ್ಕಲ್ನ ಕೈ ತಡೆ ಪೋರಲ್ಲ ಒಂತ ಕಷ್ಟ ಆಪಡು ನಿಕಲು ಮಾತೆರ್ಲ ಏಕ ಮನಸ್ಥರಾದ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಜಪ್ಪಡು ಏನಾನಿ ಮೀಟಿಂಗ್ ಇಡಲ ಒಂಜಿ ಈ ಬಗ್ಗೆ ಒಂಜಿ ಮೀಟಿಂಗ್ ಆದೀತನು ಅಪಗಲ ಪಂತೇನು ಐನು ಮಾತೆರ್ಲ ಒತ್ತೊಂದಾರ ನಿಕಲು ಅಂಚಾದ ಎಂಕಲ್ಲ ನಿಕಲ್ನ ಬೆರಿಸಹ ಒದ್ದು ಉಲ್ಲ ನಿಕಲ್ಲ ಮಾತೆರ್ಲ ಒತ್ತಟ್ಟಾದ ಈ ಕಾರ್ಯಡು ಮಾತೆರ್ಲ ಜತ್ತದು ಐನ ಎಡ್ಡ ರೀತಿಡು ಒಂಜಿ ಉದ್ಘಾಟನೆ ಆಪನಂಚಿನ ಒಂಜಿ ವ್ಯವಸ್ಥೆ ನಿಕಲು ಮಲ್ಪಡು ಒಂದು ಪನ್ಪುನ ವಿಚಾರನು ಈ ಸಂದರ್ಭ ಏನು ಪಂಡ್ರೆ ಇಚ್ಛೆ ಪಡೆ ಒಂದಿಲ್ಲ ಇನಿ ಮೇಲಂತ ಬಿಟ್ಟು ಒಂದು ಪಂಡ ಒಂಜಿ ಸಾಮಾನ್ಯ ಒಂಜಿ ಗ್ರಾಮತ್ತು ಬಜಿ ಎಲ್ಲ ಗ್ರಾಮ ಆದಿಪ್ಪು ಅಂಡ ಇನಿ ನಿಕಲೆ ಗೊತ್ತುಂಡು ಮುಲ್ಪದ ಒಂಜಿ ಶಕ್ತಿಲಿಯ ತುಲ್ಲ ಅಂದು ಪಂಡದು ಒಂಜಿ ಕೋಡಿಡು ನಾಗಬ್ರಹ್ಮ ದೇವಸ್ಥಾನ
ಇನ್ನೊಂಜಿ ನನಂಜಿ ಇಂಚಿಡ್ದು ಕೋಡಿಡು ಭಗವತಿ ಕ್ಷೇತ್ರ ಇಂಚಿಡ್ದು ಗರಡಿ ಐಡ್ದು ಒತ್ತೊಟ್ಟದು ಕೊಡಮಣಿತಾಯನ ಮಾಡ ನನ ಐಡ್ದ ಮಿತ್ತು ಕಕ್ಕರ್ಮೆ ಕಲ್ಲದಲ್ರು ಇಪ್ಪಣಂಚಿನ ದೈವಲ್ನ ವಜ್ಜಿ ಪುನಃಸ್ಥಾಪನೆ ಅವರುಂಡು ಐತೊಟ್ಟುಗು ಐಡ್ದ ಅಂಚಿಗೆ ಒಂಚೂರು ಆಕಾರ ಪೋಂಡ ಬೈದರ್ಲೆ ಕೆರೆ ಅಂತ ಒಂಜಿ ಉಂಡು ಬೈದರ್ಲು ಬತ್ತದು ಸೂರ್ಯಪಾಡ್ದು ನೀರು ಬರ್ತನಂಚಿನ ಒಂಜಿ ಕ್ಷೇತ್ರ ಅಲ್ಪ ಇತ್ತೆಲ್ಲ ನೀರು ಬರೋಂದು ಇಪ್ಪಣಂಚಿನ ಒಂಜಿ ಕಲ್ಲುಂಡು ಕರಿಸರ್ತಿ ಎಂಕಲ್ನ ಪ್ರಶ್ನೆ ಚಿಂತನೆ ಅನಗ ಮುಲ್ಪ ಒಂಜಿ ಗರುಡಿ ನನಂಜಿ ಊರ್ದ ಗರುಡಿ ಉಂಡು ಆ ಮುಲ್ಪನೆ 100 ಮೀಟರ್ ಡೆ ಅವು ಅವಳ ಉಂಡು ಅವು ಆಪನ ದುಂಬುಲ ಪ್ರಶ್ನಾ ಚಿಂತನೆ ನಡೆದಾನೆ ಬತ್ತನು ಬಂಡ ನಿಖಲ ಆ ಕೆರೆನ ಪುನರ್ಜಿ ಒಂದು ಮಲ್ತಾರಲ್ಲ ಆಯ್ನ ಜೀರ್ಣೋದ್ಧಾರ ಮಲ್ತಾರಲ್ಲ ಗರಡಿ ಕಟ್ಟುನೇನಲ್ಲ 2 ವರ್ಷ ಲೇಟ್ ಮಲ್ಪೋಲಿ ಐನು ಮಾತ್ರ ಮಲ್ತಾರನ ಭಾರಿ ಎಡ್ಡೆ ಉಂಡು ಒಂದು ಪಂಪನ ವಿಚಾರ ಬತ್ತಿತ್ತಂಡು ದಯ ಬಂಡ ಬೈದ್ಯರ್ಲು ಅಲ್ಪ ಸೂರ್ಯಪಾಡದ ನೀರು ಬರ್ನಂಚಿನ ಒಂಜಿ ಪ್ರದೇಶ ಇತ್ತೆಲ್ಲ ಅಲ್ಪ ನೀರು ಈಗ ಅರೆಗಲೊಡ್ಲ ಉಂಡು ಅಂಚಾದ ಇಂಚಿನ ಪೂರ ಒಂಜಿ ಪುಣ್ಯಕ್ಷೇತ್ರಲೇನು ಇತ್ತನಂಚಿನ ಊರು ಎಂಕು ತೋಜುನು ಮುಟ್ಟಡ ನಮಕ್ ಒಲ್ಲ ತೋಜುಜಿ ಇನಿ ಈ ಒಂಜಿ ಗ್ರಾಮ 2 ಕಿಲೋಮೀಟ್ರ್ ಒಂಜಿ ವ್ಯಾಸದ ಒಂಜಿ ಗ್ರಾಮ ಬಾರಿ ಮಲ್ಲ ಗ್ರಾಮ ಅತ್ತು ಒಂತೆ ಇಲ್ಲಿ ಇಪ್ಪಣಂಚಿನ ಗ್ರಾಮಲು ಆಂಡಲ ಬರೀ ಮಸ್ತ್ ನಮ್ಮ ಮುಲ್ಪ ಎಡ್ಡ ಕ್ಷೇತ್ರಲುಲ್ಲ ಅಂಚಾದ ಈ ಒಂಜಿ ಗ್ರಾಮೋಡು ಪುಟ್ಟಿನ ನಮ್ಮ ಈತ ಕೆಲಸ ಅನ್ನಗಲ ಮಾತೆರ್ಲ ಸೇರ್ದ ಇನ್ನಿತ ಆನೆ ಕೊಡಮಣಿತಾಯನ ಒಂಜಿ ಜೀರ್ಣೋದ್ಧಾರ ಆಯ್ನ ಪಗ ನಮ್ಮ ಪರ ಊರು ದಕ್ಲೆಗೆ ಏರ್ನ ಓಡೆಗ್ಲ ಪೋತುಜ ನಮ್ಮ ಗ್ರಾಮಸ್ಥರೇ ಸೇರ್ದು ಮಲ್ತನಂಚೆ ನಾವು ಇನ್ನಿನ ಒಂಜಿ ವಿಶಿಷ್ಟ ಬಂಡ ನಮ್ಮ ಗ್ರಾಮಡು ಒವ್ವೇ ದೇವತಾ ಕಾರ್ಯಕ್ರಮ ಅವಡು ನಮ್ಮ ಪರ ಊರಿಗೂ ಬೋದಿ ಇನಿ ಮುಟ್ಟ ಓಗ್ಲ ಮಲ್ತೀಜ ಇನಿ ಮೂಲ ಗಣೇಶೋತ್ಸವ ಇತ್ತ ಅವಡು ಒವ್ವೇ ಒಂಜಿ ದೇವರನ ಕಾರ್ಯಕ್ರಮ ಅವಡು ಅನಿ ಕೃಷ್ಣ ಜನ್ಮಾಷ್ಟಮಿ ಮಲ್ತೆರು ಮಾತಾ ಕಾರ್ಯಕ್ರಮ ಮಲ್ತಂಡಲ್ಲ ಮುಲ್ತ ಗ್ರಾಮಸ್ಥರೇ ಸೇರೊಂದು ಮಲ್ಪಣಂಚಿನ ವೈಶಿಷ್ಟ್ಯತೆ ನಮ್ಮ ಗ್ರಾಮಡುಂಡು ಅಂಚಾದ ಇನಿ ಈ ಒಂಜಿ ವಿಚಾರ ಈ ಕೋಟಿ ಚೆನ್ನಯ್ಯರು ಪನ್ಪುಣ ವಿಚಾರ ಒಂಜಿ ಎಲ್ಲಿಯ ವಿಚಾರ ಪನ್ಪೆ ಅಕಲು ಪುಟ್ರಾಗ ಬಿಲ್ಲವ ಸಮಾಜಡು ಪುಟ್ಟು ಒಂದು ಇತ್ತಂಡಲ್ಲ ಬುಳೇರ್ಂಡಲ್ಲ ಅಂಡ ಅಕಲೇನು ನಮ್ಮನಂಚಿನ ಅಕಲು ಮಾತಾ ಸಮುದಾಯದ ಅಕಲ್ಲ ನಮ್ಮ ಬಾಯಮಯ ಕಡಪಂಡೇರು ಐಕ್ಕಾದಿ ಅನ್ನೋ ಪಣದುಲ್ಲೆ ಇನಿ ಕೋಟಿ ಚೆನ್ನಯ್ಯರನ್ನು ನಮ್ಮಂದಿನ ಜಾತಿ ಒವ್ಲಜ್ಜಿ ಬೇತೆ ಒವ್ವು ಅಂಡಲ್ಲ ಒಂಜಿ ಒಂದು ದೈವ ಅಂಗುಲೇನು ಕೆಲವು ದಕ್ಕಲು ಮಾತ್ರ ನಮ್ಮನಂಚಿನ ಉಂಡು ಅಂಡ ಮಾತಾ ಜಾತಿ ದಕ್ಕಲ್ಲ ಜೈನರವಡ ಇನ್ನಿತ ಗರುಡಿಲು ಪೂರ ಇಪ್ಪುನ ಹೆಚ್ಚಿನ ಗರುಡಿಲು ಕೆಲವು ಜೈನರಡ ಬಂಟ್ರೆಡ ಪೂಜಾರ್ಲೆಡ ಮಡ್ಯಲೆರಡ ಮಾತಾ ಜಾತಿ ದಕ್ಕಲ್ಲ ಇನಿ ನಡಪ ಒಂದುಲ್ಲೇರು 225 ಅನ್ನ ಗರಡಿಲುಲ್ಲ ಅವು ಮಾತಾ ಜಾತಿ ದಕ್ಕಲ್ಲ ಇನ್ನು ಮಲ್ತು ನಡಪ ಒಂದುಲ್ಲೇರು ಅಂಚಾದ ಶ್ರೀಮತಿ ಶ್ರೀ ಹರೀಶ್ ಮೇಲುಚಾರಕೆರೆ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ಬೇರೆ ಪಾಲೆತ್ತಡಿ ಈ ಗುತ್ತುದ ಕೋಟಿ ಚೆನ್ನಯ್ಯ ಅಂಜನೆ ಪಿಲಿಚಾಮುಂಡಿ ದೈವಂಕಲು ಕೊಡಿಮಣಿತಾಯ ಮೂರ್ತಿಲಾಯ ಪರಿವಾರ ದೈವದ ಅಂಚಕಾರ ಮೇರೆ ನಮ್ಮೊಟ್ಟಿಗೆ ಒಳ್ಳೆರು ಮೇರೆಗೆ ಮಾತಿನ ಬರುವಾದಲ ತುಂಬ ಹೃದಯದ ಧನ್ಯವಾದ ಕೊರೋದು ಅಂಚನೆ ನಮ್ಮ ಉಡುಪಿ ಪ್ರಾದೇಶಿಕ ನಿರ್ದೇಶಕರಾಯಿನ ದುಗ್ಗೇಗೌಡ ಸರ್ ಈ ಒಂಜಿ ಶಂಕುಸ್ಥಾಪನೆ ಆಗಮಿಸದ ನಂಗೆ ಕಾರ್ಯನಿಮಿತ್ತ ನಮ್ಮ ಕಾರ್ಯಕ್ರಮದ ಮಧ್ಯೆ ತೆರಳಿದೇರೆ ಅರೆಗೆ ಮಾತೇನ ಪರವಾದಲ ಧನ್ಯವಾದ ಕೊರೊಂದಿಲ್ಲ ಅಂಚನೆ ಈ ಒಂಜಿ ಕಾರ್ಯಕ್ರಮಟ್ ವೇದಿಕೆ ಡಿಪ್ಪುನಂಚಿನ ಗ್ರಾಮ ಪಂಚಾಯತ್ದ ಸದಸ್ಯರ್ನಕ್ಲೆ ಸುರೇಶ್ ಶೆಟ್ಟಿ ಗೌರವ ಉಪಸ್ಥಿತಿ ಅಂಚನೆ ಚಂದ್ರರಾಜ್ ಅಂಚನೆ ಜಗದೀಶ್ ಬರಮೇಲು ಶಶಿರಾಜ್ ಶೆಟ್ಟಿ ಮೇರೆಗಳ ಮಾತಿನ ಪರವಾದಲ ತುಂಬ ಹೃದಯದ ಧನ್ಯವಾದ ಕೊರೋದು ಅಂಚನೆ ವೇದಿಕೆ ಡಿಪ್ಪುನಂಚಿನ ಮಾತ ಗಣ್ಯರೆಗಳ ಅಂಚನೆ ಮಾತಿನ ಪರವಾದಲ ತುಂಬ ಹೃದಯದ ಧನ್ಯವಾದ ಕೊರೋದಿಲ್ಲ ಅಂಚನೆ ಈ ಒಂಜಿ ಶಂಕುಸ್ಥಾಪನಾ ಕಾರ್ಯಕ್ರಮದ ಭಾಗಿಯೇನಂಚಿತ್ನ ಕುಟುಂಬಸ್ಥರು ಪಾಲೆತ್ತಡಿ ಕುಟುಂಬಸ್ಥರಿಗಳ ಮಾತಿನ ಪರವಾದಲ ತುಂಬ ಹೃದಯದ ಧನ್ಯವಾದ ಕೊರೋದಿಲ್ಲ
ಅಂಚನೆ ಈ ಒಂಜಿ ಕಾರ್ಯಕ್ರಮದ ನಿರ್ವಹಣೆಯನ್ನು ಮಲ್ತನ ಚಿತ್ನ ಸುಧಾ ಮೇಡಮ್ ಬೇರೆಗ್ಲ ನಮ್ಮ ಮಾತೆರ ಬರುವಾದಲ ತುಂಬ ಹೃದಯದ ಧನ್ಯವಾದ ಕೊರೊಂದಿಲ್ಲ. ಅಂಚನೆ ಈ ಒಂಜಿ ಕಾರ್ಯಕ್ರಮದ ಭಾಗಿಯಾಯಿನ ಚಿತ್ನ ಊರ್ದ ಮೆಲಂತಬೆಟ್ಟು ಗ್ರಾಮದ ಗ್ರಾಮಸ್ಥರು ಅಂಚನೆ ಬೇತೆ ಬೇತೆ ಊರ್ದ ಗ್ರಾಮಸ್ಥರು ಮಾತೆರಿಗ್ಲ ಈ ಒಂಜಿ ಕಾರ್ಯಕ್ರಮದ ಪರವಾದ ತುಂಬ ಹೃದಯದ ಧನ್ಯವಾದ ಕೊರೊಂದು ಧನ್ಯವಾದದ ರೆಡ್ಡಿ ಪಾತ್ರ ಕೊನೆಗೊಳಿಸಿ ಆಯ್ತಾ. ಒಟ್ಟಿಗೆ ನಮ್ಮ ಕಾರ್ಯಕ್ರಮದ ಮಲ್ಲ ಬೆನೇರದ ಸಹಕಾರ ಮಲ್ತನಂಚಿನ ಶ್ರೀ ಹರೀಶ್ ಕೆ ಪೂಜಾರಿ ಅಧ್ಯಕ್ಷರು ಯುವ ವಾಹಿನಿ ಕೇಂದ್ರ ಸಮಿತಿ ಮಂಗಳೂರು ಮೇರೆಗ್ಲ ತುಂಬ ಹೃದಯದ ಸೊಲ್ಮೆರನ್ನು ಸಂದಾಯಿತ ಮಂತಂದುಲ್ಲ. ವೇದಿಕೆ ಹಿಡಿತನಂಚನ ಶ್ರೀ ಕೃಷ್ಣಪ್ಪ ಪೂಜಾರಿ ನಿವೃತ್ತ ಶಿಕ್ಷಕರ ಧರ್ಮಸ್ಥಳ ಆರೆಗ್ ಅಂಚನೆ ಗಿರೀಶ್ ಒಡ್ಯಾನಗುತ್ತು ಮೆರೆಗ್ಲ ಶ್ರೀ ರಮಾನಂದ ಪೂಜಾರಿ ಮೂರ್ಜಗುತ್ತು ಮೆರೆಗ್ಲ ಶ್ರೀ ಗಂಗಾಧರ ನಿಡ್ಯಾರ ವಾಸ್ತು ತಜ್ಞರು ಮೇಲಂತ ಬೆಟ್ಟು ಮೇರೆಗ್ಲ ತುಂಬ ಹೃದಯದ ಸೊಲ್ಮೆರನ್ನು ಸಂದಾಯಿತ ಮಂತಂದುಲ್ಲ. ಅಂಚನೆ ನಮ್ಮನೆ ಈ ಕಾರ್ಯಕ್ರಮ ಶ್ರೀಯುತ ಸುರೇಂದ್ರ ಯೋಜನಾಧಿಕಾರಿಗಳು ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ಆರೆಗ್ಲ ತುಂಬ ಹೃದಯದ ಸೊಲ್ಮೆರನ್ನು ಸಂದಾಯಿತ ಮಂತಂದುಲ್ಲ. ಕೋಟು ಚೆನ್ನೈಯರ ಪಾತ್ರಿಲಾದ ಭಾಗವಹಿಸಿದ ಅಂಚನೆ ಶ್ರೀ ಜಯಾನಂದ ಮೊಕ್ಲೆಗಳ ನಮ್ಮ ತುಂಬ ಹೃದಯದ ಸೊಲ್ಮೇಲು ಅಂಚನೆ ಶ್ರೀಯುತ ಪುರುಷೋತ್ತಮ ಪೂಜಾರಿ ಧರ್ಮಸ್ಥಳ ನಿರ್ದೇಶಕರು ಶ್ರೀ ಗುರುನಾರಾಯಣ ಸ್ವಾಮಿ ಸೇವಾ ಸಂಘ ಬೆಳ್ತಂಗಡಿ ಬೆರೆಗ್ಲ ಸೊಲ್ಮೇಲು ಸಂದಾಯಿತ ಮಂತಂದುಲ್ಲ. ಕಾರ್ಯಕ್ರಮದ ಪ್ರಸ್ತಾವನೆ ಮಲ್ತನಂಚಿನ ಸಚಿನ್ ಜೋಡಿ ಶ್ರೀ ಸ್ವಾಗತ ಮಲ್ತನಂಚಿನ ಭೋಜ ಪೂಜಾರಿ ಪತ್ರಿಕಾ ಮಾಧ್ಯಮದಗಳು ಸೌಂಡ್ ಸಿಸ್ಟಮ್ದಗಳು ಮಕ್ಕಳಿಗೆ ಮಾತ್ರಗಳ ಸೊಲ್ಮೇಲಿನ ಸಂದಾಯಿತ ಮಲ್ತೊಂದು ಕಲಾಂಜಲಿ ಧ್ವನಿ ಮೀಡಿಯಾ ಪ್ರೈವೇಟ್ ಲಿಮಿಟೆಡ್ ಮಂಗಳೂರು ಚಾನಲ್ದ ಮಾತ ಸದಸ್ಯರ ನಕಲಿಗಳ ತುಂಬ ಹೃದಯದ ಸೊಲ್ಮೇಲಿನ ಸಂದಾಯಿತ ಮಲ್ತೊಂದಿಲ್ಲ. ಅಂಚನೆ ಮಾತೆರೆಗಳ ಸೊಲ್ಮೆ ಸಂದಾಯಿತ ಮಲ್ತನಂಚಿನ ಶ್ರೀಯುತ ಹರೀಶ್ ಮೇಲುಚಾರ್ಯ ಕೆರೆಯರ್ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಗ್ರಾಮದ ಯೋಜನೆ ಬೆರೆಗಳ ಸೊಲ್ಮೇಲಿನ ಸಂದಾಯಿತ ಮಲ್ತೊಂದಿಲ್ಲ. ಪಂಚಾಯತ್ದ ಕಾರ್ಯದರ್ಶಿ ಅಂಚಿನ ಶ್ರೀಯುತ ನಿರ್ಮಲ್ ಕುಮಾರ್ ಬೆರೆಗಳ ಮಾತೆರೆನ ಪರವಾದ ತುಂಬ ಹೃದಯದ ಸೊಲ್ಮೇಲಿನ ಸಂದಾಯಿತ ಮಂತಂದಿಲ್ಲ. ಬತ್ತಿನಂಚಿನ ಮಾತೆರೆಗಳ ಫಲಹಾರದ ವ್ಯವಸ್ಥೆಯನ್ನು ಮಲ್ತಿರ ದಯದಿದ್ದು ಕುಟುಂಬಸ್ಥರು ಮಲ್ತನಂಚಿನ ಫಲಹಾರದ ವ್ಯವಸ್ಥೆಯನ್ನು ಮಾತೆರೆಲ್ಲ ಸ್ವೀಕಾರ ಮಲ್ಪಡು ಪಣದು ನನ್ನೂರ ನಿಗಡಕ್ಕೆ ಏನೊಂದಿಲ್ಲ. ನನ್ನೂರ ಬತ್ತಿಂಚಿ ಮಾತ ಗಣ್ಯ ಮಾನ್ಯರಿಗಳ ತುಂಬ ಹೃದಯದ ಸೊಲ್ಮೇಲಿನ ಸಂದಾಯಿತ ಮಲ್ತೊಂದು ಈ ಕಾರ್ಯಕ್ರಮಕ್ಕೆ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಹಕಾರ ಮಲ್ತನಂಚಿನ ಮಾತೆರೆಗಳ ಸೊಲ್ಮೇಲಿನ ಸಂದಾಯಿತ ಮಂತಂದಿಲ್ಲ.